ಫಸ್ಟ್ ಲೈಕ್ ಇರ್ ಕೊರಿಯರ್. Thank you. ಮೊದಲು ಲೈಕ್ ಕೊಟ್ಟವರಿಗೆ thanks. ಯಾರಂತ ಗೊತ್ತಿಲ್ಲ, ಕೊಟ್ಟರು. ನಾರಾಯಣ್ ಕುಲಾಲ್ ಓಕೆ, ನಮಸ್ತೆ ಒಣಂದ್ರೆ. ಹಾಯ್, ನಮಸ್ತೆ, welcome to live. ಎಂಚೋಲರ್ ಒಣಸಾಂಡೆ ದಾದೆ ಗಜಿಪು? ನೀವು ಯಾರನ್ನ ಲೈಕ್ ಕೊಟ್ಟಿದ್ದು ಫಸ್ಟ್? ನಾರಾಯಣ್ ಬಾವನ? Okay okay, thank you so much. Priyankar ಅವರು ಬಂದರೆ ಹಾಯ್ ಅನ್ನ ಅಂತಿದ್ದಾರೆ. ಪ್ರಿಯಾಂಕರ್ ಅವರೇ, welcome to live. ಹೇಗಿದ್ದೀರಿ? ಏನು ಸಮಾಚಾರ? ಊಟ ಆಯ್ತಾ ನಿಮ್ಮದು? ಹೇಗಿತ್ತು ಇವತ್ತಿನ ದಿವಸ? ನಾರಾಯಣ್ ಕುಲಾಲ್ರವರು ಒಣ ಸಾಂಡ್ ಕಜಿಪ್ಪು ತೌತ್ತೆ ಮನದಲ್ಲಿರು ಅಂದ ಬೇಗ ಒಣ ಸಾಂಡ. ವೆರಿ ಗುಡ್. ಲೈವ್ ಸ್ಟಾರ್ಟ್ ನಾವು ಒಣ ಸಾವಡು ಇದ್ರಲ್ಲ. ಅಮ್ಮಿನ ಲೈವ್ ಮುಗಿಂಡ? ಬರ್ಸ ಬತ್ತುಂಡು ಇತ್ತೆ ಅಂದ. ಓಕೆ ಓಕೆ, ಏನು ಸ್ಪೆಷಲ್ ಅಂತ ಕೇಳ್ತಿದ್ದಾರೆ ಇವರು ನಮ್ಮ ಪ್ರಿಯಾಂಕರ್ ಅವರು. ಸ್ಪೆಷಲ್ ಏನಿಲ್ಲ ಸಿಸ್, ನಾನು ಕಡುಬು ತಂದೆ, ಕಡುಬು ಮತ್ತು ಗ್ರೇವಿ ತಂದೆ. ಕಡುಬು ಮತ್ತು ಗ್ರೇವಿ ತಿಂದು ದಟ್ಟ ಪುಷ್ಟನಾಗಿ ಬೆಳೆದಿದ್ದೇನೆ. ನಿಮ್ಮ ಹತ್ರ ಮಾತಾಡಲಿಕ್ಕೆ, ನಿಮ್ಗಳ ಹತ್ರ. ಲೈಕ್ ಕೊಟ್ಟೆ. Okay okay, thank you so much. Like ಕೊಟ್ಟಿದ್ದಕ್ಕೆ ಧನ್ಯವಾದಗಳು. ಇನ್ನೊಂದು ಲೈಕ್ ಬರಬೇಕಿತ್ತಲ್ಲ, ಎಲ್ಲಿ ಹೋಯಿತು? ಬರ್ತಾ ಉಂಟ ದಾರಿಯಲ್ಲಿ. ರಕ್ಷಣ್ ರವರು ಎಲ್ಲಿ ಹೋಗಿದ್ದಾರೆ? ರಕ್ಷಣ್ ರವರೇ, ನಾನು ಬಂದಿದ್ದೇನೆ, ಬನ್ನಿ, ಸಭೆಗೆ ಬನ್ನಿ. ಇನ್ನು ಸುದೀಪ್ ಸರ್ನ ಬರ್ತೀರ ಆತ? ಬರ್ತೆ ಏನು ಪಕ್ಕಡೆ ಅಡ್ರೆಸ್ ಪಾರ್ದೆ ಗೊತ್ತುಜಿ ಕರೆಕ್ಟ್ ಅಂದ ಅಂದು. ಕೆಳಗೆ ಬನ್ನಿ. ಹೌದು, ನಾವು ಬಜಿ ಆ್ಯಂಡ್ ದಾಲ್, ಬಾಜಿ ಆ್ಯಂಡ್ ದಾಲಾ? ಹೌದಾ? ಓಕೆ ಓಕೆ ಓಕೆ. ಎಲ್ಲರಿಗೂ ನಮಸ್ತೆ. ಯಾರೆಲ್ಲ ಇದ್ದೀರಿ ಕೆಳಗೆ ಬಂದು ಮೆಸೇಜ್ ಹಾಕಿ ಸ್ವಲ್ಪ. ನಾರಾಯಣ್ ಕುಲಾಲ್ ಹ್ಯಾಪಿ ಬರ್ಡೇ ಕಿಚ್ಚ ಸುದೀಪ್ ಮನಂದುಲಿರುತ್ತೆ. ಹೌದು, correct. Thank you so much. Welcome to live. Priyankar ಅವರು ಸುದೀಪ್ ಸರ್ ಹ್ಯಾಪಿ ಬರ್ಡೇ ಅಂತಿದ್ದಾರೆ. ಹೌದೌದು, ಎಲ್ಲರೂ ವಿಶ್ ಮಾಡಿ ಅವರಿಗೆ ನಮ್ಮ ನವೀನ್ ತುಳು ಬ್ಲಾಗ್ಸಲ್ಲಿ. ಮಿನಿ ವಿಷ್ಣುವರ್ಧನ್ ಸುದೀಪ್ ಡರ್ ಡಾಕ್ಟರ್. ಹೌದು ಸರ್, ಹೌದು ಹೌದು, ಹೌದಾ? ವಿಷ್ಣುವರ್ಧನ್ ಥರ ಅವರಾ? ಓಕೆ, ನಮ್ಮ ಫೇವ್ರೇಟ್ ಹೀರೋ ಸುದೀಪ್ ಅಣ್ಣ. ಹೌದು ಹೌದು, ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದೀರಾ ಲೈವಿಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಲೈಕ್ ಕೊಡೋದವ್ರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಲೈಕ್ ಕೊಟ್ಟವರು ಮಾತಾಡಿ. ಏನಾದರೂ ಒಂದು ಕಜಿಪೆ ಎಂಥದ್ದು ಹೇಳಿ, ನಿಮಗೆ ಪದಾರ್ಥ ಎಂಥದ್ದು, ಊಟ ಆಯಿತಾ, ಹೇಗಿತ್ತು ಇವತ್ತಿನ ದಿವಸ, ಎಲ್ಲವನ್ನು ಮಾತಾಡೋಣ ಬನ್ನಿ. ನಾವು ಹ್ಯಾಪಿ ಬರ್ಡೇ ಆಡೋಣ. Happy birthday Sudeep sir, happy birthday Sudeep sir, happy birthday to you, happy birthday. Sudeep ಅವರ ಇನ್ಸ್ಪಿರೇಷನ್ ವಿಷ್ಣುವರ್ಧನ್. ಹೌದಾ? ಓಕೆ ಓಕೆ ಓಕೆ. ಆದರೂ ಯಾರೊಬ್ಬರು ಲೈಕ್ ಕೊಡಲ್ಲ ಅಲ್ವಾ? ಅದಕ್ಕೇನು ಎಂತ ಮಾಡೋದು ಈಗ? ಬಂದವರು ನೋಡ್ತಾ ಇದ್ದಾರೆ, ಸುಮ್ಮನೆ ಲೈಕ್ ಕೊಡಲ್ಲ. ನಾನು ಬಿಗ್ ಬಾಸ್ ಕೆಲವೇ ದಿನಗಳಲ್ಲಿ ಶುರುವಾಗಲಿದೆ. ಹೌದಾ? ಅದು ಆ ಸಲ ಅವರು ಮಾಡೋದಿಲ್ಲ ಅಂತ ಹೇಳಿದ್ರಲ್ಲ. Narayan ಅವರೇ ಮಾತ ಮಾಡಾರೆ 12ನೇ ಬಿಗ್ ಬಾಸ್ ಅವ್ರು ಮಾಡ್ತಾರೆ 12ನೇ ಬಿಗ್ ಬಾಸ್. ಹೌದಾ? Okay okay okay. ಯಾಕೆ ಜನರೇ ಬನ್ನಿ ಮಾರ್ರೆ ಒಣದುಳ್ಳೇರಿ, ನನಗೆ ನ್ಯಾಯ ಬೇಕು ಬಂದರೆ. Hi Raj, welcome to live. ಎಂಚ ಉಲ್ಲರು? Thank you so much. ಬತ್ತಿನಿಕ್ like ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಬೊಕ್ಕ ಎಂಚ ಉಂಡು ಸೌದಿ ವನಸಾಂಡೆ ದಾದೆ ಗಜಿಪು ಒಣದುಳ್ಳೇರಿ ಏನದುಲ್ಲೆ ಸಾರಿ. ಹಾಯ್, ನ್ಯಾಯ ಬೇಕು ಬಂದ ನವೀನ್ ಅನ್ನ ಲೈಕ್ ಡನ್ ಮಾಡೋದ್ರೆ. Thank you so much, thank you so much brother. Narayan Kulal Bigg Boss ಶುರು ನಂತರ 9ವರೆಗೆ ಬ್ಯುಸಿ. ಹೌದಾ? ಓ ಮೈ ಗಾಡ್, ನಾನು ಹಾಗಾದ್ರೆ ಚೇಂಜ್ ಮಾಡಬೇಕಾಗ್ತದೆ ಟೈಮಿಂಗು. ಚೆಲುವ ಅರ್ಜುನ ಬಂದರು, ಹಾಯ್ ಲೈಕ್ ಡನ್ ಅಂತಿದ್ದಾರೆ. Hi, welcome to live mister Cheluva Arjun. First time ಬಂದಿದ್ದೀರಂತ ಕಾಣ್ತದೆ. ಒಂದು ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ ನಮಗೆ. ನಾರಾಯಣ್ ಕುಲಾಲ್ ನ್ಯಾಯ ಅನ್ನ. ಹಾಯ್ ಚೆಲುವರಾಜು ಅವರೇ ಏನಂದರೆ ನಾರಾಯಣ್ ಕುಲಾಲ್ ಬೇಲೆ ಉಳ್ಳೆ ನವೀನ ನಾವು ಅಂದೆ. Okay okay, no problem, no problem. ಬೇಲೆ ಎತ್ತನ ಬೇಲೆ ಮಂತೊಂದು ಪ್ಲೇ ಅಂದರೆ Cheluvaraj already sub done. Okay okay, thank you so much sir, thank you so much. Priyanka ಬೇಡ ಅನ್ನ ನಾವು ಬರ್ತೀನಿ ಪಣದಲ್ಲಿರು, ಬೇಡ ಅನ್ನ ನಾವು ಬರ್ತೀವಿ ಬರ್ತೀನಿ. ರಾಜ್ ಸೊಲ್ಮೇಲೆ ಪಣದಲ್ಲಿರು. Hi Raj, thank you so much. Red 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 ಮತ್ತು ಲೈಕ್ ಮಂತಾರೆ. Thank you so much, thank you so much, thank you so much Cheluvaraju. Hi Narayan bro ಪಣದಲ್ಲಿರು. ಎಂಚೊಲ್ಲರು ಮಾತಿಲ್ಲ ವಣಸಾಂಡೆ ದಾದೆ ಗಜಿಪು ದಾದೆ ಸ್ಪೆಷಲ್ ಇನಿ ಬೊಕ್ಕ ಎಂಚತ್ ನಿನ್ನಿತ ದಿನ ಊರೆಲ್ಲ ಪಾತೆರಂದು. ಬನ್ನಿ ಬನ್ನಿ ಜನರೇ, ಲೈವಿಗೆ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ. ಊಟ ಆಯ್ತಾ ಎಲ್ರದ್ದು? ಹೌದೌದು, ನಮ್ದು ಎಲ್ರದ್ದು ಆಯ್ತು, ನಿಮ್ದು ಆಯ್ತಾ? ಏನಿತ್ತು ಸ್ಪೆಷಲ್ ನಿಮ್ಗೆ ಇವತ್ತು? ರಾಜು ಇನಿ ಮಸ್ತ್ ಸೆಕೆ ಮುಳ್ಳು ನವೀನಣ್ಣ ಮುಳ್ಳಯ್ಯ ಕಂಡವಟ್ಟೈತನ ಇತ್ತೆಲ್ಲ ಉಂಡು, ಟೆಂಪರೇಚರ್ ಅಡ್ಡೆ ಉಂಟು. ಅವು ನಿಕ್ಲೆಗ್ ಅಲ್ಪ ಅಪ್ಪನಾಗ ಎಂಕ್ಲೆಗಳ ಮುಳ್ಳು ಜಾಸ್ತಿ ಆಪುಂಡು ತನ್ನಾತಿಗೆ. 35 ಉಂಟು, ಕೋಡೆ ಒಂಜಿ ಕಮ್ಮಿ ಇತ್ತು, ನಿನ್ನೆ ಒಂಜಿ ಜಾಸ್ತಿ ಉಂಟು. ಚೆನ್ನಾಗಿದ್ದೀನಿ ನಾರಾಯಣ್ ಬ್ರೋ, ನೀವು? 44 ಒಂದೇ ಒಬ್ಬ 44 ಅವಂಡ ಒಂಜಿ ಮುಲ್ಪ ಪುರ 12 ಗಂಟೆ ನನಗೆ ಆಪುನರ ಮಧ್ಯಾಹ್ನವರ ಅಂಚ. ಲೈಕ್ ಕೊಡದಿದ್ದವರು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬಂದು ಬರೆಯಿರಿ, ಏನಾದರೂ ಮೆಸೇಜ್ ಹಾಕಿ ಮಾತಾಡಿ, ಹ್ಯಾಪಿ ಬರ್ಡೇ ವಿಶ್ ಮಾಡಿ ಸುದೀಪ್ ಸರಿಗೆ ಬರೆದು, ನಾನು ಅದನ್ನು ಓದ್ತೀನಿ. ಲಕ್ಷಣ ಯಾಕೆ ಬರಲಿಲ್ಲಪ್ಪ? Where are you? ಬನ್ನಿ, where are you? Omelette ಮಲ್ಪೊಲಿ gas ಬುಡ್ಚಿ ಒಂದೊಂದು. ಆಮ್ಲೆಟ್ ಮಲ್ಪೊಲಿ ಗ್ಯಾಸ್ ಬುಡ್ಚಿ ನಾನಂದಿ. ಅವರ ಅಪ್ಪಗರ ಏನ ಸೌದಿರ್ದು ವಿಡಿಯೋ ಬಾರ್ದಿತ್ತಾರೆ ಕಾಮಿಡಿ ತೆತ್ತಿ ಹಾಕುನ. ಗಾಡಿದ ಗ್ಲಾಸ್ನು ಸೋಕ ಕ್ಲೀನ್ ಮನ್ಪೊಡು, ಅಲ್ಪನೆ ಪುಡ ಪೊಡು ಮುಂಚಿದ ಬಿಡಿ ಬಾಡ್ತೀನಿ ಒಳ್ಳೆ ಅದೇ ಆತು ಬೆಚ್ಚ ಅದು. ಗೌಡ ಕುಕಿಂಗ್ ಬರ್ತಾರೆ. ಹಾಯ್ ಗೌಡ ಕುಕ್ಕಿಂಗ್, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಎಲ್ಲರೂ ಗೌಡ ಕುಕ್ಕಿಂಗ್ ಅವರಿಗೆ ಸಪೋರ್ಟ್ ಮಾಡಿ, ಅವರಿಗೆ ಇದು ಮಾಡಿ ಆಯಿತಾ, ನಮ್ಮ ಸಬ್ಸ್ಕ್ರೈಬ್ ಮಾಡಿ ಎಲ್ಲರೂ ಅವರನ್ನು. ರಾಜು ಅಂದ ನವೀನನ್ನ ಬಣದಲ್ಲಿ. ಮಂತೇಶಿ ಹೈ ಚಿಗರಿ ಬರ್ತೀರಿ, ಕರ್ನಾಟಕ ವಿಜಯಪುರ. Thank you ಮಂತೇಶಿ, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಎಂಥ ಪದಾರ್ಥ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ರೇವಣ್ಣ ವೈಟಿ ಬರ್ತೀರಾ. ಹಾಯ್ ರೇವಣ್ಣ ಸರ್, ಹೇಗಿದ್ದೀರಿ? Welcome to live. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ನಮ್ಮ ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ. Thank you so much ನಿಮ್ಮ ಸಪೋರ್ಟಿಗೋಸ್ಕರ. ಮತ್ತು ನಾವು ಚೆನ್ನಾಗಿದ್ದೀವಿ, ನೀನು ಊಟ ಆಗಿಲ್ಲ ಹೌದಾ? ಊಟ ಆಗಿಲ್ವಾ? ಆಯಿತು. ತೇಜಕ್ಷನೇ ಬರ್ತೀರಿ. Hi Tejaksha bro, welcome to live. ಹೇಗಿದ್ದೀರಿ? ಊಟ ಆಯಿತಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಿಮ್ಮ ಚಾನೆಲನ್ನು ನಾನು ಪಿನ್ ಮಾಡಿದ್ದೀನಿ, ಯಾರಾದರೂ ನೋಡಿ ಸಬ್ಸ್ಕ್ರೈಬ್ ಮಾಡಲಿ ಅಂತ, ಅದಕ್ಕೆ ಆಯಿತಾ? ಸ್ವಲ್ಪ ಹೊತ್ತು ಪಿನ್ ಮಾಡುವ, ಮತ್ತೆ ನಮ್ಮದೆಲ್ಲ ಬರ್ತಾರೆ ಕುಟುಂಬದವರು. ಈಗ ಕುಟುಂಬದವರು ಇಲ್ಲ ಅಲ್ಲ, ಅದಕ್ಕೋಸ್ಕರ ಇಟ್ಟಿದ್ದು ನಾನು. ಹಾಯ್ ತೇಜು ಬ್ರೋ ಬಣದಲ್ಲೇರು. ಎಲ್ಲರೂ ಗೌಡ ಕುಕ್ಕಿಂಗನ್ನು ಸಬ್ಸ್ಕ್ರೈಬ್ ಮಾಡಿ, ಅವರಿಗೆ ಸಪೋರ್ಟ್ ಮಾಡಿ ಸ್ವಲ್ಪ. ಲೈಕ್ ಡನ್ ನನ್ನ ಬಣದಲ್ಲಿರು. Thank you so much Gowda cooking. Like done, okay okay, thank you. ಜೈ ಕುಟುಂಬ ಬಣದಲ್ಲಿರು. ಜೈ ಜೈ ಜೈ. Thank you ಅನ್ನ ಬಣದಲ್ಲಿರು. Thank you ನಿಮಗೂ ಸಹ. ನೀವು ಬಂದು ನನಗೆ ಸಪೋರ್ಟ್ ಮಾಡ್ತಿದ್ರಿ, ಅದರಲ್ಲಿ ನಾವು thank you ಯಾಕೆ, ನಾವು ಸಹ ಸಪೋರ್ಟ್ ಮಾಡ್ತೀವಿ. ಮಾಲಿಂಗ ಭಟ್ರು ಬಂದರು. ಹಾಯ್ ಮಾಲಿಂಗ ಭಟ್ರೆ, welcome to live. ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಪ್ಲೆ. Thank you so much. ಬತ್ತಿನೈಕ್ ಎಂಚ ಉಲ್ಲಾರು? ಮನಸಾಂಡೆ ದಾದೆ ಗಜಿಫು ಬೊಕ್ಕ ಇರೆಗ್ ದಾದ ಸ್ಪೆಷಲ್ ಇನಿ? ಎಂಚೆತ್ತನ ದಿನ? ಡ್ಯೂಟಿ ಆಂಡೆ ಪೂರ ಒಂಜಿ ಲೈನ್ ಪಣೊಂದು ಪೋಲೆ. ಗೌಡ ಅವರೇ, ನೀವು ಹೇಗೆ ಎ I video ಮಾಡೋದು? ಎ I video ಮಾಡಬೇಡಿ, ಅದು ಮಾಡಿ ಏನು ಪ್ರಯೋಜನವಿಲ್ಲ. ಇನ್ನು ಮುಂದೆ ಅದು ನಿಮಗೆ ಚಾನೆಲ್ ಮೊನಿಟೈಸು ಆಗೋದಿಲ್ಲ ಮತ್ತು ಎಂಥದ್ದು ಆಗೋದಿಲ್ಲ. ಎ I video ಬಿಟ್ಟುಬಿಡಿ. ನಿಮ್ಮ ಒರಿಜಿನಲ್ ಕಂಟೆಂಟ್ ಹಾಕಿ. ಏನು ನೀವು ಮಾಡ್ತೀರಾ ಮಾಡಿ, ಒರಿಜಿನಲ್ ಕಂಟೆಂಟ್ ಹಾಕಿ. ನೀವೇ ಅಡುಗೆ ಮಾಡಿ ಹಾಕಿ, ನೀವೇ ಮಾತನಾಡಿ, ನೀವೇ ಡ್ಯಾನ್ಸ್ ಮಾಡಿ, ನೀವೇ ಏನಾದರೂ ಮಾಡಿ ಹಾಕಿ. ಎ ಇದೆಲ್ಲ ಮಾಡಬೇಡಿ. ಫೈನ್, thanks ಮಾಡೋದಿಲ್ಲ ಮಾಲಿಂಗ ಭಟ್ರು. Thank you so much. ಅವ್ರದ್ದು ಅದು ಎಲ್ರಿಗೂ ಗೊತ್ತಿಲ್ಲ. ಮುಂಚೆ ಎಲ್ಲ ಸಹ ಅದು ನಡೆಯುತ್ತಿತ್ತು. ಈಗ ಮೊನ್ನೆ 15 ತಾರೀಕಿಂದ ರೂಲ್ಸ್ ಎಲ್ಲ ಚೇಂಜ್ ಆಗಿದೆ. ಸೊ ಎ I video ಯಾವುದು ಯಾವ ಕ್ಯಾಟಗರಿಯಲ್ಲಿ ಬರಲ್ಲ ಅದು. ಕಜಿಪು ದಾಲ್ ಎಂಕಲ ಸೇಮ್ ಇತ್ತು ಕೋಡೆದಲ್ಲಿ. ಸೋಕಾಪುಂಡು ದಾಲ್ ಸಾರತೆ ಅನ್ನ ಅಂಚೆ ಕುಕ್ಕಾಡು ದೀತೀನಿ. ಪಕ್ಕ ಪಕ್ಕ ನೀರುಳ್ಳಿ, ಒಂಜಿ ಒಂಜಿ ಟೊಮೆಟೊ, ಒಂಜಿ ಕಾಯಿ ಮುಂಚಿ, ಒಂಚೂರು ಶುಂಠಿ, ಉಪ್ಪು ಪಾಡ್ನಿ, ಚೂರು ಸಾಂಬಾರು ಪೊಡಿ ಪಾಡ್ನಿ, ಅಡೇನೆ ಒಂಜಿ ಮೂಜಿ ಸಿಟಿ ಬರ್ಪಾಯಿನಿ. ಸೂಪರ್ ಡಾಲ್. ರಾಜನ್ನ ನವೀನನ್ನ ಊರೊಲ್ಪ ಕೆನೊಂದುಲ್ಲೆರ್. ಎನ್ನ ಊರು ಪರಂಗಿಪೇಟೆ ಬ್ರೋ. ಇರ್ನ ಪಂಡಾರ ಕಾರ್ಕಾಲತೆ. Okay okay. ಬಿಳಿ ಅಣ್ಣ, ನಾವೆಲ್ಲರೂ ಒಂದೇ ಕುಟುಂಬದವರಲ್ಲ. ಹೌದು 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 ಹೌದು. ಬಿಳಿ ಅಣ್ಣ ಯಾರು? ಬಿಡಿ ಅಣ್ಣ ಅಂತ ಬರ್ದಿದಲ್ಲ. ಓಕೆ ಓಕೆ. ಮಾಲಿಂಗ ಭಟ್ರ ಹಾಯ್ ನಾರಾಯಣ್ ಕುಲಾಲ್ ಅಂತಿದ್ದಾರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಮನಸಾಂಡ ದಾದ ಕಜಿಪು ಒಂದು ಕೆನದುಲ್ಲೆರ್. ಎಂಕ ಡಾಲ್ ಫ್ರೈ ಇತ್ತು, ಬೊಕ್ಕ ಪುಂಡಿಗೆ ಅಂತಿತ್ತೆ ಹೋಟೆಲ್ ಹಿಡ್ದು. ಒಂಜಿ ಮೆಸೇಜ್ ಸ್ಕಿಪ್ ಅನ್ನ ಬಂಡೇರು. ಓಕೆ, ಓದುವೆ ಪಿರಾ ಒಂಜಿ ಮೆಸೇಜ್. ಹಾಂ, ಜೈ ಇಂಡಿಯಾ, ಜೈ ಕರ್ನಾಟಕ, ಜೈ ತುಳುನಾಡು, ಜೈ ಸೈನಿಕ, ಜೈ ರೈತ, ಜೈ ಕುಟುಂಬ. ಕರೆಕ್ಟ್, ಮಾತ್ರೆಗಳ ಒಂದು ಜೈ ಕರೆಕ್ಟ್. ಓಕೆ ಅಣ್ಣ, ನನ್ನ ವಿಡಿಯೋ ನೋಡಿದರೆ ಹೇಗಿದೆ ಅಂತ ಕೇಳ್ತಿದ್ದಾರೆ. ನಾನು ನೋಡಲಿಲ್ಲ, ಅವರು ನೋಡಿದ್ದಾರೆ ನಮ್ಮ ಬದಲಿಗೆ, ನಾರಾಯಣ್ ಕುಲಾಲ್ರವರು. ನನಗೆ ಸ್ವಲ್ಪ ಫುಲ್ಲು ಬ್ಯುಸಿ ಇದ್ದೇವೆ ನಾವು ಕೆಲಸದಲ್ಲಿ. ಸೊ ಈಗ ತುಂಬ ಕಷ್ಟ ವಿಡಿಯೋ ನೋಡಲಿಕ್ಕೆ. ಸ್ವಲ್ಪ ದಿವಸ ಫ್ರೀ ಆದಮೇಲೆ ಸಂಜೆ ಯಾವಾಗಲೂ ಟೈಮ್ ಸಿಕ್ಕಿದ್ರೆ ನಾನು ನೋಡ್ತೇನೆ, ಆಯಿತಾ? ಸಪೋರ್ಟ್ ಅಂತೂ ಮಾಡ್ತೇನೆ, ತೊಂದರೆ ಬಿಡಬೇಡಿ, ಆಯಿತಾ? ಇಲ್ಲದಿದ್ದರೆ ನೀವು ಇದ್ದ ವೀಡಿಯೋಗಳನ್ನೆಲ್ಲ ಒಂದು ಪ್ಲೇ ಲಿಸ್ಟ್ ಮಾಡಿಡಿ, ನಾನು ರಾತ್ರಿ ಮಲಗುವಾಗ ಚಾಲು ಮಾಡಿ ಇಡ್ತೇನೆ. ಓಕೆ ಅಣ್ಣ, ನನ್ನ ವಿಡಿಯೋ ನೋಡ್ತೇವೆ. ನಾರಾಯಣ್ ಕುಲಾಲ್ ಜೈ ಜೈ ಅಂತಿದ್ದಾರೆ. ವೆರಿ ಗುಡ್, ವೆರಿ ಗುಡ್. ಬನ್ನಿ ಬನ್ನಿ. ಯಾರೆಲ್ಲ ಇದ್ದಾರೆ ಲೈವಲ್ಲಿ? ರಕ್ಷಣೆ ಎಲ್ಲಿ ಹೋದ ಮಾರ್ರೆ? ನಾರಾಯಣ್ ಬಾಬಾ ಅಮ್ಮಿಯದ್ದು ಲೈವ್ ಆಗ್ತಾ ಉಂಟಲ್ಲ, ಮುಗಿದಿದೆಯಾ? ಲಾಲಿ ಲಾಲಿ ಲಾಲಿ. ಇಲ್ಲ, ಮುಗಿದಿದ? ಆಗ್ತಾ ಉಂಟಾ? ಜೈ ಜೈ ಹನುಮಾನ್ ಕಿ ಜೈ. ಮುಗೀತು ಅನ್ನೋದಿಲ್ಲ. ಹೌದಾ? ಓಕೆ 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 ಓಕೆ. ಮತ್ತೆ ರಕ್ಷಣೆ ಎಲ್ಲಿ ಹೋಗಿದ್ದಾನೆ? ಮಲ್ಲಿಂಗ ಭಟ್ರು, ಇದ್ದರಲ್ಲಿ ಫೋಟೋ ನಾವು ಹಾಕುವ ಸಿಸ್ಟಮ್ ಉಂಟಾ? ಇಲ್ಲ ಇಲ್ಲ, ಫೋಟೋ ಹಾಕೋದಿದ್ರೆ ನೀವು ಫೋಟೋ ಹಾಕ್ತಿದ್ದೀರಿ ದಾಲ್ ಫ್ರೈ ಇದ್ದಲ್ಲ. ಸಪೋರ್ಟ್ ಸಪೋರ್ಟ್ ಸಪೋರ್ಟ್. ಅವರನ್ನು ಕೇಳಿ ಅಣ್ಣ, ನನ್ನ ವಿಡಿಯೋ ವಾಯ್ಸ್ ಹೇಗಿದೆ ಅಂತ. ನಾರಾಯಣ್ ಬಾವ, ಗೌಡ ಕುಕ್ಕಿಂಗ್ನವ್ರದ್ದು ವಾಯ್ಸ್ ಹೇಗೆ ಉಂಟು ಕೇಳಿದ್ರಾ ನೀವು? ನೋಡಿದ್ರಾ? ಸ್ವಲ್ಪ ಹೇಳಿ, ವಿವರಿಸಿ. ಅವರನ್ನು ಕೇಳಿ ಅಣ್ಣ, ನನ್ನ ವಿಡಿಯೋ ವಾಯ್ಸ್ ಹೇಗಿದೆ ಅಂತ. ರಾಜು, ಎನ್ನ ಮಾಮಿಲ್ ಉಂಡು ಬಂಟ್ವಾಲಡನ್ನ ಅಂದೆ. ಓಕೆ, ಒಲ್ಪ ಬಂಟ್ವಾಲ ಬಡ್ಚಿ ಲೊಕೇಶನ್ ಕುರಚಾವೆ. ಮಲ್ಲಿಂಗ ಭಟ್ರು ತೆಲ್ತೊಂದುಲ್ಲೇರು. ಗೋವಿಂದಕ್ಕ ಓಕೆನಾ? Thank you ಬಣದುಲ್ಲೇರು. ಕುಕಿಂಗ್ ಓಕೆ ಅಣ್ಣ, thank you ಬಣದುಲ್ಲೇರು. ಎನ್ನ ಮಾಮಿನ ಮಗಳು ಮೀನನ. ಕೋಸ್ಟಲ್ ಸ್ಪೈಸ್ ಬರ್ತೀರಿ. Hi coastal spice, welcome to live. ಹೇಗಿದ್ದೀರಿ? ಊಟ ಆಯಿತಾ ನಿಮ್ಮದು? ಎಂಚ ಉಳ್ಳಾರು? ದಾದ ಸ್ಪೆಷಲಿ ನಿಮ್ಮ ಕೋಸ್ಟಲ್ ಸ್ಪೈಸಲ್ಲಿ ಎಂತಾದರೂ ಬಿದ್ದಿದೆಯಾ ವಿಡಿಯೋ? ನನಗೆ ಬರಲಿಲ್ಲ. ಹೇಗಿದ್ದೀರಾ? ನಾನು ಸೌಖ್ಯ, ನೀವು ಹೇಗಿದ್ದೀರಿ? ನೀವು ಕಲಿಸಿದ್ದು ನಮಗೆ ಸಿಗಲಿಲ್ಲ ಇಷ್ಟರವರೆಗೆ, ಆಯಿತಾ? ಮನ ಸಾಂಡ್ ಬಣ್ಣದಲ್ಲಿ ಅಮ್ಮಿ ಮನೆಯಲ್ಲಿದ್ದಾನೆ. ಹೌದಾ? ಯಾಕೆ ಲೈವ್ಗೆ ಬರಲ್ಲ? ಇದು ಮೋಸ ಅಲ್ವಾ? ಮೀನು ಬಣದಲ್ಲಿ. ಓಕೆ, ನಾರಾಯಣ ಕುಲಾಲ್ ಬರಬೇಕು ತಂಗಿ ಮದುವೆಗೆ. ಹೌದು, ಬರಬೇಕು ತಂಗಿ ಮದುವೆಗೆ. ಕುದುರೇನ ಎಂಜಿನ ಪದ್ಯ ಬೋಡ. ಕೋಸ್ಟಲ್ ಸಿಸ್ ಸೊಲ್ಮೇಲ್ ಪಣೊಂದುಲ್ಲೆರ್. ಅರೆ ಕೋಸ್ಟಲ್ ದಾರೆ ಇರೆಗ್ ಸೊಲ್ಮೇಲ್ ಪಣೊಂದುಲ್ಲೆರ್ ರಾಜು ಬ್ರೋ. ಅಕುಲು ಪೂರ ಸಬ್ಸ್ಕ್ರೈಬರ್ ನಕುಲು, ಹಾಯ್ ಪನೊಡು ಅಕ್ಲೆಗ್. ಶಾಂತಕ್ಕ ಬತ್ತೆರ್. ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಲ್ಲರ್? ಎನ್ನ ಮನಸಾಂಡ್ ಇರ್ನಾಂಡೆ. ನಮಸ್ತೆ ಅನ್ನ ಪಣೊಂದುಲ್ಲೆರ್ ಕೋಸ್ಟಲ್ ದಾರ್. ಎಂಕ್ ದಾಲ್ ಫ್ರೈ ಬೊಕ್ಕ ಪುಂಡಿ ಇತ್ತಂడి ಇನಿ. ಇರೆಗ್ ಸ್ಪೆಷಲ್? ದಾಲ ಮಂದಿಜಿ ನೀ ಕೋಡೆದ ಇತ್ತೇನೆ, ಫುಲ್ ಬಿಸಿ. ಟೈಮ್ ಇಲ್ಲ. ಆಯ್ ಕೋಸ್ಟಲ್ ಪಣೊಂದುಲ್ಲೆರ್ ಶಾಂತಕ್ಕ. ರಾಜ್ ಬ್ರೋ ಎಂಚ ಉಳ್ಳಾರ್ ಪಣೊಂದುಲ್ಲೆರ್ coastal. Coastal spice hi Shanta sis ಪಣೊಂದುಲ್ಲೆರ್. ಶಾಂತಕ್ಕಗೂ ಗುರ್ತ ಆತನ ಕೋಸ್ಟಲ್ ಸ್ಪೈಸ್ನ. ಶಾಂತಕ್ಕ ಸೌಖ್ಯ ಅನ್ನ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಹಾಯ್ ಕೋಸ್ಟಲ್ ಪಣೊಂದುಲ್ಲೆರ್. ಗುರ್ತ ಆತ ನನ್ನ ಪಣೊಂದುಲ್ಲೆರ್. Okay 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 okay. ಶಾಂತಕ್ಕ super ಪಣೊಂದುಲ್ಲೆರ್. Thank you so much ಶಾಂತಕ್ಕ. ನಾರಾಯಣ ಕುಲಾಲ್ hi ಶಾಂತಕ್ಕ ಪಣೊಂದುಲ್ಲೆರ್. Message ಪಾಡೊಂದುಲ್ಲೆರ್. ಏರ್ ಮತ್ತ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಏರ್ ಮತ್ತ ಮೆಸೇಜ್ ಪಾಡೊಂದಿದ್ದಾರಾ? ಪ್ಲೀಸ್ ಮೆಸೇಜ್ ಪಾಡ್ಲಿ, ಸಪೋರ್ಟ್ ಮನ್ಪುಲೆ ಎಂಕ್ಲೆಗ್. ಎಕ್ಸಲೆಂಟ್ ಫ್ಯಾಬುಲಸ್ ಪನೊಂದು ಅರ್ನ ದಿನೋಲದ ಸಪೋರ್ಟ್ ಮೆಸೇಜ್ ಪಾಡೊಂದುಲ್ಲೆರ್ ಆರ್. ಹಾಯ್ ಹಾಯ್ ಬತ್ತೀರ್. ಹಾಯ್ ಅಪ್ಪಾಜಿ ಪನೊಂದುಲ್ಲೆರ್. ಹೂ hi hi hi, how are you bro? Please like my live. Thank you so much for coming. Hey, आप कैसे हो? ಶಾಂತ ಪ್ರವೀಣ್ ಕ್ಲೂ ಕ್ಯೂಟ್ ಪನೊಂದುಲ್ಲೆರ್. ಶಾಂತಕ್ಕ ಗುಡ್ ಪನೊಂದುಲ್ಲೆರ್. ಶಾಂತಕ್ಕ ಬ್ಯೂಟಿಫುಲ್ ಪನೊಂದುಲ್ಲೆರ್. Thank you so much for your support messages. Hi Gowda cooking sis ಪನೊಂದುಲ್ಲೆರ್. Shanta sis ಸ್ಟಾ ಕಪ್ಪು ಗಡಪುರೊಂದುಲ್ಲೆರ್. ಶಾಂತಕ್ಕ ಸಂಪು ಬೈಚೆರ ಅಂದ್ ಕೇಂದ್ ಬೈಚೆರ್ ಶಾಂತಕ್ಕ ನನ ಬರೋಡಾರ್. ಹೇಗಿದ್ದೀರಾ ಸಿಸ್ ಪನೊಂದುಲ್ಲೆರ್. ಧನಂಜಯ ಬತ್ತೆರ್. ಹಾಯ್ ಧನಂಜಯ, welcome to live. ಎಂಚ ಉಲ್ಲರ್? ಸೌಖ್ಯನಾ? ವನಸಾಡ ದಾದ ಕಜಿಪು? Thank you so much ಬತ್ತಿನೆಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ ಮಾತೆರ್ಲ. ಹೂ ಹಾಯ್ ಆಪ್ಕಾ ಡೆಕಾಡೋ ये कौन है भाई? वो ಏನು ರಾಜ್ ಈರ್ ಪಂದ್ ಪಂದ್ ಮುಲ್ಪ ಸಿಂಗರ್ ಆಯಡ ಬೊಕ್ಕ ಲೈವ್ ಉಪ್ಪುಜಿ ಈರೆನ್ ಲೈವ್ ಬೋಡು ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಈರ್ ಪದ್ಯ ಪಂದ್ ಪಂದ್ ಮಲ್ಲ ಸಿಂಗರ್ ಆಯ್ದ ಬೊಕ್ಕ ಲೈವ್ ಉಪ್ಪುಜಿ, ಈರೆನ ಲೈವ್ ಬೋರ್ಡು ನವೀನ್ ಅಣ್ಣ ಪನೊಂದುಲ್ಲೆರ್. ಆ ಲೈವ್ ಮಂತೊಂದಿಪ್ಪುವೆ ಬೋಡೆಚ್ಚೆ ಸಿಂಗರ್ ಆಪುಜಿ ಯಾನ್ ಪೊಕ್ಕಡೆ ಇಂಚೆನೆ ಪನ್ಪಿನಾತೆ. ಕೃಷ್ಣ ಬತ್ತೆರ್. ವಣಕಂ ಮಾಪ್ಲ, ಹೇಗಿದ್ದೀರಿ ಕೃಷ್ಣ? How are you? Thank you so much for coming. Please give a like and subscribe my channel. Thank you so much Krishnaji. வணக்கம் வணக்கம். எப்படி இருக்கா? சாப்பிடாச்சா? ಶಾಂತಕ್ಕ ಹಾಯ್ ಧನು ಬ್ರೋ ಪನೊಂದುಲ್ಲೆರ್. ಕೋಸ್ಟಲ್ ಸ್ಪೈಸ್ ಹಾಯ್ ಧನಂಜಯ ಅಣ್ಣ ಪನೊಂದುಲ್ಲೆರ್. ಧನಂಜಯ ಅಣ್ಣ ಹಾಯ್. ಶಾಂತಕ್ಕ ಪನೊಂದುಲ್ಲೆರ್. ತಮಿಳ್ನಾಡುಲ ಇರು ಇರುನು ಇರುಂತು ಅವು. Okay okay, I know, I know, I know. ಎಂಚ ಉಳ್ಳಾರ್ ಪನೊಂದುಲ್ಲೆರ್. ಸೌಖ್ಯ ಏರುಗ. ಓಕೆ, ಕೃಷ್ಣನ್ ತಮಿಳ್ಡ್ ಬರೆಯೊಂದುಲ್ಲೆರ್. ಧನಂಜಯ್ ಹಾಯ್ ಕೋಷ್ಟ ಪನೊಂದುಲ್ಲೆರ್. ಶಾಂತಕ್ಕ ಕಪ್ಪು ಕೊರೊಂದುಲ್ಲೆರ್. ಕೋಸ್ಟಲ್ ಸ್ಪೈಸ್ ಸಪೋರ್ಟ್ ಮಲ್ಪುಲೆ ಧನಂಜಯ ಅಣ್ಣ ಪನೊಂದುಲ್ಲೆರ್ ಅಂದ್. ಕುಲಾಲ್ ಕಿಚನ್ ಬತ್ತೆರ್. ಹಾಯ್ ಅಣ್ಣ ಪನೊಂದುಲ್ಲೆರ್. Welcome to Kulal sis. ಎಂಚ ಉಳ್ಳಾರ್? ಸೌಖ್ಯನೆ? ವನಸಾಡೆ ದಾದೆ ಕಜಿಪಿರೆಗ್? ಎಂಚೆತ್ತನ ಇನಿತ ದಿನ? ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸ್ಮೈಲ್ ಜಿ ಪನೊಂದುಲ್ಲೆರ್. स्माइल अभी ऐसा बोल रहा है क्या? पहला आप कुछ बोला गलत का जैसा हो गया मेरे को। तेजक्ष कुलाल हाय धनंजय बोल रहे. जस्ट फॉर फन नवीन ಅಣ್ಣ ಪನೊಂದುಲ್ಲೆರ್. Okay okay, no problem. Kulal kitchen Shanta sis hi ಪನೊಂದುಲ್ಲೆರ್. ಧನಂಜಯ bro hi, Tej bro ಪನೊಂದುಲ್ಲೆರ್. ಕುಲಾಲ್ ಕಿಚನ್ ಲೈಕ್ ಕೊರ್ದು ಪೋಪೆ ಅಣ್ಣ ಪನೊಂದುಲ್ಲೆರ್. Okay okay, no problem. Thank you so much sis. ಶಾಂತಕ್ಕ hi ಪನೊಂದುಲ್ಲೆರ್. ಶಾಂತಕ್ಕ hi L N ಸಿಸ್ ಪನೊಂದುಲ್ಲೆರ್. ಶಾಂತಕ್ಕ ವನಸಾಂಡ್ ಎಲ್ ಎನ್ ಸಿಸ್ ಕೇನೊಂದುಲ್ಲೆರ್. ಶಾಂತಕ್ಕ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ಮಾತೆರ್ಗಲ. ಏರ್ ಮತ್ತ ಲೈವ್ ಉಲ್ಲಾರ ಲೈಕ್ ಕೊರ್ಲೆ, ಸಪೋರ್ಟ್ ಮನ್ಪುಲೆ. ಯಾನ್ ಸೌಖ್ಯ ಅಣ್ಣ ಪನೊಂದುಲ್ಲೆರ್. Thank you. ಶಾಂತಕ್ಕ ಬಾಯ್ ಬಾಯ್ ಮಂತೊಂದುಲ್ಲೆರ್ ಕುಲಾಲ್ ಸಿಸ್. ಚೂರು ಪಿದೇ ಪೋಯಾರಂಡು. ಓಕೆ ಓಕೆ, ಪೋಲೆ ಪೋಲೆ, ನೋ ಪ್ರಾಬ್ಲಮ್ ನೋ ಪ್ರಾಬ್ಲಮ್. ಶಾಂತಕ್ಕ ಲೈಕ್ ಕೊಡಿ. ಹೌದು, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಕುಕ್ಕ ಕಜಿಪು ಪನೊಂದುಲ್ಲೆರ್. ಕೋರಿದಂಗಡಿ ಕೈತಲೆ ಉಂಡು ಅಂದ್ಮೇರ್ನ. ಕುಲಾಲ್ ಕಿಚನ್ ಟಾಟಾ ಮಂತೊಂದುಲ್ಲೆರ್. ಧನಂಜಯ ಮುಲ್ಲೆಲ್ ವನಸಾಂಡ ಮಾತೆರ್ನಲ ಕೇನೊಂದುಲ್ಲೆರ್. ಪ್ರವೀಣ್ ಕೊಯ್ಯೂರು ಬತ್ತೆರ್. ಬೇಜಾರ್ ಮಲ್ಪೊಡ್ಚಿ, ಸಾರಿ ನವೀನನ್ನ. ದಾದಕ್ಕೆ ಬೇಜಾರು? ಬೇಜಾರು ದಾಲಜ್ಜಪ್ಪ, ನಮ್ಮ ಖಾಲಿ ಓದೊಂದು ಪೋಪಿನಿ. ಈರ್ ಮೆಸೇಜ್ ನಿಕುಲು ಮೆಸೇಜ್ ಪಾಡ್ನೇನು ಓದೊಂದು ಪೋಪಿನ ಆತೆ. ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್. ಬೇಜಾರು ಮಲ್ಪೊಡ್ಚಿ. ಇಜ್ಜಿ ಇಜ್ಜಿ, ಬೇಜಾರು ಸಾರಿ ಪನೊಡು ನಿಜಪ್ಪ. ಹಾಯ್ ಜೈ ಭೀಮ್ ಬ್ರೋ ಪನೊಂದುಲ್ಲೆರ್. ಹಾಯ್ ಜೈ ಭೀಮ್. ಪ್ರವೀಣ್ ಕೊಯ್ಯೂರ್ welcome to live. ಎಂಚ ಉಲ್ಲರ್? ವನಸಾಂಡಿ ದಾದೆ ಗಜಿಪು ಕ ಅಂಚೆತ್ತ ನಿಂತ ದಿನ ಇರ್ನ? ಶಾಂತಕ್ಕ ಹಾಯ್ ಪನೊಂದುಲ್ಲೆರ್. ಶಾಂತಕ್ಕ ಕುಟ್ ಕಟ್ಟದ ಕೋರಿಗೆ ಅರೆಗ್ ಓ ಅಂದೆ. ಕಟ್ಟದ ಕೋರಿ ಪಂಡ ಎಂಕ್ ಬಾರಿ ಇಷ್ಟ. ಈ ನಾನು ಪೋಳೆ ಮೈ ಸ್ಮೈಲ್ ಸೆ ಮೈ मैं शिमला से जीजू बोल रहे। हाँ, आप शिमला से, मुझे पता है। आप परसों आया था ना? कल क्या परसों आया था ना? ओके ओके, पता चला है। Who है बस ठीक है ना। आप अच्छी करके एक लाइक दीजिए, ऐसे ही सब्सक्राइब कर दीजिए, फिर सपोर्ट करते जाइए। हाय धनु ब्रो पनೊಂದುಲ್ಲೆರ್. नारायण कुलाल welcome to live. Please give a like and subscribe my channel. Thank you so much for coming. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಬಂದು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ಗೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಶಾಂತಕ್ಕ ವನಸಾಂಡೆ ನಾರಾಯಣ್ ಬ್ರೋ ಪಂಡದಕ್ಕೆ ಏನೊಂದುಲ್ಲೆರ್. ಧನಂಜಯ ಮೂಲ್ಯ ಆಯ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. शिमला से आया मेरा दोस्त, दोस्त को सलाम करो। Who hi like दिया जी. Okay, thank you so much. आपका नाम तो नहीं बताया अभी तक आपने। आप लड़का है लड़की है, हमको कैसा पता चलेगा? ವನಸಾಂಡ್ ಬ್ರೋ ಪನೊಂದುಲ್ಲೆರ್. ಶಾಂತಕ್ಕ ಬಲೆ ಬಲೆ ಗೈಸ್. ಹೌದು, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಸಂಪತ್ತನ್ನ ಎಲ್ಲಿದ್ದೀರಿ? ಬನ್ನಿ ಬನ್ನಿ ಸಂಪತ್ತನ್ನ, ಬನ್ನಿ ಬನ್ನಿ ರಕ್ಷಣನ್ನ, ಬನ್ನಿ ಬನ್ನಿ ಮುದ್ದಕ್ಕ, ಬನ್ನಿ ಬನ್ನಿ ದುರ್ಗಕ್ಕ, ಬನ್ನಿ ಬನ್ನಿ ಎಲ್ಲರೂ ಬನ್ನಿ. ಮಂದಾರಕ್ಕ, ಪ್ರೀತಿ ಅಕ್ಕ. ಶಾಂತಕ್ಕ ತೆಲ್ತೊಂದುಲ್ಲೆರ್. ಪೂರ ಪುದರ್ ರಕ್ಷನ್ ಓಲ್ಲೆ ಆಯೆ ಓಲ್ಲೆ ಅಂದ್ ಗೊತ್ತು ಅಮ್ಮಿನಗಳ ಪೋದು ಇತ್ತು ದಾದನ ಸುದ್ದಿಂದು ಇಚ್ಚಿ. ನಾರಾಯಣಗುಳ ವನಸಾಂಡ ಶಾಂತಕ್ಕ ವನೊಂದುಲ್ಲೆರ್. ಪ್ರಿಯಾಂಕರ್ ಅವರು ಹೋಗಿಬಿಟ್ರಾ, ಇದ್ದೀರಾ? ಕಮಲದ ಮೊಗದೊಲಿ. ದಾದ ಕಜಿಪು ನಾರಾಯಣ್ ಬ್ರೋಗೇಂದ್ರ. ಮನು ಮನು ಬರ್ತೀರಾ? Hi Manu Manu, welcome to live. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಿ ಅಂತ ಅನಿಸುತ್ತದೆ, ಮಾಡಿಲ್ಲ ಅಂದರೆ ಮಾಡಿಬಿಡಿ. ಮತ್ತು ಧನಂಜಯ ಕುಲಾಲ್ ಮನಸ್ಸು ಆಗಿಲ್ಲ ಶಾಂತಕ್ಕ ಮನದಲ್ಲಿ ಆತಿಜಿ ಶಾಂತಕ್ಕ ಮನದಲ್ಲಿ ಮನಸ್ಸು ಬಂತು ಬರ್ಪೆ ಅನ್ನೆ ಬಂಡೀರಿ. ಓಕೆ ಶಾಂತಕ್ಕ, thank you so much. ಊಟ ಆಯ್ತಾ ಬ್ರೋ? ಊಟ ಆಯಿತು, ನಿಮ್ದು ಆಯ್ತಾ? ಎಂತ ಸ್ಪೆಷಲ್ ಇವತ್ತು? कजिपु साउथ सचिन जी, ओके सचिन भाई, thank you so much. आप नाम बता दिए ना, फिर हम याद रखेगा। सचिन भाई who high Sachin भाई, okay, thank you so much. Rakshan Kulal ಬರ್ತೀರಿ, ಹಾಯ್ ಬಣಂದುಲ್ಲೇರು. ಹಾಯ್ ರಕ್ಷನ್ ಕುಲಾಲ್, ಹೇಗಿದ್ದೀರಿ? ಯಾಕೆ ಇಷ್ಟು ತಡವಾಗಿ ಬಂದಿದ್ದೀರಿ? 27 ನಿಮಿಷ ನಿಮ್ಮ ಮೆಸೇಜುಗಳೆಲ್ಲ ಮಾಯವಾಯ್ತಲ್ಲ, ಎಂತ ಮಾಡೋದು? ನೀವು ಸ್ವಲ್ಪ ನಮಗೆ ಸಪೋರ್ಟ್ ಮಾಡಬೇಕಲ್ಲ. ಇನ್ನು ಸ್ವಲ್ಪ ದಿವಸ ಮತ್ತೆ ನೀವು ಬೇರೆ ಸಪೋರ್ಟ್ ಮಾಡಿ, ತೊಂದರೆ ಇಲ್ಲ ನನಗೆ, ಆಯಿತಾ? ದಿವಸಗಳು ಬೇಕು ನಿಮ್ಮ ಸಪೋರ್ಟು ಯಾವುದಾದ್ರೂ ರೀತಿಯಲ್ಲಿ. So thank you so much Rakshan bro. ಬತ್ತೆ ಬತ್ತೆ ರಕ್ಷನ್ ಬತ್ತೆ, ಹಾಂ ಬತ್ತೆ ಬತ್ತೆ ಆಗಿತ್ತೆ. ಕೆಲವು ಬೇಲಂಡ ಮ್ಯಾನೇಜರ್ ರೆಡ್ ಚಾನೆಲ್ದ ಮ್ಯಾನೇಜರ್ ಆತೆ. ಒಂಜಿ ಚಾನೆಲ್ ಹತ್ರ ರಡ್ಡ್ ನನೊಂಜಿ ಚಾನೆಲ್ದ ಮ್ಯಾನೇಜರ್ ಆಪಿನ ಚಾನ್ಸ್ ಉಂಡೆ. ಸಿ ವಿ ಕೊರವ ಆಗ ನನ್ನ ಗಾಡಿ ಬೋರ್ಡ್ ಅಪ್ಪ ನಡೆ ಇಡೆ ಪೋಯಾರೆ. ಶ್ರೀ ದುರ್ಗಕ್ಕ ಬತ್ತೇರು. ಹಾಯ್ ದುರ್ಗಕ್ಕ, welcome to live. ನೀರು ಬಣ್ಣಗನೆ ನೀರು ಬರ್ಪಂಚೂರು. Thank you so much. ಬನ್ನಿ ಬನ್ನಿ ಜನರೇ, ಲೈಕ್ ಕೊಡಿ, ಲೈಕ್ ಡನ್ ಮಾಡೋದು. Thank you ದುರ್ಗಕ್ಕ, like done. ಇನ್ನು ಕಾಂಡೆ ಇರ್ನ ಲೈವ್ ಇಜ್ಜಾಣ ಯಾನವರ ತುಯ್ಯೇ. आप क्या करते हो? खाना हो गया क्या? स्पेशल क्या था? मैं क्या बनाया बनिया? हाँ, स्पेशल में क्या बनाया? ये हमारा खाना हो गया। हम लोग कुछ स्पेशल नहीं बनाया, बस नॉर्मल दाल था। फिर दुकान में, होटल में जाके कुछ ये लेके आया, कड़बू लेके आया चावल का, तो उसका साथ खा लिया, खलास। आपका क्या हो गया? आपका क्या स्पेशल था? आप क्या बनाया? आपका फैमिली है साथ में, आप अकेले है? हम लोग बैचलर्स है, इधर काम कर रहे हैं, इसीलिए हम लोग को कुछ ऐसा खाना पड़ता है। फैमिली सब इंडिया में। ನಾರಾಯಣ್ ಕುಲ ಲೈಕ್ ಕೊಡಿ ಬನ್ನೊಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಹೇಗಿದ್ದೀರಿ ಎಲ್ಲರೂ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾರಾಯಣ್ ಬಾಬಾ ಲೈಕ್ ಕೊಡಿ ಅಂತ ಬರೀತಿದ್ದಾರೆ. ಶ್ರೀದುಳುಗು ಈರು ನೀರು ಬಣ್ಣೊಂದೇ ಉಪ್ಪೊಡು ಅವೇ ಬ್ರೋ. ಈರು ನೀರು ಬರ್ಪಿನ ತೂಯಿರನೆ ಜನ ಬರ್ಪಿರ ಅವೇ ಬಣ್ಣೊಂದುಲ್ಲೇರು. ಈರು ಕಾಪಿ ಪೇಸ್ಟ್ ಮಂತೀತಾರೆ ಅಂದ ಮೆಸೇಜ್. मोमोस और मशरूम दाल, ओ very good, super. Mushroom दाल नानु मैं नहीं खाया अभी तक कभी भी। मोमोस खाया था, वेजिटेबल चिकन सब अच्छा लगता है, लेकिन डेली नहीं खाना चाहिए, वो अनहेल्दी है लगता है। मैदा है ना, मैदा अच्छा नहीं है इतना। ओके, आपको पता होगा शायद, फिर भी. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬನ್ನಿ. ರಗಡ್ ಗರ್ಲ್ ಬಂದರು. ಹಾಯ್ ಹಣ್ಣ ಬಣ್ಣದಲ್ಲಿರು. Hi rugged girl, how you? ಸಾಪಿಡಾಯ್ಚಾ? ஒரு லைக் தரா, ஒரு ಲೈಕ್ ಕೊಡಮಾಟೆಯಾ? ಶ್ರೀ ದುರ್ಗಾ ವ್ಲಾಗ್ಸ್ ಯಾನು ಟೈಪ್ ಮಲ್ತದ್ದು ಪಾಡುನು ಮೆಸೇಜ್. ಓ ಅಂದೆ, ಓಕೆ ಓಕೆ. ಅವೇನೊಂಜಿ ಕೋರ್ಟ್ ಓಲಂಡಲ್ಲಿ ಕಾಪಿ ಬಂತದಿಲ್ಲ ವಾಟ್ಸಪ್ ಬೊಕ್ಕ ಅವೇನೇ ಕത്ത് ಪಾಡೊಲಿ. காப்பி பட்டன் ஒத்துதாண்டே கனவுடஞ்சி. ரகடுகள் எப்படி இருக்குங்களா அண்ணா? சாப்பிடுங்களா அண்ணா? நாங்களும் சாப்பிடுங்க கழிச்சு. நீங்களே எப்படி இருக்குங்களா? நீங்களும் சாப்பிடுங்களா? आपको शर्ट शादी हुआ क्या? या शादी हो गया, शादी हो के एक बच्ची भी है। Hi hi hi, welcome to live. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ? ಸಪೋರ್ಟ್ ಕರೋ. ಯಾರೇನು ಕುಲ್ಲ ಹಾಯ್ ಪನೊಂದುಲ್ಲೆರ್. ಅವೇನು ಒಂಜಿ ವಾರ ಲೈವ್ ಇಜ್ಜಿ ಬ್ರೋ, ವಿಡಿಯೋ ತೂದು ಸಪೋರ್ಟ್ ಮಲ್ಪಲೆ. ಅವೇ bro, okay okay, no problem. ಇರ್ನ ಒಂದು ಉಂಡತೆ ನಮ್ಮ ಪ್ಲೇ ಲಿಸ್ಟ್ ಉಂಡತೆ, ಯಾನ್ ಚೆಕ್ ಮಲ್ಪವೆ. ಚಾಲು ದೀಪ ಅಂಡ ತೂಪಿನಾತ್ ಪುರ್ಸೊತ್ತಿಜ್ಜಿ, ಚಾಲು ದೀದ್ ಬಿಡ್ಪೆ, ಬೇಜಾರು ಅನ್ಪೆ. ಚಾವೆ ಬತ್ತಿನೆನ್ ತೂ ಒಂದುಪ್ಪೆ ಒಂಜೊಂಜಿ ದುಂಬುದೇನು ಪೂರ ತೂ ಯಾರೈತೆ ಪುರ್ಸೊತ್ತು ಬೇಲೆ ಫುಲ್ಲು. ಎಂಕ್ಲೆಗ್ ಕಾಂಡೆದ ಬಯ್ಯ ಮುಟ್ಟ ದಾದ ಅಂತಲ್ಲ ಆಪುಜಿ. ಬೊಕ್ಕ ಬಯ್ಯ ತುಲೆ ಬತ್ತದು ಚೂರು ಅಟಿಲ್ದ ಒಂದು ಪ್ರಾಂತದ ಬೊಕ್ಕ ಕೂಡ ಲೈವ್ ಕುಲ್ಲು ನಾವು ಒಂಜಿ ಆವಡತೆ ಅಂಡ ಚಾಲು ದೀದ್ ಬಿಡುವಲ್ಲಿ ಬೋಡಣ್ಣ. ಅಂಡ್ ಐಡೀಸ್ ಉಂಡದೆ ರೆಡ್ ಐಡಿ ಎಕ್ಸ್ಟ್ರಾ ಉಂಟು. ಓ आप नाता दिखता, आप नहीं दिखता है। मैं सोचा 28 एज हुआ आपका, स्मार्ट हो। ओ my God, क्या बात कर रहे हैं। Thank you so much, thank you sis. ಪನೊಂದು ನಾರಾಯಣ ಕುಲಾಲ್ ಶ್ರೀದುರ್ಗ. ಹಾಂ, ಪ್ಲೇ ಲಿಸ್ಟ್ ಉಂಡು, ಚಾಲು ದಿಲೆ. Okay okay okay, no problem. Done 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 done. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಹೇಗಿದ್ದೀರಿ? ಸಂಗಮ್ ಬಂದರು. ಹಾಯ್ ಸಂಗಮ್ ಅಪ್ಪರು, ಸಂಗಪ್ಪ ಕುಂಬಾರ್ ಅವರೇ, welcome to live. ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ಮತ್ತು ಎಂತ ಹೇಗಿತ್ತು ಇವತ್ತಿನ ದಿವಸ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನನಗೆ. Thank you so much ನೀವು ಬಂದಿದ್ದಕ್ಕೆ ಲೈವಿಗೆ. ಅಪ್ಪು ಸ್ವರ್ಗ ಬರ್ತಾರೆ. ನವೀನ್ ಸರ್ ಹಾಯ್ ಬಂದಿದ್ದಾರೆ. ಹಾಯ್ ಅಪ್ಪು ಸ್ವರ್ಗ, welcome to live. ಎಂಚ ಉಳ್ಳಾರು? ಒಂಜಿ ಲೈಕ್ ಕೊಡ್ತು ಸಪೋರ್ಟ್ ಮಾಡ್ಲಿ. ಅಂಚೆನೆ ಈರ್ ಮಂತಿದ್ದಾರೆ ಸಬ್ಸ್ಕ್ರೈಬ್. ಅವು ಡೈಲಾಗ್ ಪಂದು ಬಂದು ಬಾಯ್ಡು ಬಾಯ್ ಪಟ್ಟ ಬರೋದು ಅಂಚೆ. ಅದು ಸೂಪರ್ ಸೂಪರ್ ಪಣ್ಣೊಂದುಲ್ಲೆರ್, ಡನ್ ಪಣ್ಣೊಂದುಲ್ಲೆರ್. Thank you so much Appu ಸ್ವರ್ಗರ್ ಅವರೇ. ನಮ್ಮದೊಂದು ಇವತ್ತು ವಿಡಿಯೋ ಬರ್ಬೋದು ರಾತ್ರಿ. ಒಂದು ಒಂದು ಸಣ್ಣ ಇದು ವಿಡಿಯೋ ಉಂಟು, ಅದು ಬಂದರೆ ನೋಡಿ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಾಡಿ ಆಯಿತಾ. ಅಪ್ಪು ಸ್ವರ್ಗ ಹೇಳ್ತೊಂದುಲ್ಲೆರ್ ಮೇರೆಗೆ ದಾನೆ ಈತ ಸ್ಪೀಡ್ ದಾಯಪ್ಪ ನೋಡೊಂದು ಅಭ್ಯಾಸ ಆತ್ಪೋತುಂಡಿ. ಮೆಲ್ಲ ಪಾತೆರೊಂದು ಪೋಯರೆ ಟ್ರೈ ಮನ್ಪುನಿ ಯಾನ್. ರಡ್ಡ್ ಲೈನ್ ರಡ್ಡ್ ರಡ್ಡ್ ಮೂಜಿ ಶಬ್ದ ಪನ್ನಗ ಮೆಲ್ಲ ಆಪುಂಡು, ಬೊಕ್ಕನ ಕೂಡ ಸ್ಪೀಡ್ ಆಪುಂಡು ಅಂಚೆನೆ. ಸೂಪರ್ ಸೂಪರ್ ಪಡೊಂದುಲ್ಲೆರ್ ಅಪ್ಪು ಸ್ವರ್ಗ ತೆಲ್ತೊಂದುಲ್ಲೆರ್. ಶ್ರೀದುರ್ಗ ಫೆಂಟಾಸ್ಟಿಕ್ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much. Gowda cooking ರವರ್ದು ಇದಾಯಿತು. ಎಲ್ಲರೂ ಇವರತ್ತ ಅವೇ ಚರ್ನ ಮಾರ್ ಅರ್ನಲ್ ಉಂಡತ್ತೆ ನಿಮ್ಮ ಮತ್ತೆ ಮಾಡ್ತೇನೆ ಆಯಿತಾ. ಇವರು ಸ್ವಲ್ಪ ಎಲ್ಲರೂ ಶ್ರೀದುರ್ಗ ತುಳು ವ್ಲಾಗ್ಸ್ ಮತ್ತು ಕನ್ನಡ ವ್ಲಾಗ್ಸಿಗೆ ಸಪೋರ್ಟ್ ಮಾಡಿ, ಅವರನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿ, ಅವರ ವೀಡಿಯೋಸ್ಗಳನ್ನು ನೋಡಿ, ಅವರಿಗೆ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಾಡಿ ಎಲ್ಲರೂ. ಮತ್ತು ಅಪ್ಪು ಸ್ವರ್ಗ ನಿಮ್ಮದು ಚಾನೆಲ್ ಉಂಟಲ್ಲ, ನಿಮಗೆ ಮತ್ತೆ ಪಿನ್ ಮಾಡ್ತೇನೆ ಸ್ವಲ್ಪ. ಅವರೀಗ ಸ್ವಲ್ಪ ಹೋಗ್ತಾರೆ. ಮತ್ತೆ ನಿಮಗೆ ಇನ್ನೂ ನೀವು ಲೈವ್ ಮಾಡಬೇಕು. ಲೈವ್ ಮಾಡಿದರೆ ನಿಮಗೆ ಜಾಸ್ತಿ ಆಗ್ತದೆ, ಇಲ್ಲಾಂದರೆ ತುಂಬ ವೀಡಿಯೋ ಆಗಬೇಕು. ಇಲ್ಲದಿದ್ದರೆ ಯಾರ್ದಾದ್ರೂ ಲೈವ್ಗೆ ಹೋಗಿ ಎಲ್ರಿಗೂ ಇದು ಮಾಡಬೇಕು. ಎಂತ ಮಾಡಬೇಕು? ಹೋಗಿ ಅವರ ವಿಡಿಯೋ ನೋಡಿ ಮೆಸೇಜ್ ಮಾಡಬೇಕು, ನನಗೆ ಸಹ ಸಪೋರ್ಟ್ ಮಾಡಿ ಅಂತ. ನಾವೆಲ್ಲ ಹಾಗೆ ಮಾಡಿದ್ದು ಮೊದಲು ಮೊದಲಿಗೆ. ಆಗಲ್ಲ, ಇಲ್ಲ ಅಂದರೆ ವಿಡಿಯೋ ನೋಡಿ ಯಾರು ಬರುವುದಿಲ್ಲ ಅಂತ ವೈರಲ್ ನಮ್ಮಿಂದ ಆಗೋದಿಲ್ಲ. ನಾನು ಲೈವ್ ಮಾಡ್ತಾ ಇದ್ದೇನೆ ಸರ್. ಹೌದಾ? ಓಕೆ ಓಕೆ ಓಕೆ. ಲೈವ್ ಮಾಡಿದರೆ ಬರ್ತದೆ, ವಾಚ್ ಅವರು ಸಹ ಬರ್ತದೆ, ಸಬ್ಸ್ಕ್ರೈಬರ್ ಸಹ ಬರ್ತದೆ. ಎಷ್ಟು ಸಮಯ ಆಯಿತು ನೀವು ಚಾನೆಲ್ ಶುರು ಮಾಡಿ? ಇವಷ್ಟೇ ಮಾಡಿದ ಅಲ್ಲ ಮೊದಲೇ ಮಾಡಿದ್ದೀರಾ? ಆಟದ ನಾಟ್ಯ ಎಲ್ಲ ಗೊತ್ತಿದ್ರೆ ನೀವು ಸುಮ್ಮನೆ ವಿಡಿಯೋ ಮಾಡಿ ಹಾಕಿ, ಅದೆಲ್ಲ ವೈರಲ್ ಆಗ್ತದೆ. ಒಳ್ಳೆಯದು. ನಿಮಗೆ ಗೊತ್ತಿದ್ದದನ್ನೆಲ್ಲ ಮಾಡಿ ಕ್ಲಿಪ್ ಕ್ಲಿಪ್ ಮಾಡಿ ಒಂದು ವಾರಕ್ಕೆ ಒಂದು 3 ಕ್ಲಿಪ್ಪನ್ನು ಯೂಸ್ ಬಿಡಿ. ಒಂದು 3 ನಿಮಿಷ 4 ನಿಮಿಷದ್ದು ಬಿಡಿ. ಯಾವಾಗಲೂ ಯಾವುದಾದ್ರೂ ಒಂದು ಕತೆ ಗೊತ್ತಿದ್ರೆ ಅದನ್ನು ಮಾಡಿ, ಅಲ್ಲಾಂದರೆ ನಲಿಯುವುದು ಗೊತ್ತಿದ್ರೆ ಅದನ್ನು ಮಾಡಿ, ಅದೆಲ್ಲ ವೈರಲ್ ಆಗ್ತದೆ ಬೇಗ. ಸಪೋರ್ಟ್ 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 ಅಂತಾರೆ. ದುರ್ಗಕ್ಕ ಸೂಪರ್ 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 ಅಂತ ಇದ್ದಾರೆ. ಅಪಸ್ವರ್ಗ 2 ತಿಂಗಳಾಯಿತು ಸರ್. ಹೌದಾ? Okay okay. Shridurga Tulu Kannada vlogs happy happy happy. ನಾನು ಲೈಕ್ ಕೊಡಬೇಕು. ನೀವು ನಿಮ್ಮ ಫ್ಯಾಮಿಲಿಯವರಿಗೆಲ್ಲ ಶೇರ್ ಮಾಡಲಿಲ್ವಾ ಅದು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ? ಹಾಂ, ಅದೇ ಪ್ರಾಬ್ಲಮ್, ಟೈಮ್ ಸಿಗ್ತಿಲ್ಲ. ನಮಗೆ ಸಹ ಅದೇ ಪ್ರಾಬ್ಲಮ್, ಟೈಮ್ ಸಿಗ್ತಿಲ್ಲ. ಎಂತ ಮಾಡಲಿಕ್ಕೂ ಟೈಮ್ ಸಿಗ್ತಿಲ್ಲ. ಈಗ ನೋಡಿ, 3 ಸಂಡೇ ನಾವು ಎಲ್ಲ ಕಡೆ ಹೋಗಿದ್ದೇವೆ, ಪ್ರೋಗ್ರಾಮ್ಗೆಲ್ಲ ಹೋಗಿ ಖರ್ಚು ಮಾಡಿಕೊಂಡು ಹೋಗಿ ಎಲ್ಲ ವೀಡಿಯೋ ಹಾಕುತ್ತೇವೆ. ಅದು ವೀಡಿಯೋ ಹಾಕಿದರೆ ಎಷ್ಟು? 150 ವ್ಯೂಸ್ ಬರ್ತದೆ ಅಷ್ಟೇ. ಎಂತ ಮಾಡೋದು? ಆದರೂ ಒಂದು ಹೋಗುದು ನಾವು, ನಮಗೆ ನೋಡಲಿಕ್ಕೆ ಸಿಗ್ತದೆ. ಮತ್ತೆ ಒಂದು ನೋಡುವರಷ್ಟು 150 ಆದರೂ ಜನ ನೋಡ್ತಾರಲ್ಲ ಅಂತ ಆಗ್ತದೆ. ಫುಲ್ ವರ್ಕ್ ವರ್ಕ್. ಹೌದು, ದುಬೈಯಲ್ಲಿ ಆಗಿ ಎಲ್ಲ ವರ್ಕ್ ವರ್ಕ್ ವರ್ಕೆ. ಸಂಡೇ ಒಂದು ದಿವಸ ಟೈಮ್ ಸಿಗುವುದು, ಅದು ಸಹ ಆಚೆ ಈಚೆ ಹೋದರೆ ಹೋಯ್ತು. ಮತ್ತೆ ನಾಡಿದ್ದು ಸಂಡೇ ರಜೆ ಉಂಟಾ ನಿಮಗೆ, 7 ತಾರೀಕಿಗೆ? 7 ತಾರೀಕಿಗೆ ನಾದಲ್ ಶಿವ ಒಂದು ಜೆಮ್ಸ್ ಸ್ಕೂಲಲ್ಲಿ ಕನ್ನಡ ಪ್ರೋಗ್ರಾಮ್ ಉಂಟು. ಕನ್ನಡ ಇದು ನಮ್ಮ ಕನ್ನಡ ಸಮ್ಮೇಳನ ಏನೋ ಉಂಟು, ಸಮ್ಮೇಳನ ಅಲ್ಲ, ಕನ್ನಡ ಅಂತ ಒಂದು ಪ್ರೋಗ್ರಾಮ್ ಉಂಟು. ನಾನು ನಿಮಗೆ ಶೇರ್ ಮಾಡ್ತೇನೆ ಅದರ, ಆಯಿತಾ? ನನಗೆ ಸಂಡೇನೂ ರಜೆ ಇಲ್ಲ, ಒಂದು ಸಂಡೇ ನೀರು ಅಲ್ವಾ? ಲೈವ್ ಉಂಟು, ಲೈವು ಇರ್ಬೋದು, ಅದು ಗೊತ್ತಿಲ್ಲ. ನಾನು ನಿಮಗೆ ವಾಟ್ಸಪ್ ಮಾಡ್ತೇನೆ ಇದ್ದರೆ. ಲೈವ್ ಎಲ್ಲ ಇರ್ತದೆ ಒಮ್ಮೊಮ್ಮೆ, ನಮ್ಗೆ ಗೊತ್ತಾಗೋದಿಲ್ಲ ಅಷ್ಟೇ. ಸಂಪತ್ತನ್ನೇ ಬರ್ತೀರಿ? ಹಾಯ್ ಸಂಪತ್ತನ್ನ, welcome to live. ಎಂಚ ಉಳ್ಳರು? ಲೇಟ್ ಮಂತೊಂದು ಬರ್ತಾರೆ, ವಿಧಾನಿಗೆ ದೂರ ಬೋದಿತ್ತಾರೆ. ಗಣಪತಿ ಇತ್ತನೆ. Fantastic, thank you so much supporting. Happy birthday Kichcha Sudeep ಅನ್ನೊಂದಿಲ್ಲ. ಜೈ ನವೀನ್ ರೇ ಅನ್ನೊಂದಿಲ್ಲ. Thank you so much ಸಂಪತ್ತನ್ನ, welcome to live. ಏರ್ ಮತ್ತೆ ದುರ್ಗಾಕ್ಕದ ಸಪೋರ್ಟ್ ಮಂತಿದ್ದಾರಾ? ಪ್ಲೀಸ್ ಸಪೋರ್ಟ್ ಮನ್ಪ್ಲೆ, ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಧನಂಜಯ ಮುಳ್ಯ, ಹಾಯ್ ಸಂಪತ್ ಬ್ರೋ ಬಣ್ಣಂದುಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ರೇಣು ಶಾಂತಕ್ಕ ಕೇಂಡಿರು ಸಂಪತ್ತನ್ನ ಬರ್ಪೆ ಬಂದು ಪೋಯಿರು ತೂಕ ಬರುವೇರು ಬರುವೇರಾ ಬರುವೇರಾ ತೂಯೆರೆಯನನು ಬರುವೇರಾ ಮದಿಮೆಯಾವೆರೆ ತಯರಾತೆ ಆನನು ತೂಯರೆ ಬರುವೇರಾ ಬರುವೇರಾ ಬರುವೇರಾ. ಬೈದೇರು ಬಣಂದಿಲ್ಲ ಸಂಪತ್ತಕ್ಕ, ಶಾಂತಕ್ಕ ಬೈಜೇರ ಬೈದೇರು ಶಾಂತಕ್ಕ. ಹಾಯ್ ಸಂಪತ್ ಬ್ರೋ ಬಣಂದಿಲ್ಲ. ಸಂಪತ್ತನ್ನೇ ಅಪ್ಪು ಸ್ವರ್ಗ ಇಲ್ಲ ಸರ್, ಇನ್ನೂ ವರ್ಕ್ ಶುರು ಅಲ್ವಾ? ಟ್ರೇಡ್ ಸೆಂಟರ್ ಇನ್ನೂ ಹೌದು, ಅದು ಶೋ ಶುರು ಆಗ್ತದೆ, ಹೌದು. ಸಂಪತ್ತನ್ನ ಕಿಚ್ಚ ಬಾಸ್ ಬರ್ತ್ಡೇ ಪಾರ್ಟಿ ಇಜ್ಜಿ ಬಣಂದಿಲ್ಲ, ಪಾರ್ಟಿ ಇಜ್ಜಿ. ಸಂಪತ್ತನ್ನೇ ಶಾಂತಕ್ಕ ಬೈಜೇರ ಬೈದೇರಿ ಬತ್ತು ಪೋಯರು ವನಸ್ಮಂತ್ ಬರ್ಪೆ ಬಂಡೇರು. ಸ್ಕಿಪ್ಪು ಸರ್, ನಾನು ಓದಿದೆ ಓದಿದೆ. ಇಲ್ಲ ಸರ್, ಇನ್ನೂ ವರ್ಕ್ ಶುರು ಟ್ರೇಡ್ ಸೆಂಟರಲ್ಲಿ ನಾನು ಶೂ ಶುರು ಸರ್. ಹೌದಾ? ಓಕೆ ಓಕೆ. ಯಾವುದಾದ್ರೂ ಶೋದ್ದು ಪಾಸ್ ಸಿಕ್ಕಿದರೆ ನಮಗೆ ಕಳಿಸಿ, ನಾವು ಬರ್ತೇವೆ ನೋಡಲಿಕ್ಕೆ. ನಿಮಗೆ ಸಿಗ್ತೇವೆ ಆಗ. ನಮಸ್ತೆ ಮನಂದಲೇರಿ, ಆಯ್ ನಮಸ್ತೆ. ನಮ್ಮ ಮಾತು ಸೇರಿದು ಗಮ್ಮತ್ ಮಲ್ಪುಗ ಅಂದು ದುರ್ಗಕ್ಕ. ಆಯ್ ಸಂಪತ್ತನ್ನ ಮನಂದಲೇರಿ. ಧನಂಜಯನ ನಮಸ್ತೆ ಪಣದೊಲ್ಲೇರು. ಸಂಪತ್ತನ್ನ ವನಸ ಆಂಡೆ ಶ್ರೀ ಪಣದೊಲ್ಲೇರು. ಅಪ್ಪು ಸ್ವರ್ಗ ನಮಗೆ ಕಂಪನಿ ಪಾಸ್ ಸಿಗುತ್ತೆ ಸರ್. ಹೌದಾ? ಓಕೆ ಓಕೆ ಓಕೆ, ತೊಂದರೆ ಇಲ್ಲ. ಅದರಲ್ಲೇ ಇದು ನಾವು ಒಮ್ಮೆ ಬಂದಿದ್ದೇವೆ. ಅದು ಒಂದು ಎಸ್ ಬಿ ಸಿ ಸಿ ಏನ ಅಂತ ಒಂದು ಇದಿತ್ತು, ಅವ್ರದ್ದು ಎಕ್ಸಿಬಿಷನ್ ಇತ್ತು ಎಲ್ಲ, ಸೇಲ್ ಸೇಲ್ ಅಂತ. ಅಲ್ಲಿ ಬಂದಮೇಲೆ ಏನಿಲ್ಲ, ಸುಮ್ಮನೆ ಬಂದಿದ್ರು. ಸಿ ಬಿ ಎಸ್ ಸಿ ಏನೋ ಏನು ಹಾಗೇನೋ ಇತ್ತು, ಸಿ ಬಿ ಬಿ ಸಿ ಏನು ಇಜ್ಜಿ ಸಂಪತ್ತು ನನ್ನ ಆವಡು ಕೋರಿ ಗಜಿಪು ನನ ಆವಡು ಹಾಂ ಒಣಸು ನನ್ನ ಆವಡ. ಓಕೆ ಓಕೆ ಸಂಪತ್ತನ್ನೇ ಸರಿತಕ್ಕ ಇಜ್ಜಿರಗೇನಿಲ್ಲ ಸರಿತ ಬೈದಲ್ಲಿ ಬತ್ತದು ಒಂಜಿ ಮೆಸೇಜ್ ಬಾರ್ದು ಪೋಯಲ್ಲ. ಅಲ್ಲಂತೆ ಅವೇ ತ್ರಿಷಾಗೊಂತ ಎಕ್ಸಾಮ್ ಬರೆಯರ ಪುರಂಡತೆ ಅಂಚ ಆಯುತ್ತ ಪಿರಾಡುಲ್ಲ. S C B S C C ಹಾಂ ಸಿ ಬಿ ಎಸ್ ಸಿ, ಹೌದು ಹೌದು ಹೌದು. ಅದೇನು ಅಷ್ಟೇನಿದಿಲ್ಲ, ಎಲ್ಲ ಕಮ್ಮಿ ಕಮ್ಮಿ ಡ್ರೆಸ್ ಉಂಟು, ಎಂತ ಅಂತ ಇಲ್ಲ ಅದು. ಮತ್ತೆ ಈಗ ಅಲ್ಲಿ ಪಾರ್ಕಿಂಗ್ ಎಲ್ಲ ತುಂಬ ರೇಟ್ ಮಾಡಿದಾರಲ್ಲ, ಗಂಟೆಗೆ ಜಾಸ್ತಿ 20 ರೂಪಾಯಿ ಹಾಗೇನು ಮಾಡಿದಾರ ಅಂತ ಮೊನ್ನೆ ಒಂದು ಸಲ ನ್ಯೂಸ್ ನೋಡಿದ್ದೆ ನಾನು. ಎನ್ನ ಸ್ಕಿಪ್ ಬಂಡೇರು ಸಂಪತ್ತನ್ನೇ ಇರೆಗ್ ದಾದೆ ಕಜಿಪು ಒಂದು ಕೆಂಡ ಏರ್ ಎಂಕ ಎಂಕ್ ಡಾಲ್ ಫ್ರೈ ಬೊಕ್ಕ ಪುಂಡಿ. ದುರ್ಗಕ್ಕ ಸೂಪರ್ ಬಣ್ಣದಲ್ಲಿ. ಬನ್ನಿ ಜನರೇ ಬನ್ನಿ. ಮಾತಾಡಿ ನೀಲಿ ಬಂತದ ಸ್ಕಿಪ್ ಆಪಿನ ಧನಂಜಯ ಅಂತ ತೆಲ್ತೊಂದು ಒಂದು ಬಂತದಂದ್ರೆ ಓಕೆ ಅವನಂದಿರಿ. ಸುಮ ಹೆಚ್ಚು ಬರ್ತೀರಿ? ಹಾಯ್ ಸುಮಕ್ಕ, welcome to live. ಎಂಚ ಒಲ್ಲರು ಸೌಖ್ಯನೇ? ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ ಅಂಚೆ ನೀರು ಕೊರಿಯರ್ ಅಂತ ತೋಜುನು. ಓಕೆ, ಗುರುಪ್ರದೇನ ಬತ್ತೀರು. ಹಾಯ್ ಗುರುಪ್ರದೇನ, ಎಂಚೊಲ್ಲರು? Welcome to live. ಎಂಚೊಲ್ಲರು? ನವೀನಣ್ಣ ನಮಸ್ತೆ, ಎಂಚ ಉಲ್ಲರು? ಯಾನು ಸೌಖ್ಯ 100%. ಲೈವ್ ಇತ್ತಿನ ಮಾತೇನಲ್ಲ ಪಾದಗು ಅಡ್ಡ ಬುರೊಂದುಲ್ಲೆ. ನವೀನನ್ನ ಲೈಕ್ ಕೊಡ್ತೆ, thank you so much. ಇಲ್ಲಿ ಬತ್ತದ ಒಂಜಿ ಮೆಸೇಜ್ ಮಾಡಿ ಖುಷಿ ಆಪುಂಡು. ಸಪೋರ್ಟ್ ಸಪೋರ್ಟ್ ಮಾಡೋದು, thank you. Super super ಮಾಡೋದು, thank you. ಬೊಕ್ಕ ಸುಮಯಾಚ್ ನಾರಾಯಣನ ಬರೋದಿಲ್ಲ. ನಾರಾಯಣನ ಸಪೋರ್ಟ್ ಸಪೋರ್ಟ್ ಮಾಡೋದು. ಗುರುಪ್ರದಿ ಸಪೋರ್ಟ್ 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 ಬಂತದುಲ್ಲೆರ್. ಧನಂಜಯ ಬ್ರೋ, ಎಂಕಲ ಒಂಜಿ ಸಬ್ಬು ಕೊರ್ಪರೆ ಅಂದೆ. ಧನಂಜಯ ಮಂತದ ಉಪ್ಪೇನ ಅಂದಾಯೆ. ಶ್ರೀದುರ್ಗಕ್ಕ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಾವ. ಆರ್ ಕಾಂಡೆ ನೀ ಕಾಜಿ ಗಂಟೆಗೆ ಬೋಡನ್ನ ಲೈವ್ ಉಡುಪೇರು ಪಾತೆರ್ರೆ ಉರುವಾಂಡ ಮೀನ್ ಕಾಂಡೆ. ನಾರಾಯಣ ಕುಲಾಲ್ ಹಾಯ್ ಸುಮಕ್ಕ ಬಣೊಂದುಲ್ಲೆರ್. ಗುರುಗಳೇ ಬಣೊಂದುಲ್ಲೆರ್. ಗುರುಪ್ರದಿ ತೆಲ್ತೊಂದುಲ್ಲೆರ್. ಸಂಪದನ್ನು ಕೂಡ ಸ್ಕಿಪ್ಪ. ಓ ದೇವರ ದಾದಿ ಸಂಪದನ್ನ, what happening? ಪುಂಡಿ ಒವು ಮೊಬೈಲ್ ದಾನೆ ಇಜ್ಜಿಜ್ಜಿ. ಅವು ಇರ್ನ ಮೆಸೇಜ್ ಇಂಚ ಪಾಸ್ ಆಪುನು ಗೊತ್ತಾಪುಜಿ. ಪುಂಡಿ ಮೊಬೈಲ್ ದತ್ತಿ ಅವು ಅರಿತ ಪುಂಡಿ ಅವು ಹೋಟೆಲ್ ತಿಕ್ಕೊಂಡು ಒಂಜಿ ಕಾಸರಗೋಡು ಹೋಟೆಲ್ ಉಂಡು, ಅಕ್ಕಲ ಹೋಟೆಲ್ ತಿಕ್ಕೊಂಡು ದುಂಬು ಮಲ್ಲತ್ತು ನಿತ್ಯಂತ ಎಲ್ಲಿ ಅವನು ಬೈದಿನಿ. ಹಾಯ್ ಗುರು ಬ್ರೋ ಬಣೊಂದುಲ್ಲೆರ್. ಗುರುಪ್ರದೇನೆ ಸಪೋರ್ಟ್ ಬಂದೊಂದುಲ್ಲೆರ್, thank you so much. ಮಾತೆರೆಗ್ಲ ಧನ್ಯವಾದಗಳು ಸಪೋರ್ಟ್ ಮಂದಿನಿಕ್. ಬೋರ್ಡೊಂದು ಸ್ಕಿಪ್ ಅತ್ತಪ್ಪ ಅತ್ತ ಅತ್ತ ಅತ್ತಿ ಬೋರ್ಡೊಂದು ಸ್ಕಿಪ್ ಮನ್ಪುಜಿ ಅವು ಎಂಕ ಅವು ಪಂಡ ಇರ ಗೊತ್ತುಂಡತೆ ಕನ್ನಡಕ್ಕೆ ಎತ್ತನ ಪ್ರಾಬ್ಲಮ್ ಅಂತೆ. ಅವು ಒಂಜೊಂಜಿ ಮಿಸ್ ಆಯಿನ ಗೊತ್ತಾಪುಜಿ. ಮಿತ್ತು ಮಿತ್ತು ಒಂಜೇ ಲೆಕ್ಕ ಉಂಟತೆ ಪೂರ ನೀಲಿಯೇ ಬರ್ಪುಂಡು ಅಂಚ. ದುರ್ಗಕ್ಕ ಸಂಪತ್ತನ್ನ ಎಕ್ಸ್ಪ್ರೆಸ್ ಮೆಸೇಜ್ ಸ್ಕಿಪ್ ಆಪಿನಿ. ಧನಂಜಯ ದುರ್ಗಕ್ಕ ಕೊಡ್ತೆ. ಹಾಂ, ಧನಂಜಯ ದುರ್ಗಕ್ಕ ಸಬ್ಸ್ಕ್ರೈಬ್ ಕೊಡ್ತೆ ಕೊಡ್ತೆ. ಅವರು ಅಪ್ಪು ಸ್ವರ್ಗರ್ ಅವರು ನೀವಿದ್ದೀರಾ ಲೈವಲ್ಲಿ? ಇದ್ದರೆ ಒಂದು ನಾನು ಪಿನ್ ಮಾಡಿದೆ ಅಲ್ಲ ಒಂದು ಐಡಿ ನಮ್ಮ ಶ್ರೀದುರ್ಗರ್ ಅವರಿಗೆ, ಅವರಿಗೆ ಒಂದು ಲೇಟೆಸ್ಟ್ ವೀಡಿಯೋಗೆ ಹಾಕಿ ಕಾಮೆಂಟ್ ಹಾಕಿ ನೋಡಿ, ವಿಡಿಯೋ ನೋಡಿ ಕಾಮೆಂಟ್ ಹಾಕಿ, ಅವರು ಸಹ ನಿಮಗೆ ರಿಟರ್ನ್ ಮಾಡ್ತಾರೆ ಆಯಿತಾ. ಗುರುಪ್ರದಿ ಸೂಪರ್ ಸಪೋರ್ಟ್ ಬಂದೊಳ್ಳಿರು. ಅಂಗಿ ಮುರಾಣಿ ದತ್ತಿ ಬಂದೊಳ್ಳಿರು. ಇಜ್ಜಿ, ಅವು ಚೇಂಜ್ ಕಲರ್ ಅಂಚ ಕೆಲವು ಉಂಡು. ನಾನು ಫೋಟೋ ದೆತ್ತೊಂದುಲ್ಲೆ ದಿನ ಒಂದು 10 15 ದಿನ ನಾನು ಪಾಡ್ದಿಚ್ಚಿ. ಅಂಚಿನ ಒಟ್ಟು ಏಳು ಕಲ್ಲರ್ ಉಂಡೆ ಅಂಚಿನ ಪಂಡ ಒಂಜೊಂಜಿ ಕಲ್ಲರ್ ಬೇತೆ ಬೇತೆ. ಅವನಿಗೆ ಕ್ಯಾಮರಾಡ್ ಒಂಚೂರು ಒಂಜೇ ಲೆಕ್ಕ ತೋಜರೆ ಚಾನ್ಸ್ ಉಂಟು. ಯಾನು ರಕ್ಷನ್ ಮಾಡೋದಿಲ್ಲ. ಓ ಅಂದ, okay okay, no problem, thanks. ಅವೇ ಧನಂಜಯ ಬ್ರೋ ಮಾಡೋದಿಲ್ಲ. ಆವಿಯ ಧನಂಜಯ ಬ್ರೋ. ಹಾಂ ಓಕೆ. ದುರ್ಗಕ್ಕ ಅಪ್ಪು ಸ್ವರ್ಗಗ್ ಆಲ್ರೆಡಿ ಡನ್ ಮಾಡೋದಿಲ್ಲ. ಹಾಂ ಓಕೆ ಓಕೆ, ಕಾಮೆಂಟ್ ಮಾಡಲಿ ಅಕ್ಕಲ ಮನ್ಪುಯಿರವ. ಯಾರ್ಲ ಪೊಸತ್ 89 ಸಬ್ಸ್ಕ್ರೈಬರ್ ಉಪ್ಪುನ ಎರಡು ಇರ್ನ ಆಂಡ ರಡ್ಡಿಗೆ ಆಂಡ ಮುರಣೀರು ಏತು ಬನ್ನಿ ರಡ್ಡಿಗೆ ಅಣ್ಣది ಆಂಡ. ಸುಮಾಯಚ್ ನಾನು ಮತ್ತೆ ಇನ್ನೊಂದು ಸಲ ಲೈವ್ ಮಾಡುವೆ 11 ಗಂಟೆಗೆ, ನೋಡಬೇಕು ನಿದ್ರೆ ಬಂದರೆ ಇಲ್ಲ. ಆಯ್ತು, ಹೌದಾ? Okay okay. ಮತ್ತೆ ಮನು ಮನು ಮತ್ತೆ ಸಮಾಚಾರ ಬ್ರೋ ಪಣೊಂದುಲ್ಲೆರ್. ಸಮಾಚಾರ ನಮ್ಮದು ಏನಿಲ್ಲ ಸರ್, ನೀವು ಹೇಳಬೇಕು. ಊರಲ್ಲಿ ಹೇಗೆ ಉಂಟು, ಎಂತ ಆಗ್ತಾ ಉಂಟು, ಗಣಪತಿ ಎಲ್ಲ ವಿಸರ್ಜನೆ ಆಯಿತಾ, ಮತ್ತು ನೀವೇನು ಮಾಡ್ತಿದ್ದೀರಿ, ವರ್ಕ್ ಮಾಡ್ತಿದ್ದೀರಾ, ಸ್ಟಡಿ ಮಾಡ್ತಾ ಇದ್ದೀರಾ, ಅದೆಲ್ಲ ನೀವು ವಿಷಯ ಇರಬೇಕು. ದುಬೈ ಯಾನು ಬರೋಡಂಡ ಪಾಸ್ಪೋರ್ಟ್ ಬೋರ್ಡತೆ ಅಂದಿ ಬೊಕೆಂಚಿನ ಪಾಸ್ಪೋರ್ಟ್ ಬೋರ್ಡ್ ದ್ರೀದುರ್ಗಕ್ಕ ಇಜ್ಜಿ ಬ್ರೋ, ಪೂರ ಲೆಸ್ಸ ಒಂದುಂಡು ಅಂದೆ. ಓಕೆ ಓಕೆ. ದಿನಕರಣ್ಣೆ ಬರ್ತೀರಿ. ನಮಸ್ಕಾರ ಅಣ್ಣ, ಎಂಚ ಉಳ್ಳಾರು? ಸೌಖ್ಯನು ಈರೆಂಚೊಲ್ಲರು? ಎನ್ನ ವನಸಾ ವನಸಾಂಡು ಇರ್ನ ಎನ್ನ ವನಸಾಂಡು ಪುಂಡಿಲ ಡಾಲ್ ಫ್ರೈಲ. ಸಾಂಗ್ ಹೇಳಿ, ಯಾವುದು ಸಾಂಗ್ ಹೇಗಿರಬೇಕು ನಿಮಗೆ? ಮಳೆ ತುಂಬ ಇದೆ ಬ್ರೋ. ಹೌದಾ? ಅವು ಸಬ್ಸ್ಕ್ರೈಬರ್ ಲೆಸ್ಸ ಒಂದು ಪೋಪಿರಿ ಪಂಡ ನಮ್ಮ ಎಂಜಿನ ಗೊತ್ತುಂಡೆ ಕೆಲವು I D ಮಂತದ್ದು ಸಬ್ಸ್ಕ್ರೈಬ್ ಮನ್ಪುಯರು ಬೊಕ್ಕ ಅಕುಲು I D ನ್ಯೂಸೇ ಮನ್ಪುಜೇರು. ಅವು ಒಂತೆ ಸಮಯ ಬೊಕ್ಕ ಯೂಟ್ಯೂಬ್ ಅವೇನೊಂದು ಮನ್ಪುಂಡು ದೆಪ್ಪುಂಡು. ಯೂಟ್ಯೂಬ್ ಅತ್ತು ಗೂಗಲ್ ದಕ್ಕಲೆ ದೆಪ್ಪುವೆ. ಕೋಸ್ಟಲ್ ಸಪೋರ್ಟ್ ಸಪೋರ್ಟ್ ಮಾಡೋದಿಲ್ಲ. ದುರ್ಗಕ್ಕ ಸಂಪತ್ ಇಂಡಿ ಇರಡ ಪಾಸ್ಪೋರ್ಟ್ ಸೈಜ್ ಫೋಟೋ ಇಜ್ಜಿ ಮಾರೆ ಬಣದುಲ್ಲೆರ್. ದಿನಕರಣ್ಣೆ ಸೌಖ್ಯ ಬಣದುಲ್ಲೆರ್. ಸುಮಯಚ್ಚು ಇರ್ನ ಒಂಜಿ ವರ್ಷ ಆತಿ ಜತೆ ಬಣದುಲ್ಲೆರ್. ತ್ರಿಶಕುಲ ತೇಜಕ್ಷ ಕುಲಾಲ್ ಕಲ್ಲಾದರೆ ನಾನು ಕಲ್ಲಾದರೆ ನಾನು ಬೊಚ್ಚಪ್ಪ ಎಂಚಿನ ಕಲ್ಲಾದರೆ ನಾನು ಬೇಲೂರಿನ ಗುಡಿಯಲ್ಲಿ ಇರುವೆ. ಓ ವಿಸನೇ ಎಂದು ಬಣದುಲ್ಲೆರ್ ಸಂಪತ್ತನ್ನೇ ಪೋವು ಓ ವಿಸಾ ವಿಸಾನೇ ಎಂದು. ಆ ವಿಸಾ ಬೋರ್ಡು ಪಾಸ್ಪೋರ್ಟ್ ಬೋರ್ಡು ಮಾತ ಬೋರ್ಡು. ಮನ್ನು ಕೆಲಸ ಹುಡುಕುತ್ತಿದ್ದೇನೆ ಬ್ರೋ ಬಣದುಲ್ಲೆರ್. ಹೌದಾ? Okay okay. ಈಗ ನಿಮ್ಮ ಎಜುಕೇಷನ್ ಎಲ್ಲ ಮುಗೀತಾ ಈಗ? ವೆಜಿಟೇರಿಯನ್ ಚಪಾತಿ ಬಣದುಲ್ಲೆರ್ ದಿನಕರಣ್ಣೆ ಅಂದೆ. ಎಂಕಲ ಎಂಕ ವೆಜಿಟೇರಿಯನ್ ಪುಂಡಿ. ಸುಮಯಚ್ ಸಬ್ಬು ಪರವಾಗಿಲ್ಲ. ವಾಚ್ ಲೆಸ್ಸ ಇರಬಲ್ಲಿ ವಾಚ್ ವರ ಲೆಸ್ಸ ಒಂದು ಒಂದು ಅಂಡ ಲೆಸ್ಸ ಆಪುಜಿ ಅಂಡ ಒಂಜಿ ವರ್ಷದ ಉಲೇಡಿಜ್ಜಿ ನಾವು ಮೈನಸ್ ಅವನ್ ಪೋಪುಂಡು. ಪ್ರಮೋದ್ ಕುಲಾಲ್ ನಮಸ್ತೆ ಬಣದುಲ್ಲೆರ್. ನಮಸ್ತೆ ಪ್ರಮೋದ್ ಕುಲಾಲ್, welcome to live. ಎಂಚ ಉಳ್ಳಾರೆ? ಸೌಖ್ಯನೆ? ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಿಜೆಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮಾತೆಲ್ಲ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ. ಪ್ರಮೋದ್ ಕುಲಾಲ್ ಲೈಕ್ ಕೊಟ್ಟೆ ಬಣದುಲ್ಲೆರ್. ಮನು ಮನು ಬಿ ಎ ಆಗಿದೆ ಬ್ರೋ. ಹೌದಾ? Okay, best of lucks bro, ನಿಮಗೆ ಒಳ್ಳೆ ಕೆಲಸ ಸಿಗಲಿ ಅಂತ ನಾವು ದೇವರ ಹತ್ರ ಪ್ರಾರ್ಥಿಸೋಣ. ಶ್ರೀ ಅಕ್ಕ ದುಬೈ ಬರ್ಪೇರಿಗೆ ಮನದಲ್ಲಿ ಅಂದ. ಓಕೆ, ಬರೋಳಿ ಬರೋಳಿ, ತಿರುಗಿ ಬರೋಳಿ, ಏರೆಗ್ಲ ವಿಸಿಟೆಡ್ ಬರೋಳಿ. ಕಾಸು ಮತ್ತೊಂದು ಮತ್ತು ನಾನು 2 ಲಕ್ಷ ಪತವಲ್ಲಿ ತಿರುಗಲಿ ಪೋಲೆ ಸೋ ಕೊಡು. ಪ್ರಮೋದ್ ಕುಲಾಲ್ ಹಾಯ್ ಪಣದಲ್ಲಿ. ಧನಂಜಯ ಮೂಲ್ಯ, ಪ್ರಮೋದ್ ಕುಲಾಲ್ ಬ್ರೋ. ಮನು ಮನು, ಮಳೆ ಇದ್ಯಾ ಕೇನದಲ್ಲಿ? ಮಳೆ ಇಲ್ಲ ಇಲ್ಲಿ, ಮಳೆ ಇಲ್ಲ, ಬಿಸಿಲು. ಬಿಸಿಲಾದರೇನು, ಮಳೆಯಾದರೇನು, ಮಳೆಯಾದ. ಒಂದೊಂದು ನೀವು ಒಂದೊಂದು ನನಗೆ ಪದ್ಯ ನೆನಪು ಬರ್ತದೆ, ಅದು ನೋಡುದು ನಾನು, ನನಗೆ ಗೊತ್ತುಂಟ ಅಂತ. ಬಿಸಿಲಾದರೇನು. ನಮಸ್ತೆ ಸುಮ ಸಿಸ್ವಾನಂದ್ರೆ. ಬರಲ್ಲ. ಕೊರಗಜ್ಜೆ ಸ್ವಾಮಿ ಹಾಡು ಹೇಳಿ. ಹೌದಾ? ನಿನ್ನೆ ಹೇಳಿದ್ದೀನಿ, ಇವತ್ತು ಬೇಕಾ? ಯಾರಿಗೆಲ್ಲ ಇಷ್ಟ ಉಂಟು ಕೊರಗಜ್ಜೆ ಸ್ವಾಮಿ ಹಾಡು? ಎಲ್ಲ ಕೈ ಮೇಲೆ ಮಾಡಿ, ಬೇಕು ಅಂತ ಹೇಳಿ. ಬೇಕು ನಿಮಗೆ ತುಳು ಹಾಡು ಅರ್ಥ ಆಗ್ತದಾ? ಮಂದಾರ ಶಾರ್ಟ್ಸ್ ಬರ್ತೀರಾ? ಹಾಯ್ ಮಂದಾರಕ್ಕ, welcome to live. Busy ಯಾನು ಜಾಸ್ತಿ ಉಪ್ಪುಜಿ. Okay okay, thank you so much. ಇರ್ ಬತ್ತರತೆ ಬತ್ತೊಂಜಿ ಲೈಕ್ ಕೊರ್ಲಿ. Thank you so much. ಎಂಕ್ಲೆಗ್ ದೇವರು ಬತ್ತಿಲ್ಲ ಕಾಂಡ್. ಬೇಕು ಬೇಕು ಮಂದಾರ. ಓಕೆ ಓಕೆ, ಬೇಕು ಮಂದಾರ. ಹಾಯ್ ಹಾಲ್ ಪನ್ನೊಂದು. ಕನ್ನಡದಲ್ಲಿ ಅದು ಇಲ್ಲ, ಅದು ತುಳುವಲ್ಲಿ ಇರುವುದು. ಗುರುಪ್ರದಿ ಅನ್ನ ಎಲ್ಲ ಫುಲ್ ಬ್ಯುಸಿ. ಓಕೆ ಓಕೆ ದನಿ, okay okay, no problem, no problem. Support ಮಾಡ್ತಾರತ್ತೆ, thank you so much. ನಿಗ್ಲೆ skip ಶ್ರೀನ ಎನ್ನ ಮೆಸೇಜ್. ಓ ದೇವರೇ, ದುರ್ಗಕ್ಕ ಮಂದರ ಸಿಸ್ನ ಏನೇನು ಲೈವ್ ಇಜ್ಜಿ. ಸಂಪತ್ತ ನನ್ನ ಸ್ಕಿಪ್ಪು ದಾದೆ ಓಲ್ ಮಂತೆ ಸ್ಕಿಪ್ ಮಾರ ಕೂಡ ಸ್ಕಿಪ್ಪ. ಓಕೆ ಓಕೆ, ಒಂದು ನಿಮಿಷ. ಬೀಡಿದ ಪುಸ್ತಕ ಆಪುಜಿ ಅನ್ನ ಧನಂಜಯನ. ಶ್ರೀದುರ್ಗ ಯಾನು ಬಿಲ್ಕುಲ್ ಬರ್ಪುಜಿ, ಎನ್ನಡ ಕಾಸು ಕಮ್ಮಿ ಉಂಡು ಸಂಪತ್ ಪನೊಂದುಲ್ಲೆರ್. ಆ ಎಂಚೆ ಎನ್ನಲೆ ಕೂಡ ಒಂದು ನಿಕ್ಲ ಮೆಸೇಜ್ ಬೊಕ್ಕ ಬರ್ಪುಣ ತೀರ್ಥ ಪೋಯ್ ಬೊಕ್ಕ ಯಾನ್ ಅಂಚ ಆಪುಣ ಅಂದೊಲ್ಲ. ಬಿಸಿ ಯಾನ್ ಜಾಸ್ತಿ ಪೂಜಿ. ಸಾಂಗ್ ಹೇಳಿ. ಓಕೆ ಓಕೆ, ಹಾಂ. ಓದಿ ರೆಡ್ಡಿ ಜಂದಲ ಓದಿ ಆಯ್ತಾ? ಅನಂತ ಅಡಿಗ ಬರ್ತೀರ? Hi Anantha Adiga, welcome to live. ಹೇಗಿದ್ದೀರಿ? ಫಸ್ಟ್ ಟೈಮ್ ಬಂದಿದ್ದಲ್ಲ, ಮೊನ್ನೆ ಒಂದ್ಸಲ ಬಂದಿದ್ದೀರಾ ನೀವು? ತೊಂದರೆ ಇಲ್ಲ. ಫಸ್ಟ್ ಟೈಮ್ ಬಂದಿದ್ದರೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡ್ತಾ ಇರಿ ನನಗೆ. ಗುರುಪ್ರದೆಯನ್ನು ಸಾಂಗ್ ಬೋಡಿಯನ್ನು ಬಂದಿದೆ. ಓಕೆ, ತುಳುವನಾಡ ಪನ್ಪ್ಯಾನ್ ಅವೇ. ತುಳುವನಾಡ ದೈಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ, ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗ ತನಿಯ ಕೊರಗ ತನಿಯ ಬಾನೋ ದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನೋ ದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಏಳು ಕೊಪ್ಪ ಕಡತ್ ಬತ್ತದ ಕಾರ್ಣಿಕ ಮೆರೆಯ, ಭಕ್ತಿ ದಂಟೆನು ನೆಲಕು ಊರುದು ಕಪಟನು ಕಿರಿಯ. ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೇ, ಪತ್ತು ಎಸಲು ಪುರ್ಪ ಪತ್ತದ ಸುಗಿಪೊಡು ನಿನನೇ. ಎನ್ನ ಉಸಲುಡು ನಿನ್ನ ಪಾರ್ದನ ಧ್ವನಿಪೊಡು ನಿಜನೇ, ಎನ್ನ ಉಸುಲುಡು ನಿನ್ನ ಪಾರ್ದನ ಧ್ವನಿಪೊಡು ನಿಜನೇ. ಕೊರಗ ತನಿಯ ಕೊರಗ ತನಿಯ ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನದೇವರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗುಡು ಮುಗುರು ತೆಲಿಕೆಡು ನಲಿಪುನ ಪೊರ್ಲು, ಬೀಡ ಚಕ್ಕುಲಿ ಅಸರು ಎಗಲು ಕಾಪು ನಾನಿರಲು. ಕಡೆ ಕನ್ನಡ ಕೊಡಿ ದುಪ್ಪ ದೆಪ್ಪುನಗ ಬರುವ, ಕಡೆ ಕನ್ನಡ ಕೊಡಿ ದುಃಖ ದೆಪ್ಪುನಗ ಬರುವ, ಪಂಡಿನಾಲೈದೊಂದೆಡಾನಗ ಉತ್ತರ ಕೊರುವ, ಕೊರಗ ತನಿಯ ಕೊರಗ ತನಿಯ, ಬಾನು ದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ, ಬಾನು ದೇವೆರೆ ಬೊಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ. Thank you. ಏರ್ನಲ ಸ್ಕಿಪ್ ಮಂತೇನೆ ತೂಪೇನು. ಕೋಸ್ಟಲ್ ಸ್ಪೈಸ್ ಅತ್ತ ಮಂದಾರ ದಾದೆ ಕಜಿ ಪೂಜಿ ಸುಮಕ್ಕ ಇಜ್ಜಿ ಅವತ್ತು ಇರ್ನ ಮೊಬೈಲ್ ಸರಿ ಇಜ್ಜಿಗೆ ಸಾಂಗ್ ಬೋಡಿ ಅನ್ನ ಸಾಂಗ್ ಬೋಡಿ ಅನ್ನ ಪನ್ನಿ ಒಕ್ಕ ಸಂಪತ್ತ ಇರ್ನ ಮೊಬೈಲ್ ಸರಿ ಇಜ್ಜಿಗೆ ಏರ್ನ ಎನ್ನನೆ ಮಂದರಕ್ಕ ದಾನ ಅಂದ್ಕೇಂದಿರು. ಸುಮಾಯಚ್ಚಿ ಗುರುಗಳೇ ಉಂಡರ ಶ್ರೀ ಮಂದರ ಲೈವ್ ಇಜ್ಜಿ ಗುರುಪ್ರದಿ ಸುಮಕ್ಕ ಇಜ್ಜಿ ಇರೇನ ಸಂಪತ್ತನೆ ಮಂದರಗ್ ಬೆಂಡೆಕಾಯಿ ಪಲ್ನೆ ಒಣಗುಲ್ಲೇರು. ಮಂದರ ಶಾರ್ಟ್ಸ್ ಮೂಲ್ಯ ಅವರೇ ಹಾಯ್ ಬಣದುಲ್ಲೇರು. ರಕ್ಷನ್ ಮಂದರಕ್ಕ ಬೆದ್ರಡು ಇತ್ತೇರು ಬಣದುಲ್ಲೇರು. ಅಂದಿ ಮಂದರಕ್ಕ ಇರೇನು ಮುರಣಿ ರಕ್ಷಣೆ ಸ್ಪಾಟ್ ಮಂತಿದ್ದೇಗೆ ಯಾನ್ ಪಂಡೆ ಸೆಲ್ಫಿ ಒಂದು ಬೈದೊಡು ಮಾರೆ ಯಾನ್ ಪೋಸ್ಟ್ ಅನ್ನಲ್ಲ ಮಂತುದ್ವೆ ಅಂದ್. ಸಂಪತ್ತನ್ನೇ ಮಂದರ ದಾದೆ ಕಚ್ಚಿ ಪಣದುಲ್ಲೇರು. ಮಂದರ ಸಿಸಿ ಎಂಕ್ ವೈಟಿದ ಮೇಲ್ ಬೈದುಂಡು ಯಾನ್ ಒಂಜಿ ವಾರ ಲೈವ್ ಮಲ್ಪುಜಿ ಅಂದೆ. ದಾದ ಮೇಲ್ ಬೈದುಂಡು ಮಲ್ಪೋಚಿಂದ. ಕೋಸ್ಟಲ್ ಸ್ಟಾರ್ ಮಂತುಲ್ಲೆ. ಗುರುಪ್ರದಿ ಸ್ವಾಮಿ ಅಜ್ಜ ಬಣದುಲ್ಲೇರು. ಸುಮಯ ಚೆನ್ನ ವಣಸ ಆತುಜಿ ಗುರುಗಳೇ. ಗುರುಪ್ರದಿ ಸ್ವಾಮಿ ಅಜ್ಜ ಬಣದುಲ್ಲೇರು. ಕೋಸ್ಟಲ್ ಸ್ಪೈಸ್ ಮಂದರ ಸೋರ್ಸ್ ಅಕ್ಷನ್ ಆವೊಳಿ ತೂದು ಪಾತಿರ್ಜರ್ ಕೋಪ ಬಣದುಲ್ಲೇರು. ಸಂಪತ್ತನೆ ರಕ್ಷಣೆ ಹಾಯ್ ಪಣದುಲ್ಲೇರು. ದುರ್ಗಕ್ಕ ಕೊರಗಜ್ಜ ಬಣದುಲ್ಲೇರು. ಸಪೋರ್ಟ್ ಮಂತುಲ್ಲೇರು. Thank you so much ಮಾತೇರಿಗಲ ಪದ್ಯೋಗು ಸಪೋರ್ಟ್ ಮಂತಿನೇಕ್. ಮನು ಮನು ಸೂಪರ್ ಬ್ರೋ ಬಣದುಲ್ಲೇರು. Thank you. ಗುರುಪ್ರದಿ ಅನ್ನ ಕೊರಗಜ್ಜ ತನಿಯ ಅಂತ ಬಣದುಲ್ಲೇರು. ಸ್ವಾಮಿ ಅಜ್ಜ ಬಣದು ಸಪೋರ್ಟ್ ಮಂತೊಂದುಲ್ಲೇರು ಮಾತೆಲ್ಲ. ನೈಸ್ ಸಾಂಗ್, thank you ಮಾತೆರಿಗಲ thank you. Mandara shorts super Naveen ಬಣದುಲ್ಲೇರು. Thank you so much sister. Super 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 ಬಣದುಲ್ಲೇರು. ಸಂಪತ್ತನೆ ದಾದೆ ದುಮ್ಮಿ ಕಜಿಪುಗೆ ಏನಂದುಲ್ಲೇರು. ಮಂದರ ಶಾರ್ಟ್ಸ್ ಲೈವ್ ಉಂಡ ದುರ್ಗಾ ಸಿಸ್ ಬಣದುಲ್ಲೇರು. Coastal super super voice okay ಸು ಮಸ್ತ್ ಪೊರ್ಲಾಂಡ್ ನವೀನ್ ಅಣ್ಣ. Thank you ಸುಮಕ್ಕ. ಮಂದರ ಶಾರ್ಟ್ಸ್ ಕಜಿಪು ಇತ್ತೆ ಪನ್ಪುಜಿ ಯಾನು ಲೈವ್ಡ್ ನೂದು ಸರಿ ಪನ್ಪಿ ಪನಿಯರ ಉಂಡು. ತೇಜಕ್ಷಗಳು ಸೂಪರ್ super super. Thank you so much. ಇರ್ನ ಈ ತೊಂಡೆದ ಸಾಂಗ್ ಈ ಯಾನ್ ಪೊಸ ಸಾಂಗ್ ಬರೆತೆ ಬ್ಯಾಗ್ಡ್ ರಿಲೀಸ್ ಮಲ್ಪೊಡುವೆ ಪನೊಂದುಲ್ಲೆರ್. ಅನ್ನ ಈ ತೊನೆದ ಸಾಂಗ್ ಈ ಟೋನ್ದ ಸಾಂಗ್ ಯಾನ್ ಪೊಸ ಸಾಂಗ್ ಬರೆತೆ ಬೇಗಡ್ ರಿಲೀಸ್ ಮನ್ಪೊಡು ಈ ಪನೊಂದುಲ್ಲೆ. ಓ ಅಂದೆ ಮಲ್ಪುವರ ಮಲ್ಪಲೆ ಮಲ್ಪಲೆ ಎಡ್ಡೆ ಬೊಕ್ಕ ಎಂಕುಲು ಪನ್ಪವೆ ನಾವೇ ಕಾಪಿರೈಟ್ ಪಾಡೊಚ್ಚಿ. ಈತ್ ಸಮಯಡ್ ಇನಿತ್ತ ಕೊರಗಜ್ಜೆ ಸ್ವಾಮಿ ಸಾಂಗ್ ಎಡ್ಡೆ ಪಂಡರು. ಓ ಅಂದೆ okay okay thank you so much. Shri ದುರ್ಗಕ್ಕ super super ಪನೊಂದುಲ್ಲೆರ್. Thank you so much. ಅವಲ ಅರ್ಣನೆ ಆಶೀರ್ವಾದ ನನ್ನ. ಮಂದರಕ್ಕ ಮೇಲ್ ದಾದೆ ದುರ್ಗ ಅಂದೆ ಅವಳು ಒಂಚೂರು ಎಂಕ್ಲ ಕೋಣ ಕೇಂದ್ರ ಹೊಡಿತೀನಿ. ದುರ್ಗಕ್ಕ ಇರು ಪೋಲೆ ತೊಂದರೆ ಇಜ್ಜಿ. ಅವು ಒಂಜಿ ಪಂದ್ ಪೋಲೆ ದಾದ ಮೇಲ್ ಬೈದುಂಡು ಇರೆಗ್ ನನ್ನ ಎಂಕ್ಲೆಗ್ ಒಂಚೂರು ನ್ಯೂಸ್ ತಿಕ್ಕಂಡೆ ಎಡ್ಡತೆ. ಲೈಕ್ ಕೊರನకు ಲೈಕ್ ಕೊರಲಿ. Thank you so much. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಲೈವ್ ಮಾಡಿ. ಮಂದರ ಶಾರ್ಟ್ಸ್ ದಾದ ಉಂಡು ದುರ್ಗಾ ಅಂದೆ ಪಲ್ನೆ ಅವರ ಕೇಳನೆ ಮಂದರ ಕೈರಿ ಈಜಿನಾರ್ ಫಣ್ ಪೂಜೆರ್ ಬೊಕ್ಕ ಅವು ಮುರಾಣಿ ಪಂದಿತ್ತೆರ್ ಒಂಜಿ ಏರ ಅರೆಗ್ ಪೊಕ್ಕಡೆ ಪೋಡಿಗಟ್ಟಾದಿನಿಂದು. ಅಡ್ವಾನ್ಸ್ ಫೀಚರ್ ಲೋಸ್ಟ್ ಪಂಡೊಂದು ಬದಿ ಬೈದುಂಡು. ಅಡ್ವಾನ್ಸ್ ಫೀಚರ್ ಲೋಸ್ಟ್ ಉಂದು ಹೌದಾಗಿ ಪಂಡ ಈರೆಗ್ ಎಂಜ ಮೂಜಿ ಸರ ಆತನ ಸಬ್ಸುಂದು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ ಸಾಂಗ್ ತುಳು ಪನೊಂದುಲ್ಲೆರ್. ಆ ಬಕ್ಕ ಪನ್ಕ ಒಂಚೂರು ತರಿದಾವೆ ನಮ್ಮ ದೊಂಡೆ ಒಂಚೂರು ಸರಿಯಾಗಿ ಬಕ್ಕ ಪನ್ಕ. ಅಡ್ವಾನ್ಸ್ ಫೀಚರ್ ಲೋಸ್ಟ್ ಪಡೋದು ಬೈದುಂಡು. ಅಡ್ವಾನ್ಸ್ ಫೀಚರ್ ಲೋಸ್ಟ್ ಅದೇ ಯಾನ್ ಚೆಕ್ ಮನ್ಪುವೆ. ಒಂಜಿ ನಿಮಿಷ ಒಂತರ ಕೇನ್ವ್ಯಾನ್ ಚಾಟ್ ಜಿಪಿಟಿಡ. ಮಂದರ ಪಂದ್ ಪೋಲೆ ಪನೊಂದುಲ್ಲೆರ್. ಸುಮಯಚ್ ಮೇಲ್ ಪನೊಂದುಲ್ಲೆರ್. ಮಂದರ ಸ್ಪರ್ಶ ಪನ್ಸ್ ದುರ್ಗಕ್ಕ ಅಡ್ವಾನ್ಸ್ ಫೀಚರ್ ಲೋಸ್ ಸಂಪತ್ತ ನೆಕ್ಕ ಸಕ ಓಕೆ ದುರ್ಗಕ್ಕ ಸುಮಯಚ್ ಮೇಲ್ ಪನೊಂದುಲ್ಲೆರ್. ಅಂದಿಗೆ ಮೇಲ್ ಬೈದಿನಿಗೆ ಇನಿ ವೈಟಿ ಮೇಲ್ ಕಡಪುಡ್ದುಂಡು ಎಂಕ್ ದಾದ ಪಂಡದೆ ಗೊತ್ತಾಪುಜಿ ಅವು ಇರು. ಓಕೆ, ಇರು ಫೋನ್ ನಂಬರ್ ಲಿಂಕ್ ಮಲ್ತಿದಾರ ಐಟ್ ಅಕೌಂಟುಡು ಬೊಂಡ ದೆತ್ತದು ಕೆತ್ತದು ಕೊರ್ಲಿ. ಹಾಂ, ಎಕ್ಕ ಸಕನ ಪನೋಡೈತೆ ಲಚ್ಚೂಡ ಕೇನೋಡ ಲಚ್ಚ. ಆ ಲಚ್ಚನ್ನ ತಿಕ್ಕಿದೆ ಅನ್ಕೋಡೆ ಮುರಣಿ. ನಾನು ವೀಡಿಯೋ ಪಾಡುವೆಲ್ಲ ಅಂಜಿ ಐತಾರ ಬರುವವೆ. ಎಂಕ್ ದಾಲ ಬರ್ಪೂಜಿ ಮಾರ್ರೆ. ಅತ್ತ ಆ್ಯಕ್ಚುಲಿ ಎಂಜ ಗೊತ್ತುಂಡೆ, ಅವ ಅವು ತುಜ್ಪಾಂದುಂಡು ನೆಟ್ ನಮ್ಮ ಪಂಡ ಅಂಚ ಏಪಲ ಮೆಸೇಜ್ ಬತ್ತಂದನ ಒಂಜ ನಮ್ಮದು ಅದನ್ನೆಲ್ಲ ಒಂಜಿ ಗೈಡ್ಲೈನ್ಸ್ ಅಕಲ್ನ ಒಂದು ಮಂತ್ ಉಪ್ಪು ಅಂದು. ಹಾಂ, ಮಲ್ದೆ ಪನೊಂದು. ಹಾಂ, ಓಕೆ ಓಕೆ. ನವೀನ್ ಲಚ್ಚು ಕೂಡ ಕೇನ್ಲೆಗೆ ಪನೊಂದುಲ್ಲೇರು. ಓಕೆ, ಅಂಗ್ ಕೇನ್ ಬೇಡ ಅವೆ ಕೇಂದಿರೆ ಪನ್ಪೆ. ಐಕ್ ಯಾನ್ ಒಂಜಿ ವಾರ ರೆಸ್ಟ್ ಮಲ್ಪುಂಡು ಪನೊಂದುಲ್ಲೆರ್. ಅವು ದಾದನ ಒಂಜಿ ಉಂದು ಇರ್ ಮೊಬೈಲ್ ಲಿಂಕ್ ಮಂತುದಾರ, ಇರ್ನ ಮೊಬೈಲ್ ಲಿಂಕ್ ಮಂತುದಾರ, ಬೊಕ್ಕ ಟೂ ಸ್ಟೆಪ್ ವೆರಿಫಿಕೇಶನ್ ಮಂತುದಾರ, ಅವು ಪೂರ ಮಂತುದಾರ already. Message advanced feature lost of context if not a channel video is related channel as then itself you will may appear. Channel strikes are disabled and viewers thumbs down copyright uploading videos if your is not verified. Okay, terms and services. Occasionally YouTube may certain features or account don't meet eligibility requirements on live streaming and customers and account suspension risk. If your channel under review has related policy issues, advanced feature can temporarily ಇರ್ನ ವೀಡಿಯೋದಲ್ಲ ಕಾಪಿರೈಟ್ ಉಂಡ ಪೂರ ತೂಲೆ. ಅವೆ ಒಂಚೂರು ವೀಡಿಯೋ ಉಪ್ಪುಂಡತೆ ಕಂಟೆಂಟ್ ಇಡ್ಬೋದು. ಕಾಪಿರೈಟ್ ಲೈನ್ ಕಾಪಿರೈಟ್ ದಲ್ಲ ಉಂಡ ತೂಲೆ. ಇತ್ತಂದಂಡ ಅವೇನು ಆ್ಯಕ್ಷನ್ ತೂಲೆ ಅಂದು ಕಮ್ಯುನಿಟಿ ಗೈಡ್ಲೈನ್ಸ್ ಅವೇ. ಕಮ್ಯುನಿಟಿ ಗೈಡ್ಲೈನ್ಸ್ ದಾದಂಡಲ ಇರು ಕ್ರಾಸ್ ಮಂತಾರಂದ ಆಪುಂಡು. ಪಂಡ ಒಂಜಿ ದಾದಲ ತುಚ್ಪವನಿಟ್ಟ ಆತನ ಸಾಂಗ್ ಕಾಪಿರೈಟ್ ಬತ್ತುಪ್ಪು ತೂಲೆಗೆ. ಕಾಪಿರೈಟ್ ಉಂಡ ತೂಲೆ ಚಾನೆಲ್. ಮಂದರ ಶಾರ್ಟ್ಸ್ ನಾರಾಯಣ ಕಡೆ ಹಾಯ್ ಬಂತೆ ಅಂದು. ವೇದಾವತಿ ಅಕ್ಕ ಹಾಯ್ ಅನ್ನ ಬಂದಿದ್ದಾರೆ. ಓಕೆ, ಏರ ಎಕ್ಕ ಸಕ್ಕ ಪದ್ಯ ಕೇಂದ್ರ. ಸೊ ಅವಿನ ಪನ್ಪೆತ್ತೆ ಈ ನಕಲು ಬೊಕ್ಕ ಪೋಯಿ ಬೊಕ್ಕ ಪಂಡದ ಪ್ರಯೋಜನ ಹೆಚ್ಚಿ. ಉಳ್ಳಾರತೆ ಗುರುಪ್ರಜನ್ನ ಪುರ ಉಳ್ಳಾರ. ಸಂಪತ್ತನ್ನ, ಸಂಪತ್ ಬ್ರೋ ಇದ್ದೀರಾ? ಜೋಕುಲು ಇತ್ತೆರ ಲೈವ್ ಅನಗ? ಆ ಜೋಕ್ಲೇನು ಪೂರ ತೊಜ್ಪಾರೆ ಅಜ್ಜ. 18 ವರ್ಷದ ಜೋಕ್ಲೇನು ತೊಜ್ಪಾರೆ ಅಜ್ಜ ಅಂದತೆ. ಎಕ್ಕ ಸಕ ಕನ್ನಡ lyrics. ಯಾನ್ ಎಕಡೆ ಕಾತದ ಗುಲ್ದೆ ಅವು ಡುಮ್ಮಿಗು ಅಂದ. ಓಕೆ ಓಕೆ. ಲೋಕಾಲ್ ಲೋಕಾಲ್ ಬತ್ತೀರ? ಹಾಯ್ ಬಾಸ್ ಪನೊಂದುಲ್ಲೆರ್. ಇದು ಅವೇರೆ ಲೊಕೇಶನ್ ಅತ್ತೆ ಲೋಕಾಲ್ ಒಂದು ಬೇತೆ ಪುದರ್. ಹಾಯ್ ಲೋಕಾಲ್, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ನಾವೊಂದು ಪದ್ಯ ಹಾಡಿ ಬರ್ತೇವೆ ನಮ್ಮ ಸಂಪತ್ತಣ್ಣನಿಗೆ. ಡುಮ್ಮಿ ಬಂಡ ಮಂದರಕ್ಕಾಗ. ಓಕೆ ಓಕೆ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ, ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ, ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತಿರಿತ್ತೆಲ, ಅಕ್ಕ ಪಂಡದು ಲೆಪ್ಪು ನಕಲು ಬತ್ತಿರಿತ್ತೆಲ, ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ. ಓ ರಾಮ, ಓ ಧೂಮ, ರಾಮ ಧೂಮ ತೋಮ, ಅವನು ಏರು ಉಲರಿಯ, ಮಲ್ಲ ಮಲ್ಲ ಬೊಂಡ ಬೆತ್ತದು ಕೆತ್ತದು ಕೊಲ್ಲೆಯ. ರಾಮ ಧೂಮ ತೋಮ, ಅವನು ಏರು ಉಲರಿಯ, ಮಲ್ಲ ಮಲ್ಲ ಬೊಂಡ ದೆತ್ತದು ದೆತ್ತದು ಕೊಲ್ಲೆಯ. ಮಂಡ ನಿಲುಕೆ ನೀರು ಕುಟುದು ಬೆಂದ್ರ ಕಾಯ್ಪೊಡು, ಕೋಟಿ ಚೆನ್ನಯೇ ಎನ್ನೆ ಪಾರ್ದು ಪೊಲ್ಲು ಮೀಯೊಡು. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತಲ, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಅಕ ಪಂಡದು ಲೆಪ್ಪು ನಕಲು ಬತ್ತೆರಿತ್ತೆಲ. ಓ ಗಂಗೆ, ಓ ಗೌರಿ, ಗಂಗೆ ಗೌರಿ ಕಾಳಿ, ಬೊಳ್ಳಿ ಇಂಚಿ ಬಲೆದೆ, ಚೊಂಬು ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ. ಗಂಗೆ ಗೌರಿ ಕಾಳಿ, ಬೊಳ್ಳಿ ಇಂಚಿ ಬಲೆದೆ, ಮುಟ್ಟ ಮಂದ ಪೇರು ಕೊರಡು ಶಾರದೆ. ಓಲೋ ಇತ್ತಿ ನೆಲ್ಲಿಕಾಯಿ ಉಪ್ಪು ಸೇರ್ಲಕೋ, ಬದುಕು ಪನ್ಪಿ ಬಜ್ಜಾಲಿಡು ನಮ ಕೊಲ್ಲೆಕೋ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ, ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತಲ, ಅಕ್ಕ ಲೆಪ್ಪುನಕುಲು ಬತ್ತೆರಿತ್ತಲ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕಲ. Thank you, thank you so much, thank you so much, thank you so much. ದುರ್ಗಕ್ಕ bye ಹಾಲ್ ಪಣೋದಿಲ್ಲ. ಬಾಯ್ ದುರ್ಗಕ್ಕ. ಮಂದರಕ್ಕ ಓ ನಾರಾಯಣ ಪಣೋದಿಲ್ಲ. ಸಂಪತ್ತನ ಯಾನ್ ದಾಯಕ್ ಪಂಡಿನ ಎನ್ನ ಮರ್ಯಾದೆ ಫೋನ್ ಪಣೋದಿಲ್ಲ. ದಾದಕ್ಕೆ ದಾದೆ ಡುಮ್ಮಿ ಅಜ್ಜೆರ್ ಸಂಪುನಗೆ ಡುಮ್ಮಿ ಇಂದು ಮಂದರಕ್ಕ ನೀರು ಮೋಕೆಡ್ಲೆಪ್ಪುನಾ? ಓಕೆ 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 ಓಕೆ. ದೇವರೇ ದೇವರೇ, ಸೂಪರ್ ಸೂಪರ್ ಪಣೊಂದುಲ್ಲೆರ್. ಬೇಜಾರು ಮಲ್ಪೊಡ್ಚಿ ಪಣೊಂದುಲ್ಲೆರ್ ಮಂದರಕ್ಕ ಅಂದ್. ಶ್ರೀದುರ್ಗಕ್ಕ ಓಕೆ. ಮಂದರ ಸಿಸ್ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ, ಪ್ಲೀಸ್ ಲೈಕ್, ಲೈವ್ಗೆ ಒಂದು ಲೈಕ್ ಕೊಡಿ. ಮತ್ತು ನಾವು ನಮ್ಮ ಇದು ಇವರೆಲ್ಲಿ ಹೋದರು? ಮಂದರಕ್ಕ ಹೋದ್ರಲ್ಲ. ಇನ್ನು ನಮ್ಮ ಒಬ್ಬರು ಬಂದಿದ್ರಲ್ಲ ಕೋಸ್ಟಲ್ರವ್ರು, ಎಲ್ಲಿ ಹೋದರು? ಕೋಸ್ಟಲ್ರವರೇ, ಕೇಳ್ತಿದ್ರ? ಒಂದು ಮೆಸೇಜ್ ಹಾಕಿ, ನನಗೆ ಸಪೋರ್ಟ್ ಮಾಡಿ ಅಂತ. ಕೋಸ್ಟಲ್ ರೇ, ಓ ಕೋಸ್ಟಲ್ರವರೇ, ಕೋಸ್ಟಲ್ ಅವರೇ. ಹಾಂ, ಬರ್ತೀರಿ ಬರ್ತೀರಿ. ಅಲ್ಲ ಬಂದ ಕಡೆ ನಾನು ಪಿನ್ ದೆಪ್ಪುನ ಬತ್ತಿನ ರಗ್ಗಡೆ. One time you hear Tamil songs bro. Yeah, I will try, I will try. Okay, if you have any easy song, then let me know, I will try. ಚೂರು ಬೇಜಾರು ಉಂಡಿ ಸಂಪತ್ತು ಚಾನೆಲ್ಗೆ ದಾಲ ಆಪುಂಡ ಪಂಡ ದಾಲ ಆಪುಜಿ. ಇರ್ ಜಸ್ಟ್ ಸುರು ಪೋಲೆ, ವೈಟಿ ಸ್ಟುಡಿಯೋ ಪೋದು ಇರ್ನ ಕಾಂಟೆಂಟ್ ಎಡ್ ತೂಲೆ. ಕಾಂಟೆಂಟ್ ಎಡ್ ಪೂರ ವೀಡಿಯೋ ಪಾಡ್ದು ಪೋರತ್ತೆ ಲೈನ್ಡ್. ಫಸ್ಟ್ ವೀಡಿಯೋ ತೂಲೆ. ವೀಡಿಯೋ ಒಂದು ಒಂಜಿ ಲೈನ್ ಬರೆದುಪ್ಪುಂಡು, ಬೊಕ್ಕೊಂಜಿ ಲೈನ್ ಕಾಪಿ ರೈಟ್ ಒಂದು ಬರೆದುಪ್ಪುಂಡು. ಕಾಪಿ ರೈಟೆಡ್ ನನ್ನು ನನ್ನು ಒಂದು ಬರೆದುಪ್ಪುಂಡತೆ. ಒಂಜಿ ವೇಳೆ ಓಲಂಡಲ ಪಾಲಿಸಿ ಇಂದು ಬರೆದಿತ್ತಂಡ ಅವೇನು ತೂಲೆ, ಆಕ್ಷನ್ ತೊನ್ನೆ ಆ ಪದ್ಯನು ಡಿಲೀಟ್ ಮನ್ಪುಲೆ ಇತ್ತಂಡ. ಅದಲ್ಲ ದಾಲಾಪುಜಿ. ದಾದೆ ಕಜಿಪ್ ಮಂದಾರ ಪಣೊಂದುಲ್ಲೆರ್. ಸಪೋರ್ಟ್ ಮಾಡಿ ಎಲ್ಲರೂ. ಹೌದು. ಕೋಸ್ಟಲ್ ಸ್ಪೈಸ್ ಆಯ್ ಸಂಪತ್ತು ಅನ್ನ ಒಂಜಿ ಗಿಫ್ಟ್ ಕೊರ್ಲೆ ಪಣೊಂದುಲ್ಲೆರ್. ಹೌದು, ಅವರು ಕೊಟ್ಟಿದ್ದಾರೆ ಇರ್ಬೋದು ಸಂಪತ್ತನ್ನ. ಸಂಪತ್ತನ್ನೇ ಶ್ರೀ ಧೈರ್ಯದ ತೊಲ್ನೆ, ಟೆನ್ಷನ್ ಮಲ್ಪೊಡ್ಚಿ. ಇಜ್ಜಪ್ಪ, ಟೆನ್ಷನ್ ಮನ್ಪರಲ್ಲ ಎಡ್ದಾದ. ಅಂಚಲ ಇರೆಗ್ ಒಂದಿತ್ತಂಡ ಈರ ಕನ್ನಡ ಗೈಡ್ನ ಒಂಜಿ ವಾಟ್ಸಪ್ ನಂಬರ್ ಉಂಡು ಇಂದೆಟ್ ಯೂಟ್ಯೂಬ್ಡು. ಅರೆಗ್ ಒಂಜಿ ಮೆಸೇಜ್ ಪಾಡ್ಲೆ. 150 ರೂಪಾಯಿ ಪಾಡ್ದು ಅರೆಗ್ ಒಂಜಿ ಮೆಸೇಜ್ ಪಾಡ್ಲೆ. ಆರು ಚೆಕ್ ಮನ್ಪುವೆರ್ ಬೋಡಂಡ ಇರ್ನ ಚಾನೆಲ್. ಬೊಕ್ಕ ಒಂಚೂರು ಕಾಸ್ ಕೇನುವೆರ್. ಆರ್ ದಾಲ ದಾಲ ತೂಯೆರ ಪೂರ ಇರೋರ ತೊಜ್ಪಲ್ಲೆರ್ ಬೋಡಂಡ. ಅವು ಎಡ್ಡೆ ಎನ್ನ ಲೆಕ್ಕೊಡು ಕನ್ನಡ ಕ್ರಿಯೇಟರ್ ಪಂಡದು. ಲಾಸ್ಟ್ ಟೈಮ್ ಪಂದಿತ್ತೇರಿ, ನಂಬರ್ ಉಂಡು ಬೋಡಂಡ. ಅರ್ನ ಯೂಟ್ಯೂಬ್ ಕೊರೊಂದುಲ್ಲೆರ್ ಆರ್, ಚಾನೆಲ್ ಪೂರ ಉಂಡು. ಓಕೆ ಬ್ರೋ ಪನೊಂದುಲ್ಲೆರ್. Thank you. ಅವು ಪೂರ ಎನ್ನ ಲೈವ್ಡ್ ಪನೊಂದು ಪನೊಡತಿ ಪನೊಂದುಲ್ಲೆರ್. ಅವು ಪೂರ ಎನ್ನ ಲೈವ್ಡ್ ಪನೊಡತಿ ಎಂದ್ ದಾದೇನಿ? ದುರ್ಗಕ್ಕ ಇಂಬೇಡ ಲೈವ್ ಪಂಡ ದಾದೆ ಬ್ರೋ? ಸರ್ಚ್ ಮಲ್ತಂಡ ಪನ್ನೆ. ಎಂಬೆಡ್ ಲೈವಾ? ಇಂಬೆಡ್ ಲೈವಾ? ಇ ಎಂ ಬಿ ಇಡ, E M B E D, E M B D, E M B E D live ಪಂಡ ದಾದ? Okay, E M B D, E M B E D. ಅಂಚ ಪಂಡ ಇರ್ನ ಲೈವ್ನು ಬೇತೆ ಚಾ ಅಂದೆಟ್ ವೆಬ್ಸೈಟ್ ಮಿನಿ ತೊಜ್ಪಾವುನು ಅಂದ್ ಪಂಡೇರು ಬರ್ಪುಂಡೈಟ್. ಅಂಚ ಲೈವ್ ವಿಡಿಯೋ ಅಥವಾ ಲೈವ್ ಸ್ಟ್ರೀಮನ್ನು ನಿಮ್ಮ ವೆಬ್ಸೈಟ್ ಅಥವಾ ಬೇರೆ ಪ್ಲಾಟ್ಫಾರ್ಮ್ನಲ್ಲಿ ನೇರವಾಗಿ ತೋರಿಸುವುದು ಒಂದು ಬರ್ತದೆ. ಅಂಚ ಇ ಎಂ ಬಿ ಡಿ ಪಂಡ. ಯೂಟ್ಯೂಬ್ ಲೈವ್ ಸ್ಟ್ರೀಮನ್ನು ಹೇಗೆ ಎಂಬೆಡ್ ಮಾಡುವುದು ಎಂಬ ಸಬ್ಸ್ಕ್ರೈಬ್. ಚೂರು ಬೊಕ್ಕ ಬರ್ಪೆ ಅನ್ನ ಪ್ರೀತಿ ಲೈವ್ ಪೋದು. Okay okay okay, no problem. ಅವು ಯಾನ್ ದುರ್ಗಕ್ಕ, ಅವು ಆತು ಕರೆಕ್ಟ್ ಹೆಂಗೆ ತೊಜ್ಪೊಂದುಜ್ಜಿ. ಎನ್ ಇನ್ನ ಇರೇನ ಲೈವುಡು ಡ್ಲ ಪನ್ಕ ಮಂದಾರ ಸಿಸ್ ಪನೊಂದುಲ್ಲೆರ್. ಓ ಅಂದೆ ಬೊರ್ಚಿ ಲಚ್ಚುಗು ಗೊತ್ತಾ ಉಪ್ಪೊಡು ಪನೊಂದುಲ್ಲೆರ್. ಹಾಂ, ಓಕೆ ಓಕೆ, ತೂಲೆ ತೂಲೆ ಎರಡಲ್ಲ ಕೇನೆ. ಓಕೆ, ದಂಡೆ ಎಂಕ್ ತರೆಗ್ ಕಾ ಮೆಸೇಜ್ ಮನ್ಪೆರೆ ಆಪುಜಿ. ಇಂದುವೆ ಇಂದೆಟು ನಂಬರ್ ಉಂಡತ, ಎಂಚಾದ್ ಲೈವ್ ಆವೊಂದುಂಡತ ಅವೇ. ದುರ್ಗಾ ಸಿಸ್ ಟೇಕ್ ಕೇರ್ ಪನೊಂದುಲ್ಲೆರ್. ಭವ್ಯನ ಲೈವ್ ಆವೊಂದುಂಡು ಅಂದ. ಚೂರು ಬೊಕ್ಕ ಬರ್ಪೆ ಪ್ರೀತಿ. ಓಕೆ, ಧನಂಜಯ ಹಾಯ್ ಪ್ರಿಯಾಂಕಾ ಪನೊಂದುಲ್ಲೆರ್. ಪ್ರಿಯಾಂಕಾ, ಪ್ರಿಯಾಂಕಾ ಬಂದ್ರ? ಧನಂಜಯ ಅವರೇ ಬಿಗ್ ಹಾಯ್ ಪನೊಂದುಲ್ಲೆರ್. ದಾದೆ ಅಂಚ ಪಂಡ? ಅವು ಪಂಡ ಎಂಚಿನ ಗೊತ್ತಿನ ಎಂಕ್ ಒಂದೆಟ್ ಬತ್ತನ ಎಂಚಿನ ಗೊತ್ತುನ ಉತ್ತರ ಪಂಡ ಈ ಎಂ ಅವು ಎಂಬೆಡ್ ಲೈವ್ ಪನ್ಪೆರ್. ಎಂಬೆಡ್ ಲೈವ್ ಪಂಡ ಲೈವ್ ವಿಡಿಯೋ ಅಥವಾ ಲೈವ್ ಸ್ಟ್ರೀಮನ್ನು ನಿಮ್ಮ ವೆಬ್ಸೈಟ್ ಅಥವಾ ಬೇರೆ ಪ್ಲ್ಯಾಟ್ಫಾರ್ಮ್ನಲ್ಲಿ ನೇರವಾಗಿ ತೋರಿಸುವುದು ಅಂತ ಬರ್ತದೆ. ಇದರಿಂದ ವೀಕ್ಷಕರು ಅದರ ಪ್ಲ್ಯಾಟ್ಫಾರ್ಮ್ಗೆ ಹೋಗದೆ ನಿಮ್ಮ ಸೈಟ್ನಲ್ಲಿ ನೋಡಬಹುದು ಅಂತ. ಉದಾಹರಣೆ, ನೀವು ಯೂಟ್ಯೂಬ್ನಲ್ಲಿ ಸ್ಟ್ರೀಮ್ ಲೈವ್ ಮಾಡುತ್ತಿದ್ದೀರಿ. ಯೂಟ್ಯೂಬ್ನಿಂದ ಇ ಎಂಬೆಡ್ ಕೋಡ್ ತೆಗೆದುಕೊಂಡು ನಿಮ್ಮ ವೆಬ್ಸೈಟ್ನಲ್ಲಿ ಹಾಕಬಹುದು ಬಂದು. ನಿಮ್ಮ ಸೈಟ್ ಒಂದನ್ನು ವೀಕ್ಷಿಸುವವರು ಲೈವ್ ವಿಡಿಯೋವನ್ನು ನೇರವಾಗಿ ನೋಡಬಹುದು. ಸರಳವಾಗಿ ಹೇಳುವುದಾದರೆ, ಲೈವ್ ಕಂಟೆಂಟನ್ನು ಬೇರೆ ಸೈಟ್ನಲ್ಲಿ ತೋರಿಸುವ ವಿಧಾನ ಅಂದ್ ಪಂಡ ಇರ್ನ ಕಂಟೆಂಟನ್ನು, ಲೈವ್ ಕಂಟೆಂಟನ್ನು ಬೇತ ಕೊಡಿಡು ಬೇತ ವೆಬ್ಸೈಟ್ ಅಂಚಪುರ ತೊಜ್ಪಾವನು ಉಂದು. ಅದೆಲ್ಲ ತಪ್ಪುಂದಲ ಇಜ್ಜಿ ಮಾತ್ರೆ. ಅಂಡ ಎಡ ಗೊತ್ತಿತ್ತನಗಲ ಕೇಂಡೆಡ್ ಅದೇ ಉಂದುಲ ದಾದ ಫನ್ ಗೊತ್ತಾಪುಜಿ ಅವ್ರನ್ನ. ಲೋಕೇಶ್ ಬರ್ತೀರಿ. ನವೀನ್ ಅಣ್ಣ, ನಿಮಗೆ ಕಾಮೆಂಟ್ ಹಾಕಿದ್ದೀನಿ, ಚೆಕ್ ಮಾಡಿರಿ ಅಣ್ಣ, ಪ್ಲೀಸ್ ಅಣ್ಣ. ಗಿಫ್ಟ್ ಕೊಡ್ರಿ. ಹಾಂ, ಕೊಡ್ತೀನಿ ಕೊಡ್ತೀನಿ, ಗಿಫ್ಟ್ ಕೊಡ್ತೀನಿ. ಕಾಮೆಂಟ್ ಹಾಕಿದ್ದೀರಾ? Okay okay okay, no problem. ನಿಮ್ದು ಜಾಸ್ತಿ ಇತ್ತಲ್ಲ ಮೊನ್ನೆ. ಯಾನು ಅಂಚ ಮಲ್ದಿಜಿ ಅತೆ ಅಂದ. ಹೌದು, ನಾವು ಈತ ಇರಗ ಮೇಲಂಚಿನ ಬೈದನಂದು ಗೊತ್ತು ಜಾತೆ. ಸೊ ಈರು ಅಲ್ಪನೆ ಎರಡನ್ನೆಲ್ಲ ಕೇಳ್ನೆ ಇಜಿನ ಯಾನ್ ಪನ್ಲಕ ಅರಡ ಕೇಳ್ನೆ ಕನ್ನಡ ಗೈಡರ್ಸ್ ಆರ್ ಎಡ್ಡ ಕ್ಲಿಯರ್ ಮನ್ಪೇರು. ದಾದ ಪ್ರಾಬ್ಲಮ್ ಇತ್ತನಲ್ಲ ಆರ್ ಸೊಲ್ಯೂಷನ್ ಕೊರ್ಪೇರು, ಮಂತ್ ಕೊರ್ಪೇರು. ಈರ್ ಖಾಲಿ ಅರೆಗ್ ಒಂಜಿ ಧೈರ್ಯ ಎತ್ತಂದಂಡ ಈರ್ನ ಲಾಗಿನ್ ಪಾಸ್ವರ್ಡ್ಲ ಒಂದುಲ ಕೊರಿಯಡ್ಡ ಆರ್ ಇರೆಗ್ ಪೂರ ಅದೆಲ್ಲ ಪ್ರಾಬ್ಲಮ್ ಇತ್ತು ನಾವಿನ್ ಸರಿ ಮಂತದ ಪೂರ ಕೊರ್ಪೇರು, ಗ್ಯಾರಂಟಿ. ಒಂಜಿ 200 ರೂಪಾಯಿ ಪಾಡ್ದು ಬಿಡ್ಲೆ ಸುರು. ಬೊಕ್ಕ ಕೇಳ್ನೆ ಎಂಚ ಎಂಚ ಆತನ ಎಂಕ್ ಅವು ದಾದೆ ಅಂದ್ ಕೇಳ್ನೆ. ಬೊಕ್ಕ ಚಾನೆಲ್ ಒಂಚೂರು ತೂಪಾರಕ್ಕೆ ಅಂತ ಆರ್ ಸೆಟ್ ಮಂತ್ಲ ಕೊರ್ಪೇರು. ಇರೆಗ್ ಗೊತ್ತು ಜನ ಸರಿ ಇಜ್ಜಿಂದಂಡ ಅವೇನು ಚಾನೆಲ್ ಸೋಕ್ ಸೆಟ್ ಮಂತ್ ಕೊರ್ಪೇರು ಆರ್. ಲೊಕೇಶನ್ ನಂದು 43 ಇತ್ತು ಕಲ್ ನನ್ನ ಮಕ್ಕಳು ಐಡಿ. ಬೇಜಾರು ಮಾಡಬೇಡಿ, ಅದೆಲ್ಲ ಹೌದು, ಡೂಪ್ಲಿಕೇಟ್ ಲೈಕ್ಸ್ ಇರ್ತದಲ್ಲ, ಲೈವ್ ಇದು ಇರ್ತಲ್ಲ, ಅದೆಲ್ಲ ಹೋಗ್ತದೆ. ಮತ್ತೆ ಮತ್ತೆ ಲೈವಲ್ಲಿ ಹೋಗಿ ಯಾರು ಸಬ್ಸ್ಕ್ರೈಬ್ ಮಾಡಬಾರ್ದು, ಅದು ಕಮ್ಮಿ ಆಗ್ತದೆ. ವಿಡಿಯೋ ನೋಡಿ ಮಾಡಬೇಕು. ಓಕೆ, ತೂಕ ಯಾನ್ ಒಂತೆ ಬಿಸಿ ಇತ್ತೆ ಒಂಜಿ ವಾರ, ಬೊಕ್ಕ ತೂಪೆ ಅವೇ ಪಣೊಂದು. ಓಕೆ ಓಕೆ, ಆಂಡಲ ಒಂಜಿ ಇರೆಗ್ ಮೇಲ್ ಬೈದನತೆ, ಸೊ ಒರ ಕ್ಲಿಯರ್ ಮಂತೊನ್ಲೆ ಅವೆ ಎಡ್ಡೆ. ದುರ್ಗಕ್ಕ ಬಾಯ್ ಪಣೊಂದು. ಓಕೆ ಓಕೆ, ಬಾಯ್ ಬಾಯ್. ಅನ್ನ ಎ ಸಿ ಆನ್ ಮಾಡಿದ್ದೀರಾ? ಹೌದು. ಸೌಂಡ್ ಬರ್ತಾ ಉಂಟಾ? ಅದು ಸ್ವಲ್ಪ ಸೆಕೆ ಆಗ್ತಾ ಉಂಟು. ಅದು ಬಂದ್ ಮಾಡಿದರೆ ಜಾಸ್ತಿ ಸೆಕೆ ಆಗ್ತದೆ, ಅದಕ್ಕೆ ಚಾಲು ಇಡಬೇಕಾಗ್ತದೆ. ಸೌಂಡ್ ಜಾಸ್ತಿ ಬರ್ತಾ ಉಂಟಾ? ಇಲ್ಲಲ್ಲ? ಓಹೋ ಹೋ, ಲಾ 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 ಲಾ. ನಿಮಗೆ ಒಂದು ಲೈಕ್ ಕೊಟ್ಟು ಹೋಗೋಣ ಅಂತ ಬಂದೆ, ತಗೊಳ್ಳಿ. Thank you so much. Like ಕೊಡಿ, ತಗೊಳ್ಳಿ. Okay, thank you so much. ನಿಮಗೆ ಹೇಗಿತ್ತು ಈ ಕ್ಲಾಸ್? ಸ್ಟಾರ್ಟ್ ಆಗಿದೆ ನಿಮ್ಮದು? ಲೋಕೇಶ್ ಬ್ರೋ, ಒಂದು ಇದಕ್ಕೆ ಸಹ ಸಬ್ಸ್ಕ್ರೈಬ್ ಮಾಡಿದ್ದು, ಒಂದು ಪಿನ್ ಐಡಿ ಹಾಕಿದ್ದೇನಲ್ಲ, ಕೋಸ್ಟಲ್ ಸ್ಪೈಸ್ ಅಂತ. ಅವ್ರದ್ದೊಂದು ಶಾರ್ಟ್ಸ್ ಎಲ್ಲ ಬಂದಿದೆ, ಎರಡು, ಒಂದು ಎರಡೇನು, ಅದನ್ನು ನೋಡಿ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ಇಲ್ಲಾಂದರೆ ಮೈನಸ್ ಆಗ್ತದೆ. ಲೋಕೇಶ್ ನಗ್ತಾ ಇದ್ದಾರೆ. Thank you so much support ಮಾಡಿದ್ದಕ್ಕೆ ಬ್ರೋ. ನಿಮ್ಮ ಸ್ಟಡಿ ನಡುವೆಯೂ ನಮಗೆ ಬಂದು ಸಪೋರ್ಟ್ ಮಾಡ್ತಿದ್ದಾರಲ್ಲ, ತುಂಬ ಹೃದಯದ ಧನ್ಯವಾದಗಳು. ತುಳು. ಸಪೋರ್ಟ್ ಕೊಡಿ, ಹೌದು ಸಪೋರ್ಟ್ ಕೊಡಿ ಲೋಕೇಶ್ ಅವರೇ, ಸಪೋರ್ಟ್ ಕೊಡಿ. ನೀವು ವಿಡಿಯೋ ಹಾಕಿ ಸಪೋರ್ಟ್ ಕೊಡಲಿಕ್ಕೆ. ವಿಡಿಯೋ ಹಾಕದಿದ್ರೆ ಮತ್ತೆ ಸಪೋರ್ಟ್ ಯಾರು ಮಾಡ್ತಾರೆ? ವಿಡಿಯೋ ತುಂಬ ಹಾಕಿ. ಹಾಯ್ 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 ಪಣದಲ್ಲಿ ಧನಂಜಯ್ ಬ್ರೋ. ಹಾಯ್ ಹಾಯ್ ಧನಂಜಯ್. ಆಣೆ ಬತ್ತನ ಮನಸ್ಸು ಧನಂಜಯ ನಿಜ. ಇಜ್ಜಿ ಬನದಲ್ಲಿ ಒಂದು ಲೇಟ್ ಆಯ್ನಿ ಎನ್ಮ ಒರ್ಂಬರ ಅಂಡದ. ಹೌದಾನೆ? ಬೇಯ್ದಿಜ ಬೇಯ್ಲಿಲ್ಲವೇ? ಏ ಮೇರ್ ಬತ್ತೇನತ್ತ ರಾವ್ ಬ್ರೋ ಪೋಯಿನ ಶೇ ಯಾನಾರ ಮಿಸ್ ಅಂತೆ ನಾನು ಮಾರೆ ಪದ್ಯ ಬಂದಾಗ. ಓ ದೇವರೇ, ರಾವ್ ಬ್ರೋ ಸಾರಿ ಅವೇ. ಇರ್ಕೇನೊಂದು ಇತ್ತಡ್ಡ ಈರೊಂದು ಮೆಸೇಜ್ ಪಾಡ್ಯಾರನ್ ತೂಯ ಮಾರೆ. ಬೊಕ್ಕ ಓದರೆ ನೆನಪಾಯ್ಜೆ. ಪದ್ಯ ಪನ್ಪಿನ ವೆಟ್ಟಿಡ್ ಫೋನು. ವೇದಾವತಿ ಉಲ್ಲರಾ? ಆ ಲೋಕ್ ಹಾಲ್ ಅಂದತಿ ಬಾ, Lok hall. Rao bro, okay okay okay, no problem. Thank you so much bye. Subscribe ಕರೋ, ಸಬ್ಸ್ಕ್ರೈಬ್ ಕರೋ. ಕನ್ನಡ ಮಾತಾಡು ಅನ್ನ. ನಾನು ಕನ್ನಡನೇ ಮಾತಾಡ್ತಾ ಇದ್ದೀನಲ್ಲ. ಗಣಪತಿ ವಿಸರ್ಜನೆ ಇವತ್ತು ಅಂತ ಹೇಳ್ತಿದ್ರು. ಹೌದಾ? Okay okay. ಮೇಲೆ ಹೋಯ್ತು, ಹೌದಾ? ಎಂತ ಬರೆದಿದ್ದೀರಾ? ಟೈಮ್ ಇಲ್ಲ ಅನ್ನ, ಇನ್ನೊಂದು ದಿನ ಫ್ರೀ ಆದಾಗ ಬರ್ತೀನಿ. ಆಯ್ತಾಯ್ತು, no problem. Thank you so much. ಮೇಲೆ ಹೋಯ್ತು ನನ್ನ ಹೋಯ್ತು, ಅದೇ ಅಲ್ಲ ಓದೋದು. ನಿಮಗೆ ಒಂದು ಲೈಕ್ ಕೊಟ್ಟು ಹೋಗೋಣ ಅಂತ ಬಂದೆ, ಅದು ಆಯಿತು. ಟೈಮ್ ಇಲ್ಲ ಅನ್ನ, ಇನ್ನೊಂದು ದಿನ ಫ್ರೀ ಇದ್ದಾಗ ಬರ್ತೀನಿ. ಆಗ್ಬೋದು, no problem. Bye bye. Thank you so much ಬಂದದಕ್ಕೆ, like ಕೊಟ್ಟು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you. Like ಕೊಡ್ತೆ ಮನದಲ್ಲಿರು. ರೋಷನ್ ಅನ್ನೇ ಬರ್ತೀರಿ. ಹಾಯ್ ರೋಷನ್ ಅನ್ನ, welcome to live. ಎಂಚ ಉಳ್ಳರು? ಸೌಖ್ಯನೇ? Thank you so much ಸಪೋರ್ಟ್ಗೂ. Thank you so much ಇರ್ನ support. Thank you so much. ಎಲ್ಲಿ ಹೋದ್ರು ಎಲ್ಲ? ನಾರಾಯಣ್ ಬಾಬಾ ಎಲ್ಲಿ ಹೋದ್ರು? ರಕ್ಷಣ್ ಕುಮಾರ್ ಎಲ್ಲಿ ಹೋದ್ರು? ಯಾಕೆ ಕಾಣ್ತಾ ಇಲ್ಲ ಯಾರು? ಮೆಸೇಜ್ ಹಾಕುವವರೇ ಮೆಸೇಜ್ ಹಾಕಿ. ಇಲ್ಲದಿದ್ದರೆ ನಮಗೆ ತುಂಬ ಟೈಮ್ ಸಾಕ್ತದೆ. ಒಂದು ಬೇಗ ಮಾಡಿಬಿಡಿ, ನಮ್ಮನ್ನೆಲ್ಲ ಮುಗಿಸಿ ಬಿಡಿಸಿ. ಬೇಗ ಬೇಗ ಒಂದು ಸ್ವಲ್ಪ ದಿವಸ ಮೆಸೇಜ್ ಮಾಡಿ ನಮಗೆ ಮುಗಿಸಿ ನಮ್ಮ ಕೆಲಸವನ್ನೆಲ್ಲ. ಧನಂಜಯನ್ನ ಮನಸ್ಸಿಗೆ ಪೋಯರೆ ದಾನೆ ಪೋಯರ ಅಂದ್ ಅಂದಂದ ಅವು ಪಂಡ್ರೆ ಆಪಚ್ಚಿ ಮನಸ್ಸು ಪೋಯರ್ಲೆ. ಅವು ಕಮ್ಮಿನ ಲೈವ್ಲ ಉಂಟು ತಡೆ ಪೋಯರ್ಲೆ ಅವು. ವೇದಾವತಿ ಅಕ್ಕ ಉಲ್ಲೆ ಉಲ್ಲೆ ಪಣದುಲ್ಲೇರು. ಓಯ್, okay okay okay, thank you so much Vedavathi ಅಕ್ಕ. ಬನ್ನಿ ಬನ್ನಿ ಜನರೇ ಪಣದುಲ್ಲೇರು. ಸ್ಪೈಸ್ ಕೋಸ್ಟಲ್ ತೇಜೇಶ್ ಕೊಲ್ಲಲ್ಲ. ಅಮ್ಮಿ ಲೈವ್ ಉಲ್ಲೇರು ಅಂದ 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 ಅಮ್ಮಿ ಲೈವ್ ಉಲ್ಲೇರು. ಕೋಸ್ಟಲ್ ಸ್ಪೈಸ್ ಆಯ್ ವೇದಾವತಿ ಸಿಸ್ ಪಣದುಲ್ಲೇರು. ವೇದಾವತಿ ಒಂತ ಬೊಕ್ಕ ಲೈವ್ ಬರ್ಪೆ ಬರ್ರೆ ಉಂಡು. ಸಪೋರ್ಟ್ ಮನ್ಪುಳಿ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ಎಂಚ ಉಳ್ಳಾರು ಒಂದಕ್ಕೇನು ಉಳ್ಳಾರು? ಏತ್ ಪೊರ್ತುಗು ಟೈಮಿಂಗ್ ಇರ್ನ? ಯಾಕೋ ಧರ್ಮಸ್ಥೋ ಕೃಷ್ಣ ಯತಃ ಬಡವಿಲ್ಲರು. ಯಾತೋ ಧರ್ಮಸ್ಥೋ ಕೃಷ್ಣ. ನಿಕೋಲ್ ಟಿ ವಿಡ್ ಚಾಲು ದೇತಾರ ಅಂದ್ ಯಾನ್ ಕೇರ್ನಗ ಇಡೆ ಪಾರ್ ಬರ್ಪಿನದ. ಟಿ ವಿಡ್ ಚಾಲು ದಾಲ ಪ್ರಯೋಜನ. ಮೆಸೇಜ್ ಮಾಡೋಡು. ಎಂಕ್ಲಣಂಜಿ ಬೇಗ ಗುರಿ ಮುಟ್ಟಾಲೆ. ವೇದಾವತಿ ಡಿ ಕೆ ಯಾನ್ ಲೈಕ್ ಕೊರಿಯೆ ರೆಡ್ 21 ಲೈಕ್. ಓಕೆ ಓಕೆ, thanks ಅಕ್ಕ. Thank you sis. तेरे बिन नैना सावन. ಲೈಕ್ ಕೊರಿ, 75 like. Okay, super ಲೈವಾ. ಏರ್ ಬನ್ನಿ. ಬನ್ನಿ ಬನ್ನಿ ಎಲ್ಲರೂ. ಹೌದು, 15 ನಿಮಿಷ. ಓಕೆ ಓಕೆ, 15 ನಿಮಿಷ. ತಾನೇ ಪೊನ್ನೆ ಇನ್ನ ಯಾನೊಂಜಿ ಅಪ್ಲೋಡ್ ದೀತ ಮಾರೆ, ಏತ್ ಪೊರ್ತಾ ಒಂದೊಂದು ದಾದ ನೋತ್ತುಜಿ. ನೀಲ ಮೇಘ ಗಾಳಿ ಬೀಸಿ ಹೂವಾದ ಹಾಗೆ, ಚಂದ್ರ ತಾರೆ ತಂಪು ಕಾಂತಿ ಚೆಲ್ಲಾಡೋ ಹಾಗೆ, ಎದೆಯ ತುಂಬಿ ಕನಕಿದ ಚಿಂತೆ ಕರಗಿ ಕರಗಿ ಬಣಿಯಂತೆ, ಮನ ಹುಯ್ಯಾಲೆಯಂತಾಗಿ ತೂಗಾಡಿದೆ. ನೀಲ ಮೇಘ ಗಾಳಿ ಹೂವಾದ ಹಾಗೆ, ಹೂವಾಯಿತು ಮನ ಹೂವಾಯಿತು, ನೀ ಸೇರಲು ಸವಿಜೇನಾಯಿತು, ಹಾಡಾಯಿತು ಹೊಸ ಹಾಡಾಯಿತು, ನೀ ಹಾಡಲು ಬಲು ಇಂಪಾಯಿತು. ಬಳಿ ಬಂದಾಗ ಸುಖ ತಂದಾಗ, ಬಳಿ ಬಂದಾಗ ಸುಖ ತಂದಾಗ, ಆನಂದವೇ ತುಂಬಿತು. ನೀಲ ಮೇಘ ಗಾಳಿ ಬೀಸಿ ದೂರಾದ ಹಾಗೆ, ಚಂದ್ರ ತಾರೆ ತಂಪು ಕಾಂತಿ ಚೆಲ್ಲಾಡೋ ಹಾಗೆ, ಎದೆಯ ತುಂಬಿ ಕೆನಕಿದ ಚಿಂತೆ ಕರಗಿ ಕರಗಿ ಬನಿಯಂತೆ, ಮನವುಯ್ಯಾಲೆಯಂತಾಗಿ ತೂಗಾಡಿದೆ. ನೀಲ ಮೇಘ ಗಾಳಿ ಹೂವಾದ ಹಾಗೆ, ಚಂದ್ರ ತಾರೆ ತಂಪು ಕಾಂತಿ ಚೆಲ್ಲಾಡೋ ಹಾಗೆ. ಅಕ್ಷಿತಾ, ಅಕ್ಷಿತಾ ಬರ್ತೀರಾ? ಅಕ್ಷಿತಾ, ಅಕ್ಷಿತಾ, welcome to live. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಏನು ಸ್ಪೆಷಲ್ ಇತ್ತು ಇವತ್ತು? ನೀವು ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ನಮ್ಮದು? ಮಾಡಿಲ್ಲ ಅಂದರೆ ಮಾಡಿ. ಒಂದು ಇದರದ್ದು ವಿಡಿಯೋ ಉಂಟು ನಮ್ಮ, ಎಂಥದ್ದು ಗೊತ್ತುಂಟಾ? ಭರತನಾಟ್ಯದ ಒಂದು ವಿಡಿಯೋ ಉಂಟು, ನೋಡಿ ಸಪೋರ್ಟ್ ಮಾಡಿ ಸ್ವಲ್ಪ. ला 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 ला, जीना यहाँ मरना यहाँ. ಆ ಮಲ್ತದೆ ಬಣ್ಣದಲ್ಲಿ. Okay okay okay, thank you so much ಅಕ್ಷಿತಕ್ಕ, ಅಕ್ಷಿತಾ ಸಿಸ್. ಇದು ದಾದ ಮಂತುಲ್ಲಾರ, ಬೇಲೆ ಮಂತೊಂದುಲ್ಲಾರ, ಅತ್ ಸ್ಟಡಿ ಮಂತೊಂದುಲ್ಲಾರ, ಅತ್ ಹೌಸ್ ವೈಫಾ? ಅತ್ತು ದಾದ ಬಂತು ಕೋಸ್ಟಲ್ ಸ್ಪೈಸ್ ಸಂಪತ್ ಅಣ್ಣ ಪೋಯೆರಾಗ ಏನು ಆ ಬರ್ಪೇರಿಗೆ ಯಾರು ಬರ್ಪೆ ಅಂದ್ರೆ ಪ್ರೀತಿ ಅಕ್ಕನ ಲೈವ್ ಸ್ಟಾರ್ಟ್ ಆತದ ಅಡೆ ಬೋತೀರ. ಯಾನಂತ ಎಡಿಟ್ ಅಂಡ ಮನ್ಪೊಡಂದಂತೆ ಅಂಡ ಅವು ಒಂಜ ಅಪ್ಲೋಡ್ ಮಲ್ತದೀತೆ ಅವೇ ಮಿತ್ತು ಒಂದು ಒಂದು ಏತ್ ಸ್ಲೋ ಎನ್ಮ ನಿಮಿಷದ ವಿಡಿಯೋ ಮಾತ. ಡಿಗ್ರಿ ಅನ್ನ ಥರ್ಡ್ ಇಯರು ಅಂದೇ. Okay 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 okay. Wait ಮಂತೊಂದುಲ್ಲಾರು? Science, commerce, arts ಅದಾದ ಅದು ಬೇತದಲ್ಲ, CA, BA, computer engineering. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿದ್ದೀರಾ ಪ್ಲೀಸ್ ಬಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ಬಿ ಎ ಓ ಅಂದೆ. Okay okay okay, congratulation, best of luck. Okay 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 okay. ಪ್ರೀತಿಯ ರಂಗು ಚೆಲ್ಲಿದೆ. ಹಾಯ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬ್ಲಾಗ್ಸ್ ಬರ್ತಾರೆ ಆಡ ಲೈವ್. ರಕ್ಷಣ್ ಕುಲಾಲ್ ನಮಸ್ತೆ ಮಾಡೋದಿಲ್ಲೇರಿ. ಕೋಸ್ಟಲ್ ಸ್ಪೈಸ್ ನಮಸ್ತೆ ರಕ್ಷಣೆ ಮಾಡೋದಿಲ್ಲೇರಿ. ಬನ್ನಿ ಬನ್ನಿ ಜನರೇ, ಹೇಗಿದ್ದೀರಿ ಎಲ್ಲರೂ? ಪ್ರಿಯಾಂಕಾ ಪ್ರಿಯಾಂಕಾ ಬರ್ತೀರಿ, ನಮಸ್ತೆ. ನಿಜವ ನುಡಿಯಲು ನನ್ನಾನೇನಲ್ಲ, ಪ್ರೀತಿಯ ರಂಗು ಚೆಲ್ಲಿದೆ. ನಿಜವ ನುಡಿಯಲು ನನ್ನಾನೇನಲ್ಲ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಬಾನಿನ ರಂಗು ಭೂಮಿಯ ರಂಗು ಏನನ್ನು ಹೇಳುತ್ತಿದೆ? ನಿಜವ ನುಡಿಯಲೆ ನನ್ನಾನೇನಲ್ಲೇ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಕೆನ್ನೆಯ ರಂಗು ತುಟಿಗಳ ರಂಗು ಕಣ್ಣನು ಕಾಡುತ್ತಿದೆ. ನಿಜವ ನುಡಿಯಲೆ ನನ್ನಾನೆನಲ್ಲೇ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಹೋ, ನಿಜವ ನುಡಿಯ ನಾನೆನಲ್ಲೇ, ಪ್ರೀತಿಯ ರಂಗು ಚೆಲ್ಲಿದೆ. ನಲ್ಲೆಯ ತೋಲಿನ ಸೆರೆ ಸೇರುವ ಆಸೆಯಲಿರೆ, ನಲ್ಲಿನ ತೋಲಿನ ಸೆರೆ ಸೇರುವ ಆಸೆಯಲ್ಲಿ. ಆರು ಕಾಮೆಂಟ್ ಮಾಡ್ತದೆ ಜೆಪ್ಪರೆ ಬಿದಾಡಿಯರನ್ನು. ಲೈಕ್ ಕೊರಿಯರತ್ತ, ಲೈಕ್ ಕೊಡ್ದು ಜೆಪ್ಪೆರಾನು. ವೇಗದಿ ಹರಿಯುತ್ತಲಿರೆ, ತನವು ಅರಳಿ ಮನವು ಕೆರಳಿ, ವಿರಹ ಧುರಿಗೆ ನರಳಿ ನರಳಿ ಬಳಿಗೆ ಬಂದಿರುವೆ. ನಿಜವ ನುಡಿಯಲೆ ನನ್ನಾನೆ ನಲ್ಲ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಓ, ನಿಜವ ನುಡಿಯ ನನ್ನಾನೆ ನಲ್ಲ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಅವು ಚಾಲ್ಡಿ ದೀತ, ಅವು ಚಾಲ್ದಿದ್ದು ಪ್ರಯೋಜನ ಜಮ್ಮ ಮೆಸೇಜ್ ಬೋರ್ಡ್ ನಂಗೆ. ಸಂಜೆಯು ಜಾರುತ್ತಲಿರೆ, ಗಾಳಿಯು ಬೀಸುತ್ತಲಿರೆ, ಆ ನಲ್ಲೆಯ ಪ್ರೀತಿಸುತ್ತಿರೆ, ಸ್ವರ್ಗವ ಕಾಣುತ್ತಲಿರೆ. ಹಾಡುತ್ತಿರಲು ಪ್ರಣಯದುಂಬಿ, ಬಾಳ ತುಂಬ ಹರುಷ ತುಂಬಿ ನಾನು ನಲಿದಿರುವೆ. ನಿಜವ ನುಡಿಯಲೆ ನನ್ನಾನೆ ನಲ್ಲೆ, ಪ್ರೀತಿಯ ರಂಗು ಚೆಲ್ಲಿದೆ. ಓ, ಕೆನ್ನೆಯ ರಂಗು ತುಟಿಗಳ ರಂಗು ಕಣ್ಣನು ಕಾಡುತ್ತಿದೆ. ನಿಜವ ನುಡಿಯಲೆ ನನ್ನಾನೆ ನಲ್ಲೆ, ಪ್ರೀತಿಯ ರಂಗು ಚೆಲ್ಲಿದೆ. Thank you. Super super ಮಾಡೋದು. ತ್ರಿಷಾದಾನೆ ಬರ್ಪುಜಲ್ಲ ಇದು ಮೆಸೇಜ್ ಮಾಡೋದು ಓದರಂಡ ಬಿಸಿ ಇಲ್ಲಲ್ಲ. ಒಂಜಿ ಲೈಕ್ ಇಲ್ಲ ಕೊಡ್ತಿದ್ಯಲ್ಲ, ಲೈಕ್ ಕೊಡ್ತಲ್ಲ ತುಲ. ಡಬ್ಲ್ಯೂ ಎಚ್ ತಿಕ್ಕೊಂಡಿ. Thank you, thank you. Comment ಮಲ್ತಿಜಿಂಡ, comment ಮಲ್ತಿಜಿಂಡ. W H ಕಮ್ಮಿ ಬರ್ಪುಂಡು. Comment active board ಪಂಡ ಎಂಚ ಗೊತ್ತುಂಡು ಐತೆ? ಇನ್ನು ಡಿವೈಸ್ ಒಂಜಿ ಲೈವ್ ತೂವೊಂದುಲ್ಲ. ಲೈವ್ ತೂವೊಂದಿತ್ತಿನ ಒಂಜಿ ಸೈಡ್ ಇಂಚ ಮೆಸೇಜ್ ಕಡಪುರೊಂದು, ಲೈಕ್ ಮಂತೊಂದು, ಬೊಕ್ಕ ಮೆಸೇಜ್ ಪೂರ ಪಾಡೊಂದು ಅಂತೆ. ಅಪಗ ಆಕ್ಟಿವ್ ಉಪ್ಪುಂಡು ಲೈವ್. ಅಂಚೆತ್ತಿನ ಮಾತ್ರ ವಾಚ್ ಅವರ್ ಜಾಸ್ತಿ ಬರ್ಪುಂಡು. ಇಜ್ಜಿನಂಟ ನಾರ್ಮಲ್ ಒಂಜಿ 10 ಗಂಟೆ ಅಂಚ ಪೂರ ಬರ್ಪುಂಡು. ಯಾನೊಂಜಿ ಬೇಗ ರ್ಯಾಪ್ ಅಪ್ ಮನ್ಪುಗ ಅಂದ್ ಅಂಚ. ಸೊ ನಿಕುಲು ಇಜ್ಜಡ ವಾಪುಜಿ ಬೇತಕ್ಲೆಡ್ ಅಂಚ ಆತ್ ಪಂಡ್ರೆ ಆಪುಜಿ. ತಮ್ಮ ಫಾಸ್ಟ್ ಮೆಸೇಜ್ ಪಾಡ್ಲೆ, ಫಾಸ್ಟ್ ಮೆಸೇಜ್ ಪಾಡ್ಲೆ. ನಮ್ಮಂಡ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಡು, ಅಂಚ ಅದೊಂಜಿ ಪಾಡ್ರೆ ಆಪುಂಡು. ಯಾನ್ ಮಿನಿ ಸಪೋರ್ಟ್ ಕುಳ್ಳಿ ಏತ್ ಮೆಸೇಜ್ ಮಾಡ ಗೊತ್ತು ನನ್ನ ಎನ್ನ ಪೂರ ಆಡ್ ಬೊಕ್ಕ ಯಾನ್ ಭವ್ಯಾಗ ಸಪೋರ್ಟ್ ಅನ್ಬಿತ್ತು. ಎಂಚ ಮೆಸೇಜ್ ಮಾಡೋದಿಲ್ಲ, ಪಟ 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 ಅಂತ. ಪುರ್ಸೊತ್ತಿಗೆ ಕೊಡು. ಒಂಜಿ ಇನ್ನು ಮಂತದೊಲೆ ಆತ ಲೈವ್ ನಮ್ಮ ಒಂದು ಟುಗೆದರ್ ಲೈವ್. ಹೇ ಹೇ ಹೇ. ಅದರ ಟೈಮಿಂಗ್ ಇಜ್ಜತೆ ಅಂದಂದವೆ. ಅಂಚ ದಾಲೆಜಿ ಆ ಟೈಮ್ ಇಲ್ಲ ಬರೋಲಿ, ಪ್ರಾಬ್ಲಮ್ ದಾಲೆಜ್ಜಿ. ಬಟ್ ಒಂಜಿ ಟೈಮ್ ಫಿಕ್ಸ್ ಅಲ್ಲ, ಜನಕ್ಲು ಒಂಜಿ ಫಿಕ್ಸ್ ಉಪ್ಪುವೆರ್. ನಕುಲು ಬೊಕ್ಕ ಮೆಸೇಜ್ ಪಾಡೊಂದೇ ಉಪ್ಪುವೆರ್. ಅಂಚ ಹೊಸದು ಬರ್ಪಿನಕುಲು ಅದವರ ಬರ್ಪೇರು, ಒಂಜಿ ಲೈಕ್ ಕೊರ್ಪೇರು, ಸೀದಾ ಪೋಪೇರು. ಅಂಡ ದಿನೋಲ ಬರ್ಪಿನಕುಲೇ ಒಂಜಿ ಮೆಸೇಜ್ ಪಾಡನತ. ಅಂಚ ಒಂಜಿ ಟೈಮ್ ಫಿಕ್ಸ್ ಆಂಡ ಫಿಕ್ಸ್ ದಕುಲು ಬರ್ಪೇರು. ಅಂಚ ಬೊಕ್ಕ ತಿಕ್ಕಿನ ಟೈಮ್ ಮನ್ಪಾಡ್ದು ಆಲಾಪುಜಿ. ಒಟ್ರಾಸಿ ಲೈವ್ ಆಂಡ ಬನ್ನಿ ಬನ್ನಿ ಜನರೇ, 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 ಜನರೇ. ನಾನು 80 ನಿಮಿಷದ ವೀಡಿಯೋ ಅಪ್ಲೋಡ್ ಮಂತದ್ದು ಪಾಡ್ದು 7 ಗಂಟೆ, 7 ಗಂಟೆಗೆ ಪಾಡ್ದೆ ಮರ. 1.5 ಗಂಟೆ ನನ್ನ ಅಜ್ಪ ಪರ್ಸೆಂಟ್ ಆನ. ಈತ ಸ್ಲೋ ಒಂದುಂಡು ದಾದನ್ನು ಗೊತ್ತುಜಿ. ಬಯ್ಯನಾಗ ಯೂಟ್ಯೂಬ್ ಮಸ್ತ್ ಸ್ಲೋ ಉಪ್ಪುಂಡು. ಹೋ ಹೋ ಹೋ. ಆರು ಮಲ್ತುಂಡಲ 1 ಗಂಟೆ ಮಲ್ಪುಂಡು ಅಂದ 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 ಅಂತ. ಅವು ಮಲ್ಲೆಚ್ಚೆ ಅಕ್ಲೆ ಪೂರ 1 ಗಂಟೆ ಯಾವುಂಡು. ಪುಂಜೋಕುಲು ಪೂರ ಲೈವ್ ಮಂತನ 1 ಗಂಟೆ ಸಾಧಾರಣ ಜನ ಆಪೇರು. ನಮ್ಮಲಕ ಕಾಪೋಡೊಂದು ಇಜ್ಜಿತ್ತು. ನಮ್ಮೆಟ್ ಪೂರ ರಡ್ಡ್ ನಾಲ್ ಐನು ಪೂರ ನೇಲೊಂದು ಪುಣ ದಾತೆ. ಎಟ್ಲ ರಡ್ಡಿ ಅನ್ನನೆ ಮುಲು ನೇಲೊಂದು ಉಂಡಿತ್ತೆ. Hi Trisha, welcome to live. ದಾನೆ ಓದ್ದಾಂಡ ಬಿಸಿಯಾ ಸಾಂಡ? ರೋಷನ್ ಜೇಸು ಬತ್ತೀರ. ಹಾಯ್ ಬ್ರೋ, ಎಂಚ ಉಳ್ಳರು? ಒನಸಾಂಡೆ ದಾದೆ ಸ್ಪೆಷಲ್ ಕೇಂದ್ರ. ಹಾಯ್ ರೋಷನ್ ಅನ್ನ, welcome to live. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಮನಸಾಂಡ್ ಯಾನ್ ಸೌಖ್ಯ. ಇನಿ ಸ್ಪೆಷಲ್ ದಾಲ್ ಅಜ್ಜಾಂಡಿ ಎಂದ ಕೋಡೆದಂತೆ ಡಾಲ್ ಫ್ರೈ ಇತ್ತುಂಡು. ಐಕೆ ಯಾನ್ ಹೋಟೆಲ್ ಹಿಡ್ದು ಒಂಜಿ ನಾಲ್ ಕಡುಬು ಅಂತೆ ಮೂಜಿ ಅವೇನು ತಿಂಡೆ. ಅವೇ ಸ್ಪೆಷಲ್, ಕಡುಬು ಡಾಲ್. ಇರೆಗ್ ಸ್ಪೆಷಲ್? ಎಂಕ್ಲು ಪುರ ಒರಿಯರಿ ಒಪ್ಪುನತೆ. ಅಂಚ ಜಾಸ್ತಿ ಸ್ಪೆಷಲ್ ಮನ್ಪುರ ಪೋಪುಜ. ನಾರ್ಮಲ್ ಇತ್ತಿನಟ್ಟು ದಿನ ನೂಕುನು. ವೇದಾವತಿ ಅಕ್ಕ ಬತ್ತೀರು. ನಟ್ ಸಿವ್ ಪುಡನ್ನ ಏರ್ ನೆನ್ನನೆ ಅಂದಂದೆ ಸ್ಲೋ ಉಂಡು ಅವೇ. ಪಂಡ ಒಂಜಿ ಲೈವ್ ಆವೊಂದುಂಡದೆ. ಲೈಕ್ ಕೊರಿಯೇ ಬ್ರೋ ಬಣ್ಣದಿಲ್ಲ. Thank you brother, thank you. Rakshan Kulal kabaddi kabaddi ಬಣ್ಣದಿಲ್ಲ. ಓ ಕಬಡ್ಡಿ ಶುರು ಅಣ್ಣ. ನನ್ನ ಅಕ್ಕನ ಒಂದು ಶುರು ಆಪಣಿಗೆ. ನಮ್ಮ ಬಿಗ್ ಬಾಸ್ ಶುರು ಆಪಣಿಗೆ. ಬೊಕ್ಕ ನಮ್ಮ ಲೈವ್ ಕ್ಯಾನ್ಸಲ್ ಮಾಡ್ಕೊಡಪ್ಪ. ಬಿಗ್ ಬಾಸ್ ಶುರು ಆಯ್ ಬೊಕ್ಕ ಏರ್ಲಪ್ಪ ಏರ್. ರೋಷನ್ ಅಣ್ಣ, ಎಂಕ್ಲೆಗ್ ತೌತ ಪದಿಂಗಿ ಗಸಿ. ಓ ಸೂಪರ್ ಅವು, ಸೂಪರ್ ಕಾಂಬಿನೇಷನ್. ತೌತೆ ಪದಿಂಗಿ ಗಸಿ ಖಾರ ಅಂತ ಕಮ್ಮಿ ಆವಡು, ಭಾರಿ ಖುಷಿ ಆವಡು. ಹಿತೇಶ್ ಕುಲಾಲ್, ಬನ್ನಿ ಬನ್ನಿ, ಹೀಗೆ ಬನ್ನಿ ಸರ್, ನೀವು ಹೀಗೆ ಬನ್ನಿ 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 ಬನ್ನಿ. ಲೈಕ್ ಕೊಟ್ಟು ಒಂದು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ನೀವು? ಇಷ್ಟು ದಿವಸದಿಂದ ಎಲ್ಲಿ ಹೋಗಿದ್ದೀರಿ ನೀವು? ನಮಗೆ ಸಪೋರ್ಟ್ ಮಾಡಲಿಕ್ಕೆ ಮನಸ್ಸಿಲ್ವಾ ನಿಮಗೆ? ರಕ್ಷಣ್ ಕುಲಾಲ್, ಅಪ್ಪಗ ಟೈಮಿಂಗ್ ಚೂರು ಬೇಗ ಮೋಪುಂಡು ಪೋಪುಂಡು ಅಂದ ಅವೆಂಚ ಮಲ್ಪೊಡುಂದ ಟೈಮಿಂಗ್ ಎನ್ನಡ್ದು ಬೇಗ ಮನ್ಪೆರ ಆಪುಜಪ್ಪ. ಎನ್ನ ಟೈಮಿಂಗ್ ಸೇಮ್. ಏರ್ ಬರಡಿ ಏರ್ ಕುಲ್ಲಾಡಿ ಯಾನೂರಿ ಕುಲೋಂದು ಉಪ್ಪೆ ದಾದಂದಲ ಪಡೊಂದು ಉಪ್ಪೆ ಪಾತೆರೊಂದು ಉಪ್ಪೆ ಇಜಿನ ಅಂಚಿನ ಚಾಲುದಿದ್ದು ಎನ್ನ ಬೇಲೆ ದಾಲ ಮಂತ ಎಂಕೆ. ನನ್ನ ಕೆಲವು ಎಡಿಟಿಂಗ್ ಪೂರ ಮನ್ಪೆರ ಉಂಡು ಗೊತ್ತಣ್ಣ. ರಾತ್ರಿ ಫುಲ್ ಬಿಸಿ ಉಪ್ಪು. ವೇದಾವತಿ ತೆಲ್ತೊಂದುಲ್ಲೇರು ಎಲ್ಲರೇ ಕಾಪುಜಪ್ಪ. ಯಾಂಕ್ ಡ್ಯೂಟಿ ಮುಗಿನು ಆಜಾರೇಕ್ ಬೊಕ್ಕ ಯಾನ್ ಮುಗಿದು ಆಜಾರೇಕ್ಲತ್ತು ಐನಾರಂಡ 7 ಗಂಟೆಗೆ ಡ್ಯೂಟಿ ಮುಗಿಯುನು ಎಂಕ್ ಊರ್ದ. ಐದು ಬೊಕ್ಕ ಯಾನ್ 1 ಗಂಟೆಡ್ ಬೇಗ ಬೇಗ ಪೂರ ಮಂತದ್ದು ಅಂಚಿಂಚಿ ಪೂರ ಪಟ ಪಟ ಕೈಕಾರ ಹಾಕಿದ್ ಪೂರ ರೆಡಿ ಮನ್ಪುನು. ಹಿತೇಶ್ ಕುಲಾಲ್, ಸೂಪರ್ ಸರ್. ಟೈಮ್ ಇಲ್ಲ ಸರ್, ರೂಮ್ ಬರುವಾಗ ಲೇಟ್. ಹೌದೌದು, ನೋ ಪ್ರಾಬ್ಲಮ್. ನಮಗೆ ಅರ್ಥ ಆಗ್ತದೆ ನಿಮ್ಮ ಬಂಗ. ಸೊ ತೊಂದರೆ ಇಲ್ಲ, ಆಯಿತಾ? ನೀವು ಎಲ್ಲಿಂದಲೂ ಆಶೀರ್ವಾದ ಮಾಡಿ ನಮಗೆ ಸಾಕು, ಅಷ್ಟೇ ಸಾಕು. ನಿಮ್ಮ ಆಶೀರ್ವಾದ ನಮ್ಮ ಮೇಲೆ ಇದ್ದರೆ ಸಾಕು. ನಾರಾಯಣ್ ಕುಲಾಲ್, ಹಾಯ್. ಹಿತೇಶ್ ಕುಲಾಲ್ ಪಣದಲ್ಲಿರಿ. ಬನ್ನಿ ಬನ್ನಿ ಜನರೇ, ಹೇಗಿದ್ದೀರಿ? ಲೈವಲ್ಲಿ ಹೇಗಿದ್ದೀರಿ ಎಲ್ಲರೂ? ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ರೋಷನ್ ಅನ್ನ, ಆಯ್. ಬಿಗ್ ಬಾಸ್ ಸ್ಟಾರ್ಟ್ ಆಂಡ ಪೊಣ್ಣು ಜೋಕುಲು ಫುಲ್ಲು ಅವೇ ತೂಪಿನ ಅಂದ. ಅಂಜೋಕುಲು ತೂಪಿ ಜನತೆ ಆ ಒಂಜೆಡ್ಡೆ ಅಂದ. ವೇದಾವತಿ ಡಿಕೆ, ಈರು ಕಡುಬು ತಿಂತಿನ ಊರುದ ಹೋಟೆಲ್ ಅನ್ನ. ಆ ಊರುದನ್ನ ಕಾಸರಗೋಡ್ದಕನ. ಹಿತೇಶ್ ಕುಲಾಲ್, ಆಶೀರ್ವಾದ ಮಾಡುವಷ್ಟು ದೊಡ್ಡವರು ನಾವಲ್ಲ. ನಾರಾಯಣ ಕುಲಾಲ್, ಇರ್ನ ಊರು ಒಲ್ಲು ಒಂದು ಏರ್ನೇ ವೇದಾವತಿ ಧರ್ಮಸ್ಥಳನ ದಾರಿ. ಧರ್ಮಸ್ಥಳ ಬಲ್ಲಕ ಆತನೆ ಧರ್ಮಸ್ಥಳನ ಅಂಚ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಮೊದಲಿಗೆ ಕೈ ಮೇಲೆ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ರೋಷನ್ ಜೇಸು, ಬನ್ನಿ ಜನರಿ. ಪನ್ನಗ ತೆಲಿಕೆ ಬರ್ಪುಂಡಿ ಬ್ರೋ. ಕಿಪ್ಪಿ ಕೇಳ್ತಿನ ಅವೇ ಡೈಲಾಗ್ ಅತೆ ಅಂದೆ. ಯಾನೊಂಜಿ ತೂತುಜಿ ಅವು ಕಿಪ್ಪಿ ಕೇಳ್ತಿ ಏರಂದೆ ಹೊರ ತೂಕ ದಾದಂದು. ಎಂಜಿನ ಯೂಟ್ಯೂಬರಾ? ಆ ಕಿಪ್ಪಿ ಕೀರ್ತಿ ರೀಲ್ಸ್ ಅಂದ್ ಬರೋದು. ನಿಮ್ಮೆಲ್ರಿಗೂ ಆಲ್ರೆಡಿ ಗೊತ್ತಿರಂಗ ನಮ್ ಕಿಪ್ಪಿ ಕೀರ್ತಿದು ಬ್ರೇಕಪ್ ಆಗೈತಿ. ದಚ್ಚು, ಇದು ನಿನಗೆ ನ್ಯಾಯನಾ ದಚ್ಚು? ಹೇಳು. ಒಳ್ಳೆ ಹುಡುಗ್ರು ಅವ್ನು. ಇಂಥ ಮನುಷ್ಯನ ಜೊತೆ ಹೇಗೆ ಇರಕ್ಕಾಗುತ್ತೆ ಹೇಳಿ? ನನಗೂ ಸಾಕ. ಅದು ಹೆಣ್ಣ ಅದು. ಬನ್ನಿ ಜನರೇ. ಪಣ್ಣ ನಾರಾಯಣ ಕುಲಾಲ್, ಹಿತೇಶ್ ಅಣ್ಣ ಬಣದಲ್ಲೇರು. ವೇದಾವತಿ ಅಕ್ಕ, ಓಕೆ ಓಕೆ ಬಣದಲ್ಲೇರು. ಲಕ್ಷಣ ಕುಲಾಲ್ ತಿರ್ತುಂದುಲ್ಲೇರು. ಜೇಸು ಈರ್ ತೂಲೆ, ಅವು ಯೂಟ್ಯೂಬರ್ ಅಂದೆ. ಓಕೆ ಓಕೆ ಆನ ಪೊನ್ನ ಅವು ಪೊನ್ನ ಆನ. ಅವು ಪೊಣ್ಣು ಪನ್ಪಿನಿ ಅಂದ. ಓಕೆ ಓಕೆ, ಪೊಣ್ಣು ಅತ್ತ. ಎಂಕ್ ದಾದ ಒಂಜಿ ಅಂಜೋವು ಡ್ರೆಸ್ ಬಾರ್ದು ಅಂತಿಲ್ಲಕ ತೋಜಿನ ಒಂಜಿ ವಿಡಿಯೋಡು. ಪೊಂಜೋಕುಲ ಡ್ರೆಸ್ ಬಾರ್ದು ಅಂತಿಲ್ಲಕ. ರೋಷನ್ ನಿಜ್ಜೆ ಪಾಪ ಪೊನ್ನವು ಅಂದೆ. ಓಕೆ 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 ಓಕೆ. ನಾರಾಯಣ್ ಬಾಬಾ, ಶುಭರಾತ್ರಿ ಬಣದುಲ್ಲೇರು ಅಂದ. ಶುಭರಾತ್ರಿಯಾ? ಪೋಚಿ ಶಿವರಾತ್ರಿ ಅತ್ತೆ ಇನಿ ಇತ್ತೆ ಎನ್ಮರೆ 10 ಗಂಟೆ ಆಯ್ನಿ. ಹಲೋ ಫ್ರೆಂಡ್ಸ್, ಇತನಿ ರಕ್ಷಣ್ ಕುಲಾಲ್ 7 ತಾರೀಕು ಗ್ರಹಣ ಪಣೊಂದು ಅಂದ. 7 ತಾರೀಕಿಗೆ ಒಂಜಿ ಫಂಕ್ಷನ್ ಉಂಡು ಮಾರೆ ಮೂಲು ಕನ್ನಡದಕಲ್ನ, ಕನ್ನಡ ಸಂಘದಕಲ್ನ. ಎಂಕೊಂದುವೇ ತಿಕ್ಕುಣ ಅಂದ್ ಯೂಟ್ಯೂಬ್ ಪಾಡ್ರೆ. ಕನ್ನಡ ಸಂಘ ಇತ್ತೆ ಗಣೇಶೋತ್ಸವದ ಪಾಡ್ರೆ ಉಂಡು. ಅವ್ವೇ ಪೂರ ಬರ್ಪುಣ ಅಂದ್ ಮಾರೆ. ವಿಡಿಯೋಡು ಮಲ್ಲೇಜಿ ತೂಕ ಅದಾ ತೂಪಿನಕುಲು ತೂಪೇರು. 15 ಜನ ಉಳ್ಳೇರು ಪಾತೆರ್ಲೆಗೆ. 15 ಜನ ಉಳ್ಳೇರು ಮಾರೆ. ಏರು ತಿರ್ತು ಬರ್ಪು ಜರತ್ತದ ಅದ ಅನ್ಪುಂಡು. ಪಾತೆರ್ರೆ ನಿಕುಲು ಮೆಸೇಜ್ ಪಾಡ್ಡೆ ಎಂಚ ಪಾತೆರ್ನು? ನಾನು ಹೇಗೆ ಮಾತಾಡಲಿ? ನೀವು ಮೆಸೇಜ್ ಹಾಕಿದ್ರೆ ನಾನು ಓದುತ್ತೇನೆ. ಎಂತ ನಿಕುಲು ಪಾತೆರೋಡು ದಾಲ ಕೇನೋಡೆ ಉಂಡ ಪಂಡ ಎಂಕ್ ಪಂಡ್ರೆ ಆಪುಂಡು. ದಾದಂಡಲ ದಾದಂಡಲ ಕ್ವಶನ್ ಮನ್ಪು. ನಮ್ಮ ಕುಡ್ಲ ದಲಕ, ನಮ್ಮ ಕುಡ್ಲ ದಲಕ ಮುದ್ದು ಬತ್ತೀರು. ಹಾಯ್ ನವೀನ್, ಹಾಯ್ ಪಣೊಂದುಲ್ಲೆರ್. ಹಾಯ್ ಮುದ್ದು. ಇಂಚ ಚೇಂಜ್ ಆಂಡ್ ಇನಿ ಪುದರ್ ಪುರ. Welcome to live. ಎಂಚ ಉಲ್ಲರ್? Thank you so much live ಬೈದಿನೆಕ್. ಭಾಗ್ಯಶ್ರೀ ದೆತ್ತರ ಇರಿ ಖಾಲಿ ಮುದ್ದು. ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪುಲೆ. Thank you. ಮನಸಾಂಡೆ ದಾದಿ ಕಚ್ಪಿರೆಗ್. ಹೇ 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 ಹಾ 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 ತನ ನಾನ ತನ ನಾನ ತನ ನಾನ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರು. ಓ, ಲಿಂಗಮ್ಮ ಬಂದರು ಮಾರ್ರೆ. ಲಿಂಗಮ್ಮ 420, ಎಷ್ಟು ದಿವಸ ಆಯಿತು ನೀವು ಬರದೆ? ಎಲ್ಲಿ ಹೋಗಿದ್ರಿ ನೀವು ಇಷ್ಟು ದಿವಸ? Thank you so much ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಿಮ್ಮನ್ನು ನೋಡಿ ತುಂಬ ದಿವಸವಾಯಿತು. ಒಂದು ವಾರ ಆಯ್ತಾ ಅಂತ, ಒಂದು ವಾರ ಜಾಸ್ತಿ ಆಯ್ತಾ ಅಂತ. ನವೀನ್ ಅನ್ನ, ಊಟ ಆಯ್ತಾ? ಹೌದು, ನಮ್ಮ ಊಟ ಆಯಿತು. ಎನ್ನವನ ಸಾಂಡಿರ್ ನಾಳೆ ಬ್ಯಾಡ್ ಡ್ಯಾಡ್ ಅಂದದ. ಬ್ಯಾಡ್ ಡ್ಯಾಡ್. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬತ್ತೀರಿ, ಹಾಯ್ ಪಣೊಂದುಲ್ಲೆರ್. Hi helping dads, welcome to live. ಎಂಚ ಉಳ್ಳರು? ಸೌಖ್ಯನ? ವನಸಾಣ ದಾದ ಗಜಿಪು ಬಾಲೆ ಜೆತ್ತಲೆ. ಏನು ಸ್ಪೆಷಲ್ ಅಣ್ಣ? ಸ್ಪೆಷಲ್ ನಮಗೆ ಏನಿಲ್ಲ ಸರ್. ನಾರ್ಮಲ್ ಡಾಲ್ ಫ್ರೈ ಇತ್ತು, ಮತ್ತು ಒಂದು ಕಡುಬು ಇತ್ತು. ಕಡುಬು ತಿಂದು ಮಲಗುವುದು ಈಗ. ನೀವು ಹೇಗಿದ್ದೀರಾ? ಏನು ತಿಂದಿ? ಏನು ಊಟ ನಿಮ್ಮದು? ಸ್ಪೆಷಲ್ ಏನಿತ್ತು ನಿಮಗೆ? ಮತ್ತು ಹೇಗಿದೆ ಎಲ್ಲ ಲೈಫು? ಚೆನ್ನಾಗಿದೆಯಾ? ಯಾರೆಲ್ಲ ಇದ್ದೀರಿ? ರಕ್ಷಣ್ ಅವರು ಎಲ್ಲಿ ಹೋದ್ರು? ಮೆಸೇಜ್ ಹಾಕಿ ಅಂತ ಹೇಳಿದರೆ ರಕ್ಷಣ್ ಅವರು ಎಲ್ಲಿ ಹೋದ್ರು? ನಮ್ಮ ಕುಡ್ಲದಲ್ಲ? ಹೌದಾದ ರಕ್ಷಣೆ, ನಮ್ಮ ಕುಡ್ಲದಲ್ಲ ಬರ್ತಾ ಜಿಂಕ್. ನಮ್ಮ ಕುಡ್ಲ ಚಾನೆಲ್ ದಲಕ ಅಂದ್ ಪಂಡ ಅಕ್ಲೆಡ್ಡೇಜ್ ಚಾನೆಲ್. ಲಿಂಗಮ್ಮ 420, ಇರೆನ ಪೂರ ಕಡೆ ಒರಿಜಿನಲ್ ನೇಮ್ ವೈರಲ್ ಆತುಂಡು. ನವೀನ್ ಅನ್ನ ಪಣೊಂದುಲ್ಲೆರ್. ದಾದ ಪಣೊಂದುಲ್ಲರಿ? ಎನ್ನನಾ? ಓಕೆ ಓಕೆ ಎನ್ನ ಪೂರ ಕಡೆ ಒರಿಜಿನಲ್ ನೇಮ್ ವೈರಲ್ ಆತುಂಡು. ಅನ್ನ ಮೂಲ ಆತಿ ಜತೆ ಮೂಲ ಒರಿಜಿನಲ್ ನೇಮ್ ದಾದಂದೆ ಗೊತ್ತು ಜತೆ ಸಂಪತ್ತನ್ನೆತ್ತತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಡಿ, ಹಾಗೆಯೇ ಸಪೋರ್ಟ್ ಮಾಡಿ ನಮಗೆ. ಯಾರೆಲ್ಲ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಎನ್ ಓಕೆ, ಬನ್ನಿ. ನಮ್ಮ ಕುಡ್ಲದ ಚಾನೆಲ್ ತನಕ ಮೋರ್ ಎಕ್ಸ್ಪ್ಲನೇಷನ್ ಪ್ಲೀಸ್. ಲಿಂಗಮ್ಮರವರೇ, ನಾವೊಂದು ಪಿನ್ ಐಡಿ ಮಾಡಿದ್ದೇವೆ. ಅವರನ್ನು ಸಹ ಸ್ವಲ್ಪ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ, ಆಯಿತಾ? ಬ್ರೋ, ಒರಿಜಿನಲ್ ಐಡಿ ಬರ್ಪೆ ರಡ್ಡ್ ಸೆಕೆಂಡೆಡ್, ರಡ್ಡ್ ಸೆಕೆಂಡೆಡಾ? ಓಕೆ. ಆಂಡ್ ಮುದ್ದು ಈರ ಮಾರ್ರೆ ಆವಲಿ. ಅಯ್ಯೋ ದೇವರೇ, ಗೊತ್ತೇ ದೇವರೆಗಳ ಈರ ಅವೇ ಬರ ನಾಲ್ ಐಡಿ ಉಂಡು ಬಣಂತೀನಿ. ಅಯ್ಯೋ ಮುದ್ದು ಸಿಸ್. ಲಕ್ಷಣಗುಲಾಲ ಪೂರ ಸಂಸ್ಕೃತ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಪ್ಪುಂಡತೆ ಅಂಚ ಪನ್ಯ. ಓಕೆ ಓಕೆ ಓಕೆ, ಅಂದಂತ. ರಕ್ಷಿತ್ ರಾಖಿ ಬರ್ತೀರಾ? ಹಾಯ್ ಬ್ರೋ ಬಣ್ಣದಲ್ಲಿರ. Hi Rakshit Rakhi, welcome to live. ತುಂಬ ದಿವಸ ಆಯಿತು ನೀವು ಬರಲಿಲ್ಲ, ಏನಾಯಿತು? ಬ್ಯುಸಿ ಇದ್ರಾ? Thank you so much. ಬಂದು ಲೈಕ್ ಕೊಡಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ನಮಗೆ. ನಮ್ಮ ಚಾನೆಲ್ ಇದ್ದು ಬರ್ತ್ಡೇ ಇತ್ತು ನಿನ್ನೆ, ವಿಶ್ ಮಾಡಿ. ಎನ್ನ ಚಾನೆಲ್ ನಮ್ಮ ಕುಡ್ಲದಲ್ಲ ಕಂದ ಗೊತ್ತಾನ ಗೊತ್ತಾನ ಅಂದ್ ಜಾಸ್ತಿ ದೇವರನ್ನ ಪುರಾತ ಅವು ನಡು ನಡು ಒಂಜಿ ಫಾರ್ವರ್ಡ್ ಆಪುನಿ ದಾದ ಅನ್ಪುನು. ರಕ್ಷಿತ್ ರಾಖಿ, ನಮ್ಮನ ಐಡಿ ಬ್ರೋ, ಅವು ನಮನ ಐಡಿ ಬ್ರೋ. ಓಯೇ, ಈರೆ ಮುದ್ದುಲ ಈರೆನಾ? ಅಯ್ಯೋ ದೇವರೇ, ದಾದಂದೆ ಗೊತ್ತಾಪಿ ಮಾರ್ರೆ. ಎಂಕುಲು ಮೊದ್ದು ಪೊಣ್ಣುಂದು ಬಾತಿರ್ನು ಮಾರ್ರೆ. ಈತ ದಿನಲ್ಲ ಮುದ್ದು ಪೊಣ್ಣುಂದೇ ಬಾತಿರೊಂದಿನ ಎಂಕುಲು, ಮುದ್ದು ಭಾಗ್ಯಶ್ರೀ ಎಂದು. ರಮ್ಯಶ್ರೀ ಬರ್ತೀರಾ? Hi Ramyashree, welcome to live. ಹೇಗಿದ್ದೀರಾ? ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ ಅಂತ ಗೊತ್ತಿಲ್ಲ, ಮಾಡಿಲ್ಲ ಅಂದರೆ ಮಾಡಿಬಿಡಿ. ಮತ್ತು ಅಲ್ಲಿ ಒಂದು ಭರತನಾಟ್ಯದ್ದು ವಿಡಿಯೋ ಬಂದಿದೆ, ಅದಕ್ಕೆ ಒಂದು ಕಾಮೆಂಟ್ ಮಾಡಿ, ನಮ್ಗೆ ಗೊತ್ತಾಗ್ತದೆ ನೀವು ಮಾಡಿದ್ದೀರಿ ಅಂತ. ಆಯಿತಾ? ರಕ್ಷಣ್ ಕುಲ, ಅವು ಪೂರ ಎನ್ನನೆ ಐಡಿ ಮನದಲ್ಲಿ ದಾದ ಮಾರ, ಎಂಕೆ ಕನ್ಫ್ಯೂಸ್ ಅವನೊಂದು ಮಾರ ಸತ್ಯ. ಏತ ಐಡಿ ಬಂತದ ಈ ಅಂಚ? ರಮೇಶ್ ಶ್ರೀ ರಮ್ಯಗೌಡ, ಮಾಡಿದ್ದೀನಿ. ಹೌದೌದು, thank you, thank you, thank you so much. ನಿಕುಲು ಅಂಚ ನಾಲ್ನಾಲ್ ಐಡಿ ಪೂರ ಮಂತದು ಇಂದು ಮಂತಾಡ ಉಂಡತ, ಅವು ಮೈನಸ್ ಆಪುಂಡು ಬೊಕ್ಕ. ನಮ್ಮ ಒಂದು ವಾಚ್ ಅವರ್ ಪೂರ ಮೈನಸ್ ಆಪುಂಡು. ಎಲ್ಲ ಅಂಚನೆ ಹೊರ ತೂಪೆ ರಾತ್ರಿ ತೂನಾಗ 22 ಗಂಟೆ, 24 ಗಂಟೆ ಆಯ್ತನ ಮನದಾನೇನ 11 ಗಂಟೆ ಆಪುಂಡು ಅಂಚ. ಮತ್ತೆ ಏನು ಸ್ಪೆಷಲ್ ರಮೇಶ್ ಶ್ರೀರವರೇ? ಊಟ ಆಯ್ತಾ ನಿಮ್ಮದು? I miss you Naveen ಬಣ್ಣದುಲ್ಲೇರು. ಎನ್ನ ಮೊಬೈಲ್ ಐನ ಐಡಿ ಉಂಡು ಅಂದ. Okay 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 okay. ಅಣ್ಣ, ಒಂದು ಭಾಗ್ಯಶ್ರೀ ಅಕ್ಕ ಫಾತೆರ್ ಒಂದು ಇಜ್ಜಿ ಮಾತ್ರೆ ಮುದ್ದು ಬೇತೆ. ಆ ಅಂದ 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 ಅಂದ. ಕರೆಕ್ಟ್. ವೇದಾವತಿ ಡಿ ಕೆ, ಸಾರಿ ಅಣ್ಣ, ಯಾನ್ ಲೈವ್ ಉಲ್ಲೆ, ಸಪೋರ್ಟ್ ಮಲ್ಪುಲೆ, ಲೈಕ್ ಕೊರ್ಲೆ. ಹಾಂ, ಓಕೆ ಓಕೆ. ವೇದಾವತಿ ಅಕ್ಕ, ಲೈಕ್ ಕೊರಿಯ ಬೇರೆಗೆ ಒಂಜಿ ಲೈಕ್ ಕೊರಿಯ. ಪುದರ್ ಚೇಂಜ್ ಉಂಡು ಇರೆ ಗೊತ್ತಾ ಅದು ಪಕ್ಕ. ರಕ್ಷಿತ್, ನಮ್ಮ ಸಂಪತ್ ಬ್ರೋಗ್ ಒಂಜಿ ಪಲ್ನೆ ನವೀನ್ ಬ್ರೋ ಬಣದುಲ್ಲೆರ್ ದಾದೆಂದು ಆರ ಅವಲುಲ್ಲೇರಿ ಲೈವ್ಡ್. ರಕ್ಷಣ್ ಕುಲ ಬೊಕ್ಕ ತೂನಗ 488 ಉಂಡಿ ದಾದ 480. ಆ ಒಂಜಿ ನಿಮಿಷ, 500. ರಕ್ಷಿತ್, ರಕ್ಷಣ್ ಕುಲಾಲ್, ಓಕೆ ಓಕೆ. ವೇದಾವತಿ, ಯಾನ್ ಅನ್ನ ಎನ್ನ ಲೈವ್ಡ್. ಓಕೆ ರಕ್ಷಣ್ ಕುಲಾಲ್, ಹೆಲ್ಪ್ ಹ್ಯಾಂಡಿಂಗ್. ಓಕೆ, 12 ಸಬ್ಸ್ಕ್ರೈಬರ್ ಮೈನಸ್ ಅಂದಿ. ಆ ಅಂದೆ, ಅವು ಮೈನಸ್ ಆಪುಂಡು. ಡಬಲ್ I D ಒಟ್ರಾಸಿ ಮಂತ್ ಪೆರತ ಕೆಲವರು, ಅವು ಮೈನಸ್ ಆಪುಂಡು ಬೊಕ್ಕ. ಎಂಕ್ ಅಂಚೆ ಏತ್ ಪೋತುಂಡು. ಎಕಡೆ ಹೆಲ್ಪಿಂಗ್ 12 ಸಬ್ ಇತ್ತುಂಡು ಅಂದ್. ರಕ್ಷಣ್ ಕುಲ, 500 ಪೋಸ್ಟ್ ಪಾಡಿನಿ, 500 ಆಂಡ್. 500 ಪೋಸ್ಟ್ ಪಾಡಿನಿ, 500 ಪೋ ಆಂಡ ಅಂದ ಆಂಡಂದು ಅಂದ. ಓಕೆ ಓಕೆ. ಲಿಂಗಮ್ಮ, ಕಬಾಬು, ಚಿತ್ತುಪುಳಿ, ಈರುಳ್ಳಿ ಒಂದು ಐಕೆ ಏಪಲ ಪೋಸ್ಟ್ ಪೂರ ಪಾಡ್ನ ಗಂಡ 500 ಎರ್ದು 520 ಮುಟ್ಟ ಉಂತುಲೆ. 520 ನಾಗ ಪಾಡ್ಲೆ. ಐದಕ್ಕೆ ಒಂಜಿ ಸಾರನ ಒಂಜಿ ಸಾರ ಐವನ ಪಾಡ್ಲೆ, ಅವು ಕಮ್ಮಿ ಆಪುಂಡು. ಪತ್ತಿ ಇರುವ ವರಾನೆ ಕಮ್ಮಿ ಆಪುಂಡು ಅವರ. ಲಿಂಗಮ್ಮ, ಕಬಾಬು, ಚಿತ್ತುಪುಳಿ, ಈರುಳ್ಳಿ ಒಂದು ಪೂರ ಎನ್ನನೆ ಬ್ರೋ. ಅಂದ ಅವು ಗೊತ್ತಾಂಡು. ದಾಯಿಗ್ ಗೊಬ್ಬರು ಬಂದು ಇತ್ತೆ ಪನೊಂದುಲ್ಲೆ, ಸಾರಿ ನವೀನ್ ಬ್ರೋ ಅಂದು ಅಂದೆ. ದಾಯಿಗ್ ಗೊಬ್ಬುನ ಅತ್ತೆ ಅವೇ ಅಂಚದಲ್ಲ ಜೀರೆಡ್ಡೆ ಮೆಸೇಜ್ ಪಾಡೊಂದುಲ್ಲ, ಎಂಕ್ಲೆ ದಾಲ ಪ್ರಾಬ್ಲಮ್ ಆತಿಜಿ ಅವೇ. ಬೊಕ್ಕ ತೂನಗ 489 ಉಂಡು ಅಂದ. ವೇದಾವತಿ ಡಿ ಕೆ ಚಾನೆಲ್ಗೆ ಸಪೋರ್ಟ್ ಮಾಡ್ಪ್ಲೆ ಅಂದಂದು. ವೇದಾವತಿ ಅಕ್ಕಲ ಲೈವ್ ಉಳ್ಳೆ, ನರೆಗಳ ಸಪೋರ್ಟ್ ಮಾಡ್ಪ್ಲೆ. ಸಂಪತ್ ಬ್ರೋಗು ಒಂಜಿ ಪಲ್ನೆ ನವೀನ್ ಬ್ರೋ. ಹಾಂ, ಪನ್ಪೆ ಪನ್ಪೆ ಅಣ್ಣ. ಓಕೆ ವೇದಾವತಿ ಡಿ ಕೆ, ಓಕೆ ಅಣ್ಣ, ಇರೆನ ಆಶೀರ್ವಾದ ಏಪಲ ಉಪ್ಪುಂಡತೆ ಎಂಕ್. ಹಾಂ, ಶೋರ್ ಶೋರ್ ಶೋರ್. ಹಾಯ್ ಹಾಯ್ ಪನೊಂದುಲ್ಲೆರ್. हो हो हो, अपना ही कहना. ಏನವೆ ಮುದ್ದು ಬಣ್ಣ ಇಂಕೊರಾಣಿ ಚೇಂಜ್ ಆಯಲ್ಲ ಕಾಣೆ ಏನಕ್ಕೆ ಮುದ್ದು ಚೇಂಜ್ ಆಯರ ಅಂತ ತೂಪಿನಿ ಮಾರೆ. ಬೊಕ್ಕ ಇರ್ನ ಮೆಸೇಜಿಂಗ್ ಕೂಡ ಹೆಂಗ್ ಗೊತ್ತಾನ, ಮುದ್ದು ನಂಜಿ ಸ್ಟೈಲ್ ಬೇತೇನು ಮೆಸೇಜ್ ಮನ್ಪುನ. ಹೋ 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 ಹೋ, ಬಲೆ ಬಲೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸೊಂದು ಶುರುವಾಗಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾ ನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸಿಂದು ಶುರುವಾಗಿದೆ, ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಇರುಳಲ್ಲಿ ಜ್ವರದಂತೆ ಕಾಡೀಗ ಹಾಯಾಗಿ ನಿಂತಿರುವೆ ಸರಿಯೇನು? ಬೇಕಂತಲೇ ಮಾಡಿ ಏನೋ ಮೋಡಿ ಇನ್ನೆಲ್ಲೋ ನೋಡುವ ಪರಿಯೇನು? ಈ ಮಾಯೆಗೆ ಈ ಮರುಳಿಗೆ ನಿನ್ನಿಂದ ಕಳೆ ಬಂದಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಹೋದಲ್ಲಿ ಬಂದಲ್ಲಿ ಎಲ್ಲ ನಿನ್ನ ಸೊಂಪಾದ ಚೆಲುವಿನ ಗುಣಗಾನ, ಕೇದಿಗೆ ಗರಿಯಂತ ನಿನ್ನ ನೋಟ ನನಗೇನೋ ಅಂದಂತೆ ಅನುಮಾನ. ತನ್ನಿಂದಲೇ ಸದ್ದಿಲ್ಲದೆ ಮುದ್ದಾದ ಕರೆ ಬಂದಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಈ ಎದೆಯಲ್ಲಿ ಸಿಹಿಯಾದ ಕೋಲಾಹಲ, ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ, ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ. ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು ಕುಣಿದಾಡಿದೆ. ಓಹೋ, ಲಾ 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 ಲಾ. ರಕ್ಷನ್ ಸೂಪರ್ ಪನೊಂದುಲ್ಲೆರ್. Thank you so much, thank you so much. ಏರ್ ಲೆಜ್ಜರ್ ಅದು ಮೆಸೇಜ್ ಮಾಡ್ರೆ ಆಯ್ತಾ ಅನ್ಪಣೆ. ಮುದ್ದು ಭಾಗ್ಯಶ್ರೀ ಬತ್ತೆ ಭಜನೆ ಪಂಡ್ರೆ ಸುಮಾರು ಮನೆ ಈ ಬದ್ದೆ ಭಾಗ್ಯಕ್ಕ ಬತ್ತೇರು. ಹಾಯ್ ಭಾಗ್ಯಕ್ಕ, welcome to live. ಎಂಚ ಉಳ್ಳರು? ಸೌಖ್ಯನೇ? ಮನಸಾಂಡೆ ದಾದೆ ಕಜಿಪು? ಮುದ್ದಕ್ಕ ಬತ್ತೇರು ಪನೊಂದುಲ್ಲೆರ್. ಅಂದ್ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಸಂಪತ್ತನ್ನೇ ಬತ್ತೀರ. ಹಾಯ್ ಸಂಪತ್ತನ್ನ, welcome to live. ಎಂಚ ಉಳ್ಳರು? Thank you so much ಬತ್ತಿನೇಕ್. ಎಂಕುಲು ಏರ್ಲಜ್ಜಿಂದ ಭಜನೆ ಪೂರ ಮಂತೊಂತೈತೆ ಕೇಂಡ ನಿಕ್ಲೆಗ್. ಮುದ್ದು ಎನ್ನ ಕಾಪಿ ಉಂಡು ಅತೆ ಆಲೆ ಇಂದು ಉಂದು ಅಲೆ ಇಂದು. Like done, thank you so much ಮುದ್ದಕ್ಕ. ಮುದ್ದು ಇರ್ನ ಕಾಪಿ ಉಂಡು ಉಂದು ಅಂದಂದು. ಮುದ್ದು ಬಂದು ಪುದರ್ಡ್ ನಮ್ಮ ಮೇರ್ಲ ಉಳ್ಳೇರು, ಅವೇ ಕುಡೋರಿ ಉಳ್ಳೇರು. ಅರ್ನ ಪುದರ್ ಪುರ ರಿವೀಲ್ ಆಣ್ಗೆ ಮಾತಾ ಕೊಡಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮಗೆ 30 ಲೈಕ್ ಕೊಟ್ಟಿದ್ದೀರಿ, ಧನ್ಯವಾದಗಳು ನಿಮಗೆ. ಹಾಗೇನೆ ಲಕ್ಷನ್ ಅಂದೆ ಓಲುಕೇನಂದರೆ ಲಕ್ಷನ್ ಕುಲಾಲ್ ಸಂಪನ್ನ ಬಾರಿ ಅಪರೂಪ ಏ ಪನೊಂದುಲ್ಲೆರ್. ಅಂದೆ ಸಂಪತ್ ಅಂತ ಪಾತಿರ ಟೈಟ್ ಬಂದದ್ದು ಟೈಟ್ ಬಂತು ಅಂಡ ಒಂದು ಸ್ಟ್ರಾಂಗ್ ಮೆಸೇಜ್ ಅವ. ಮುದ್ದು ಮುದ್ದು ಅಲ್ಪ ಚೂರು ಪ್ರಾಬ್ಲಮ್ ಆತು ನನ್ನ ಐಕ್ ಇಡೆಗ್ ಬತ್ತೀನಿ ಅನ್ನ ಅವನು ಅಂದೆ. ದಾದೆ ಪ್ರಾಬ್ಲಮ್ ಅನ್ಪೋರ್ ನಿಕ್ಲು ಪೋದು ಪುರ ಚೂರು ಮಿತ್ತು ಸ್ಕ್ರೋಲ್ ಮಲ್ಪಲೆ ತೋಜುಂಡು ಪನೊಂದುಲ್ಲೆರ್. ಮಲ್ಲೆಜಪ್ಪ ಮಲ್ಲೆಜ ಆರೆ ರಕ್ಷಿತನ್ನೇ ನಮ್ಮ ಆರೆ ಇರ್ನ ಪಂಡ ಇರ್ನ ಪುದರ್ ಕಾಪಿ ಮಂತಿಜೆರ್, ಖಾಲಿ ಮುದ್ದು ಒಂದಿತ್ತೀರ ಅದು. ಬಲೆ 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 ಬಲೆ. ಯಾರೆಲ್ಲ ಬೈದಾರ ಬೈದಿನಕುಲು ಬಲೆ ಒಣಸ್ಮಂತ್ ಪೋಲೆ, ಚಾ ಪರ್ಲೆ. ಕಾಫಿ ಉಂಡು, ಚಾ ಉಂಡು, ಪಾಯಸ ಉಂಡು. ಇನಿ ಮೆರ್ನ ಬರ್ತ್ಡೇ ಅದ ಕಿಚ್ಚ ಸುದೀಪ್ ಸರ್ ಅರ್ನ ಬರ್ತ್ಡೇಗ್ ಪಾಯಸ ಅಂತ ಇಂಕುಲು ಮಾತೆಲ್ಲ ತಿಂದು ಪೋಲೆ. ಅವೇ ಸಂಪನ್ನ ಇರಿನ ಟೈಟ್ ಮಲ್ಪೊಲಿ ತುಯ್ಯ ಏರ್ ಅವು ಪನೊಂದುಲ್ಲೆರ್. ಅವು ಮೇರೆ ನಮ್ಮ ರಕ್ಷಿತ್ ಬ್ರೋಯೆ. ಮುದ್ದು ಪಲ್ಲೆ ದಾದಾಂಡ್ ಗಣಂದುಲ್ಲೆರ್. ದಾದಾಂಡಿ ಮುದ್ದು ಅಲ್ಪ ನಡೆ ಮಂತಾರ. ಮುದ್ದು ದಾದಿ ಸಂಪತ್ತನ್ನ ಪನೊಂದುಲ್ಲೆರ್. ಆರ್ ಪಕ್ಕಡೆ ದಾದನ್ನ ಪನ್ಪಿನಿ ಕತೆ. ಕಾಂಡೆದನ್ನೆ ಪನೋಡ ಅಂದ್ ಕಾಂಡೆದನ್ನೆ ಹೌದು ಅದು ಬೇತೇನೇನ ಯಾನೆ ಪನ್ಪೆ ಮುದ್ದು ಪನೊಂದುಲ್ಲೆರ್. ದಾದಾ ಅಂದಿಯೇ ಕಾಂಡೆ? ಕಾರ್ತಿಕ್ ಬಲ್ಪ ಬರ್ತೀರಾ. ಹಾಯ್ ಕಾರ್ತಿಕ್ ಅಣ್ಣ, welcome to live. ಎಂಚ ಉಳ್ಳಾರು? Thank you so much like ಬತ್ತಿನೇಕ್. ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮನ್ಪುಲೆ. ಅಂಚನೆ ಮನಸಾಂಡೆ ಇರ್ನ ದಾದೆ ಕಜಿಪು ಸ್ಪೆಷಲ್ ದಾದೆ ಇತ್ತು ನೀನಿ? ಏನೋ ಸಮಸ್ಯೆ ಇದೆ ಪನೊಂದುಲ್ಲೆರ್. ಹೌದು ಪ್ರೀತಿ ಅಕ್ಕ ಲೈವ್ ನಿದ್ರೆ ಮಲ್ತೀರ ಅಂದ. ಅರೆ ಪಾಪ ಬೊಕ್ಕ ಎರಡು ಮೂರು ಸತಿ ಲೈವ್ ಮನ್ಪಂಡ ನಿದ್ರೆ ಆರ್ಪುಂಡು. ನಾನು ಕಣ್ ತೂಂಕು, ನಾನು ಕಣ್ಣು ಎಂಕ್ಲ ತೂಂಕು ನಾನು ಅವರವರ ಬೆಚ್ಚ ನೀರು ಪರ್ನ ಪೋಪುಂಡು. ಬೊಕ್ಕ ಏರ್ಲ ಇಜ್ಜಂದ ಅಡಿನೇ ಕುಲ್ದು ಕನಸುಂಗು ಅಂತೀರ ಅಂದದೆ. ಅತ್ತೆ ಜನ ಇತ್ತದ ಪಾತಿರೊಂದು ರಕ್ಷಣೆ ಬಂದು ಹೇಳ್ತಂದುಲ್ಲೇರಿ. ಸಂಪತ್ತನ್ನೆ ಯಾನ್ ಚಾ ಪರ್ರೆ ಪಂಡೆ ಆರ್ ಬತ್ತಿಜೀರು ಬತ್ತೇರು ಜೆತ್ತೇರು ನಂದ. ಓಕೆ ಓಕೆ ಕಣ್ಣು ಸುಂಕುನ ಗಡೆಗೆ ಶವರ್ ಆನ್ ಮಲ್ಪೊಡು ಅನ್ನ ಬೆಂದ್ರು ಮುಟ್ಟ ಪೋಚ ಲೈವ್ ಬತ್ತೊಂದು ಬೆಂದ್ರು ಹೋಯ್ರ ಯಕ್ಷನ್ ಬರೀತ ಶವರ್ the tap ದೀವೋಡು ಬರೀಟ್ ಶವರ್ the tap ದೀವೋಡು. ಇಜ್ಜಪ್ಪ ಜನ ಇತ್ತದ ಪಾತೆ ಒಂದಿತ್ತು ನಾತು ಕಣ್ಕೂರು ಜಂಕಿತ್ತವು ಬಾಯಂಗ ಅವನು ಏರ್ಲ ಪಾತೆರ ಜನ ದಂಚ ಪಾತೆರ ಒಂದಿತ್ತಿನ ಫಾಸ್ಟ್ ಪೋಪುಂಡು ಟೈಮಿಂಗ್. ದಾದ ಮುದ್ದು ಅವು ಪನೊಂದುಲ್ಲೆರ್. ರಕ್ಷಣೆಗುಲ್ಲ ಕಾಂಡೆ ದಾದಾಂಡಿ ಎಂದಕ್ಕೇನೊಂದುಲ್ಲೆರ್. ಕಾಂಡೆ ದಾದನ ಆದುಪ್ಪು ಅವು ಅಕ್ಲಕ್ಲೆ ಗೊತ್ತುಂಡು ನಮಕ್ ಪಂದ್. ಎನ್ನ I D ಪನೊಂದುಲ್ಲೆರ್. ಆ ಇರ್ನ I D ಎಲ್ಲ ಬೈದೆರಾ ಸಂಪದನೆ? ಮುದ್ದುನ ಫೇಕ್ I D ಬೈದಿನಿ ಅಂದ. ಓ ದೇವರೇ ಅಂದ ಮಾತೇನಲ್ಲ ಫೇಕ್ I D ಬರ ಶುರುವಾಣ ಮಾರ್ರೆ. 14:30. ಅಂದ ಎಡ್ಡೆ ಕಾಮೆಂಟ್ ಮಾಡ್ದಿರತ್ತೆ, ಬ್ಯಾಡ್ ಕಾಮೆಂಟ್ ಮಾಡ್ದಿರತ್ತೆ. ಸಂಪನ್ನ ಹಿರೇಗ್, ಸಂಪತ್ತನ್ನ ಹಿರೇಗ್ ಬೆದ್ರ ಕೈತಲಾಗೆ. ರಕ್ಷಿತ್ ದಾದ ಅಂಡ್ ಬ್ರೋ ಒಂದಕ್ಕೇನಂದ್ರೆ ಸಂಪತ್ತನ್ನೇ ಇಂದೇ ರಕ್ಷಿತ್ ಬ್ಯಾಡ್ ಡ್ಯಾಡ್ಲ ಇರ್ನನೆ ಐಡಿಯಾ ಬ್ಯಾಡ್ ಡ್ಯಾಡ್ ಅಂದು. ಮುದ್ದುಗು ಹಾಯ್ ಪಂಡಿಜರ ಆರು ಬಾಗಲು ಬಾಗುಲ್ ಬಗುಲು. ಮುದ್ದುಗು ಹಾಯ್ ಪಂಡ ಬಗುಲು ಹಾಲು ಬಗುಲು. ಮುದ್ದು ಶ್ರೀ ಹೇಳ್ತಾರೆ ಮುದ್ದು ಹಾಯ್ ಮುದ್ದು. ಕೋಸ್ಟಲ್ ಹಾಯ್. ರಕ್ಷಿತ್ ಹಾಯ್ ಬಣ್ಣದಲ್ಲಿ. ಭಾಗ್ಯಶ್ರೀ ಇರೇ ಗೊತ್ತಂಡ ಆಲ್ರೆಡಿ. ಓಕೆ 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 ಮುದ್ದು ಒಂದು ಏರಿಗೆ ಅವೇ ರಕ್ಷಿತಿ. ಸಂಪತ್ ಆ ರಕ್ಷನ್ ಕಾರ್ಲಾಗ ಪೋದು ಪೋಡು ಅಂದೆ ಅಂದು ಆಯ್ ಬತ್ತಿತ್ತೆ ನಾನು ಮುರಣಿ ಕಾರ್ಲಾಗ ಚೆಂಡೆ ರಕ್ಷಿತ್ ಬ್ರೋ ಎನ್ನ ಇರುವ ಐಡಿ ಉಂಡು ಅಂಡ ಬ್ಯಾಡ್ ಐಡಿ ಎನ್ನ ಹತ್ತು ಅಕೌಂಟ್. ಓ ಅಂದೆ. ಓಕೆ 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 ರಕ್ಷಿತ್ ಹತ್ತು ಬಾಯ್ಸ್ ಒಂದೊಂದು. ಸೆವೆನ್ ಬಾಯ್ಸಾ? ಪ್ರಮೋದ್ ಕುಲಾಲ್ ಟಾಟಾ ಮಂದೊಂದರೆ. Okay, good night. Bedra Ganeshotsav ಬೈದಿಜರ ಸಂಪನ್ನ ಗೆಂಡರು. ಮುದ್ದು ರಕ್ಷಿತ್ ವನಸಾಂಡೆ ಗೆಂಡರು. ಆ ಓಕೆ ಓಕೆ, ಸೆವೆನ್ ಬಾಯ್ಸ್ ಅತ್ತೆ. ಇರು ಇರು, ಅದು I D change ಮನ್ಪುಣಿ ಗಡಿ ಗಡಿ ಎಕಡೊಂಜಿ ಬೇತೆ I D ಇರ್ತಾರೆ ಅದೇ. ಸಂಪತ್ತನ್ನಿ ಚೌತಿಗ್ ಬೈದನ ರಕ್ಷಣ ಕೆಂಡಿರು. ಮುದ್ದು ಬಾಯ್ಸ್ ಬ್ರದರ್ ಹಾಯ್ ಪಣೊಂದುಂಡಿರು. ಆಯ್ ಬೈದೆಗೆ ಚೌತಿಗೆ ಮುರಣಿ ಮೇರ್ಲ ಎತ್ತೇರಿಗೆ ನಮ್ಮ ಮಾನ್ಯ ಮೇರಕ್ಕ ಮಂದಾರಕ್ಕ. ಬ್ಯಾಡ್ ಡ್ಯಾಡ್ಸ್ ನವೀನ್ ನರೇನ ಮೇ ಡಿ ಪಿ ಜನತ್ತ ಜನತ್ತ. ಬ್ಯಾಡ್ ಡ್ಯಾಡ್ಸ್ ಮೇರೆನ ಎಮ್ ಡಿ ಪಿ ಜನತ್ತ. ಆಂಡ ಗಣಪತಿ ದೆಪ್ಪರೆ ತಾರೀಕು ಮುರಣಿ ಆಯ್ನ ಚೌತಿ ಒಂಜಿ. ಆ್ಯಂಡ್ ಮುದ್ದು ಇರ್ನ ಮನಸ್ಸು ದಾದೆ ಸ್ಪೆಷಲ್. ಸಂಪತ್ತನ್ನೇ ಹಾಯ್ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಯಾನ್ ಮುದ್ದು ಫೇಕ್ ಐಡಿ ಎನ್ನಿನಿ ಅನ್ನ ಅಂದ. ಓಕೆ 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 ಮುದ್ದು ಭಾಗ್ಯಶ್ರೀ ಸಂಪತ್ತನ್ನ ಪಣೊಂದುಲ್ಲೆರ್. ಮುದ್ದು ಮುದ್ದು ಪಣೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಮುದ್ದಕ್ಕನ ಊರು ಓಲಿ ಎಂದು ಕೇಳೊಂದುಲ್ಲೆರ್. ಮುದ್ದಕ ಎನ್ನಲ ಆ್ಯಂಡ್ ರಕ್ಷಿತ್ನ ದಾದೆ ಸ್ಪೆಷಲ್ ಎನ್ನ ಆಂಡ್ ರಕ್ಷಿತ್ ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಸಂಪತ್ತನ್ನೇ ಕಾರ್ಲ ಪಣೊಂದುಲ್ಲೆರ್. ಯಾನ್ಲ ಕಾರ್ ಕಾಲ ಪಣೊಂದುಲ್ಲೆರ್. ಕಾರ್ ಕಾಲಾಗ ನಮ್ಗೆ ಕೊಂಚ ವಿಸಿಟ್ ಮನ್ಪುರ ಆಪುಂಡು ಮಾತೆರೆಗ್ಲ ತಿಕ್ಕೆರೆ. ಮುದ್ದು ಮುದ್ದು ಯಾನು ನಿನ್ನ ಗೊಬ್ಬೈನ ಎಕಡ್ ನೀತುನ ಲೈವ್ಡ್ ಲೋಕಾಲ್ I D. ಹಾಂ, ಲೋಕಾಲ್ I D ಇರ್ನಾತೆ ಎಕಡೆ ಬತ್ತಿ ನಂದ ನಂದಂತ ಕಿಚ್ಚ ಬತ್ತೀರಿ. Hi Kichcha bro, welcome to live. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಗಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಿ. ಪ್ರಿಯಾಂಕರೇ ಅವರೇ, ನೀವು ಎಲ್ಲಿ ಹೋಗಿದ್ದೀರಿ? ತುಂಬ ಟೈಮ್ ಆಯಿತು ನೀವು ಬರದೆ. ಲೈವ್ ಮಾಡ್ತಾ ಇದ್ದೀರಾ? ನಮಸ್ತೆ ಬಣದಲ್ಲಿರು. ರಕ್ಷಿತ್ ಎಲ್ಲೇ ನಮ್ಮ ಫೇಕ್ ಅಕೌಂಟ್ ಲಾ ಬರ್ ಬರು, ನಮ್ಮ ಫೇಕ್ ಅಕೌಂಟ್ಲ ಬರು ಬಣದಲ್ಲಿ. ರಕ್ಷಿತ್ ಬಾಕಿ ಮುದ್ದು ಎಂಕ್ ವೆಜ್ ಸ್ಪೆಷಲ್ ಬಣದಲ್ಲಿ. ರಕ್ಷಿತ್ ಪ್ರಿಯಾಂಕಾ ಇದ್ದಾರೆ. ಮುದ್ದಕ್ಕ ಬೈದಿಜರ ಮುರಾಣಿ ಬೆದ್ರಾಗ್ ಬಣದಲ್ಲಿರು. ಮುದ್ದು ಐಡಿ ದೆಪ್ಪುಳಿ ಬಾಯ್ಸ್ ಅನ್ನ ಕೆರ್ಪೆ ಇರೇನು ಬಣದಲ್ಲಿರು. ರಕ್ಷಣ್ ಕುಲಾಲ್ ಪ್ರಿಯಾಂಕಾ ನಮಸ್ತೆ ಬಣದಲ್ಲಿರು. ಮುದ್ದು ಭಾಗ್ಯಶ್ರೀ ಇಜ್ಜಿ ರಕ್ಷಣ್ ಬಣದಲ್ಲಿರು. ಮುದ್ದು ತೆಲ್ತೊಂದುಲ್ಲೆರ್. ಇರುಳಲ್ಲಿ ಜ್ವರದಂತೆ ಕಾಡಿ. कंटेंट क्रिएट करो, कैसे करेगा भाई कंटेंट? ಕಿಚ್ಚ ಎಂಚ ಮಂತೊಂದುಲ್ಲೆರ್. Thank you so much. ದಾದಾಂಡಿ ದಾದ ಮಂತೆ? ಸಂಪದ ನ್ಯಾಯದಾದ ಮೆಸೇಜ್ ಎಡ್ಡೆ ದಾಲ ಪ್ರಾಬ್ಲಮ್ ಅಂತ ಮಂತೇನ? ಮೆಸೇಜ್ ಪಾಡೇನ, ರಾಂಗ್ ಮೆಸೇಜ್ ಪಾಡೇನ? ದಾನೆ ಮುದ್ದು ಎಂಚ ಕಿಚ್ಚ ಮರಕ್ಕಟ್ಟಿ ದಾದೆ? ಬಾಯ್ಸ್ ಅನ್ನ ಏತ್ ಮಂಗೆ ಮಲ್ಪುವೆರ್ ಸಂಪದನ್ನ. ಆಯ್ ದಾದ ಬೊಡ್ಚಂದ ಮೆಸೇಜ್ ಪಾಡೇನ? ಕಿಚ್ಚ ಏರು ಅವು ಗೊತ್ತುಜ್ಜಿ. ಮುರಣಿಂಚ ಎಡ್ಡೆ ಮೆಸೇಜ್ ಪಾಡುವೆರ್, ದಾಲ ಪ್ರಾಬ್ಲಮ್ ಇಜ್ಜಂಡ್. ಯಾನ್ ಕನ್ನಡದ ಕನ್ನಡದ ನಾನು. ಮುದ್ದು ಎಕಡು ಬಾರಿ ಗೊಬ್ಬರಿ ಅದು ಇರ್ತಾರೆ. ಎನ್ನ ಫೇಕ್ ಐಡಿ ಬತ್ತುಂಡು ಅಂದು ಗೊಬ್ಬೆ ದೀವಂತಾರಂದ, ಗಾಬರಿ ಆದಿತ್ತಾರಂದ. ಮುದ್ದು ಮುದ್ದು ಬಾಳೆಹಣ್ಣು ಚಿತ್ರ ಪಾಡ್ದೆ ಐಕ್ ದೆತ್ತೀನಿ ಅಂದ. ಆಗಲ ಪರಂದು ಇಷ್ಟ ಅನ್ನದ ಪಾಪ ದಾದ ಈರೆ ಗೊತ್ತು. ದಕ್ಷಿಣ್ ನವೀನ್ ಚಿಕ್ಕ ಈರೆ ವೀಡಿಯೋ ಪಾಡ್ದು ಒಂಜಿ ವರ್ಷ ಆಂಡ. ಆ ಕೋಡೆಗೆ ಒಂಜಿ ವರ್ಷ ಆಂಡ್. ಕಿಚ್ಚ ನೀನು ಜಗದಿಂದ ಬವಿಗೂ ನುಕ್ಕಿರಿಯರ ಎಕ್ಕಿಯರ್. ಕಿಚ್ಚ ನೀರು ಇಜ್ಜಂದಿನ ಬಾವಿಗೂ ನೂಕಿಯರಿಯರ ಅಂದ್ ಪನೊಂದುಲ್ಲೆರ್. ಲಕ್ಷಿತ್ ಆ ಮುದ್ದು ಪನೊಂದುಲ್ಲೆರ್. ಸಂಪತನಿ ಏಪಲ ಬರ್ಪೇರ? ಆ ಬರ್ಪೇರಿ, ಮತ್ತೆ ಸಪ ಮೆಸೇಜ್ ಪಾಡ್ದ್ ಪೋಪೇರು. ಸಂಪತನಿ ಸಾರಿ ಅನ್ನ, ಎಂಕ್ ಇಷ್ಟ ಆಯ್ಜಿ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ. ಯಾನ್ ಅವೆನ್ ಪೂರ ಉಂದು ಮಂತಿಜ್ಜಿ ಪಂಡ ಗೋಷ್ಠಿ ಮನ್ಪುಜಿ. ಕೆಲವರು ತೋಜುಲ್ಲಜ್ಜಿ, ನಿಕಲ ಮೆಸೇಜ್ ತೋಜಿ ಬೊಕ್ಕ ಆಯೆ ಕೂಡ ಪರಂದು ಪಾಡಿನ ಓಡಿ ತೋಜುನ್. ಐಡಿ ಮಲ್ತೆ ಐಡಿ ದೆತ್ತೆ ಬಂಡೇರು. ಓ ಅಂದೆ, ಓಕೆ ಓಕೆ. ಹಾಯ್ ಮನೇಶ್ ಅಣ್ಣ, welcome to live. ಎಂಚ ಉಳ್ಳರು? Thank you so much ಬತ್ತಿನೇಕ್. ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಅಂಚನೆ ಆತೆ ಐಡ್ ಜಾಸ್ತಿ ಅಂಚನೆ. ಹಾಯ್ ಅಣ್ಣ ಪನೊಂದುಲ್ಲೆರ್. ಮುದುಶ್ರೀ ತಿಳ್ತೊಂದು ರಕ್ಷಣ್ ಕುಲಾಲ್ ಸಂಪಣ್ಣ ಅಂಚ ದಾಲ ಇತ್ತಂಡ ಡಿಲೀಟ್ ಮಲ್ಪುಲೆ, ಟೈಮ್ ಔಟ್ ಪಾಡೊರ್ಚಿ ಅಂದಂದ. ಸಂಪತ್ತನ್ನೆ ಮ್ಯಾನ್ ಪೀಸ್ ಹೈ ಪನೊಂದುಲ್ಲೆರ್. Hi man piece. Hi Sampanna ಪನೊಂದುಲ್ಲೆರ್. ರಕ್ಷಿತ್ ಸಂಪತ್ bro ಆಯನ ತಿಗಲಿಗ್ ದೀಯೆರ್ ಪರ್ಂದ್ ಸಂಪತ್ ಬ್ರೋ ಪಾಪ ಮಾರ್. ಮನ್ಪಿಶ್ ಪರಂ ಪುಷ್ಪಕ ಹಾಯ್ ಪನೊಂದುಲ್ಲೆರ್. ಭಾಗ್ಯಶ್ರೀ ಲಗಾಡಿ ದೆಪ್ಪು ಇರುತ್ತೆ ಪನೊಂದುಲ್ಲೆರ್. ಮುದ್ದು ಮನು ಫಿಶ್ ಹಾಯ್ ಪನೊಂದುಲ್ಲೆರ್. ಲೈಕ್ ಹಾಯ್ ರಕ್ಷಿತ್ ಪನೊಂದುಲ್ಲೆರ್. ಪಾತೆರ ಪಾತೆರ ಏರನ ಲೈಕ್ ಕೊರ್ರೆ ಮರತಿತ್ತಡ ಲೈಕ್ ಕೊರ್ಲೆ ಮರಪೊಚ್ಚಿ. ಲೈಕ್ ಕೊರಂದಕು ಲೈಕ್ ಕೊರ್ಲೆ. ಇವರು ಹೋದ್ರ ನಮ್ಮ ಪ್ರಿಯಾಂಕಾ ಪ್ರಿಯಾಂಕರವರು ಹೋದ್ರ? ಹಾಯ್ ಮುದ್ದು ಪನೊಂದುಲ್ಲೆರ್. ಮನ್ಪಿಶ್ ಫಾರಮ್ ಪ್ರಿಯಾಂಕಾ ಪ್ರಿಯಾಂಕಾ ಸಂಪತ್ ಅನ್ನೋ ಪನೊಂದುಲ್ಲೆರ್. ಉಲ್ಲೇರು ಉಲ್ಲೇರು ಪ್ರಿಯಾಂಕಾ. ಹಾಯ್ ಮಹೇಶ್ ಬ್ರೋ, ವನಸಾಂಡೆ ಇಂದ್ರೆ ರಕ್ಷಿತ್ ಕುಲಾಲ್ ಕೇನೊಂದುಲ್ಲೆರ್. ಮುದ್ದು ಶ್ರೀ ಮುದ್ದು ಏರು ಅಣ್ಣ ಕೆಲವು ಯಾರು ಸೆವೆನ್ ಬಾಯ್ಸ್ ಪಂಡೇರತೆ. ಮುದ್ದು ನಿಕ್ಕ ಮರಳು ಪತ್ತದುಂಡು ಒಂದು ಪನೊಂದುಲ್ಲೆರ್. ಸೆವೆನ್ ಬಾಯ್ಸ್ ಪಂಡೇರು ಬೊಕ್ಕದಾದಣ್ಣ ಅಂದ ಅವು ಅರೆ ಏರು ಆದು ಪುದೆ ಬ್ಲೂ ಕೊಡ್ತೈತೆ ಗೊತ್ತಾಪುಣ ಬ್ಲೂ ಉಂಡತೆ ಹೊಸತು ಬರ್ಪಿನ ಬ್ಲೂ ಪೂಜದೆ. ಸಂಪತ್ತನೆ ಪ್ರಿಯಾಂಕ ಮಾತಾಡಿ ಮಾರೆ ಒಣದಲ್ಲಿ. ಹೌದು, ರಕ್ಷಣ್ ಕುಲಾಲ್ ಪ್ರಿಯಾಂಕ ಪ್ರಿಯಾಂಕ ಮಾತಾಡಿ. ಓ ಪ್ರಿಯೆ, ಓ ಪ್ರಿಯೆ ಪ್ರಿಯೆ, ಮಾತಾಡೋದಿಲ್ಲ ಯಾಕೆ ಪ್ರಿಯೆ? ಮುದ್ದು ಜಿಂಕೆ ನಾವು ಹೇಳಿದ್ರೆ ಜಿಂಕೆ ಮರೀನಾ, ಜಿಂಕೆ ಮರೀನಾ, ಜಿಂಕೆ ಜಿಂಕೆ ಮರೀನಾ, ಜಿಂಕೆ ಮರೀನಾ, ಜಿಂಕೆ ಮರೀನಾ, ಚರದಂತೆ ಇರುಳಲ್ಲಿ ಕಾಡಿ ಈಗ ದಂತೋನು ಸರಿಯೇನು ಏನಂತಲೇ ಮೋಡಿ ಮಾ ನಂದ ನಂದ ಮೂವಿ ಬಣದಲ್ಲಿ ಮನ್ಫಿಶ್ ಫಾರಂ. ನಿಮ್ಮನ್ನು ಮೂವಿಯ ಹೆಸರು ಹೇಳಲಿಕ್ಕೆ ಎಲ್ಲ ಕ್ವಿಜ್ ಕಲಿಸಬೇಕು, ತುಂಬ ಹಣ ಮಾಡ್ಬೋದು ನಿಮಗೆ. ಜಿಂಕಿ ಮರೀನ ಒಣದಲ್ಲಿರೆ. ಮುದ್ದು ಶ್ರೀ ಮುದ್ದು ಹಿರೇಗ ಗುದ್ದು ಒಣದಲ್ಲಿರೆ. ಅನ್ಫಿಶ್ವರಂ ಜಿಂಕ್ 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 ಬಣ್ಣದ ಸಂಪತ್ತನ್ನೇ. ಪ್ರಿಯಾಂಕಾ ಹುಷಾರಿದ್ದಾರೆ, ಹಣದ ಸುರಿಮಳೆ ಬರುತ್ತೆ. ಹೌದು ಅನ್ನ, ಗುಡ್ ನೈಟ್ ಬಣ್ಣದಲ್ಲಿರು. ಮಲಗುದಾ? ಓಕೆ. ಮುದ್ದು ನಲ್ಪುಲೆ ಬಣ್ಣದಲ್ಲಿರು. ಮನ್ಫಿಶ್ ಅನ್ನ ನಲಿಪರ ಪದ್ಯ ಬೋಡ ನಲಿಪರೆ. ಬೆಳ್ಳಿ ಮೂಡಿತೋ ಕೋಳಿ ಕೂಗಿತೋ. ಮುದ್ದು ಪೋಯರ್ ಬಣ್ಣದಲ್ಲಿರು. ಆ ಬರ್ಪೇರ ಅರ್ಥ ಸೆವೆನ್ ಬಾಯ್ಸ್ನ ರೂಪುಡು ಬರ್ಪೇರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಬಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡೋದ್ರು ಸಬ್ಸ್ಕ್ರೈಬ್ ಮಾಡಿ. ಸಂಪದನೆ ನಿಲ್ಲಿ ಮಾರೆ, ಯಾಕೆ ಬೇಜಾರಾಗುತ್ತಾ? ಹೌದು, ಇನ್ನು ಸ್ವಲ್ಪ ಹೊತ್ತು ನಿಲ್ಲಿ, ನಾವು ಸಹ ಮತ್ತೆ ನಾವು ಸಹ ಮಲಗುವುದು. ನಾನು ಒಂದು ಅಪ್ಲೋಡ್ ಮಾಡ್ತಾ ಇದ್ದೀನಿ, ಅದೊಂದು 73% ಆಯಿತು, ಇನ್ನೊಂದು 27% ಉಂಟು. ಅದಾದರೆ ಮತ್ತೆ ಮಲಗುವುದು. ಇದು ಎಡಿಟ್ ಮಾಡಲಿಕ್ಕೆ ಉಂಟು ನೋಡಿ, ಆದರೆ ಕೂತ್ಕೊಳ್ಬೇಕು, ನಿದ್ರೆ ಬಂದರೆ ಮಲಗುವುದು. ನಮ್ಮ ಹಸ್ಬೆಂಡ್ಗೆ ವಾಂಡ್ ಹಾಯ್. ಹಾಂ, ಹಾಯ್ ಹಾಯ್. ನಿಮ್ಮ ಹಸ್ಬೆಂಡ್ ಉಮೇಶಣ್ಣನವರಿಗೆ ನಮ್ಮ ಕಡೆಯಿಂದ ಹೃತ್ಪೂರ್ವಕ ನಮಸ್ಕಾರಗಳು. ಬಂದು ಲೈವಲ್ಲಿ ಒಂದು ಲೈಕ್ ಕೊಟ್ಟು ಹೋಗ್ಲಿಕ್ಕೆ ಹೇಳಿ, ಅವರ ಹತ್ರ ಸಹ ಒಂದು ಮೆಸೇಜ್ ಹಾಕ್ಲಿಕ್ಕೆ ಹೇಳಿ. ಇಜ್ಜೆ ಮನಸ್ಸು ಮಲ್ತೊಂದಿಲ್ಲ. ಓ ಅಂದೆ, ಓಕೆ ಓಕೆ. ಮುದ್ದು ದಾದೆ ಬಾವ್ ರಾವ್ ಫನ್ನ ಸ್ಪೆಷಲ್ ಇರೆ. ಮುದ್ದು ಶ್ರೀ ಇಷ್ಟು ತಿಳ್ತೊಂದಿಲ್ಲ ಸಂಪತ್ತನ್ನೇ ಇರ್ನ ಒಗಟು ಓಡಿಗೆ ಪೋತುಂಡಿಗೆ. ಒಗಟದ ಬುಕ್ ಕಡಪುರ್ಜೇರತೆ ಮುಕುಲು, ಒಗಟದ ಬುಕ್ ಕಡಪುರ್ಜೇರ. ಅವು ಚಾರ್ಜ್ ಬಿಟ್ಟು ಕೇಂದಿನನೇ ಬರ್ಪುಂಡು ಅಂಚ ಕೇನ್ ರೆಡ್ ಆಪ್ ದಿನೋಲ ಅವೇನು ಎಂಚಿನ ಕೇನು. ಸೊ ನಾನು ಅವೆಲ್ಲ ತಿಕ್ಕಂದ್ರೆ ಎಲ್ಲ ಕನ್ನಡ ಸಂಘ ಪೋಯರಂಡ ಅವಳೆಲ್ಲ ಬುಕ್ ಮಾರು ಅಂತ ಹೇಳಿದೆ ತುನ್ವೆ. ಮುದ್ದು ಎಲ್ಲ ಈ ಐಡಿಡು ಇತ್ತುಂಡ ಕೂಲಿ ಆಪುಂಡು ಕೊಲೆ ಆಪುಂಡು. Rakshan, this is too much. Malinga ಭಟ್ರೆ ವನಸಾಂಡೆ ವನದಲ್ಲಿರು. ಹಾಯ್ ಮಲಿಂಗ ಭಟ್ರೆ ವನಸಾಂಡೆ. Okay okay okay, very good. ಸಂಪತ್ತನೆ ಮುದ್ದುಗು ಒಗಟ್ಟು ಎಡ್ಡೆ ಬರ್ಪುಣ ನಂದೆ. ಈರು ಆರೇನ ಪಾಡ್ರೆ ಬಲ್ಲೆ ಪಂಡ ಒಗಟ್ಟು ನಮ್ಮ ಉತ್ತರ ಕೊರ್ಕ. ಮುದ್ದಕ್ಕ ಈರು ಒಗಟ್ಟು ಪಾಡ್ಲಿ, ನಿದ್ದೆ ಚೆನ್ನಾಗಿ ಬರುತ್ತೆ. ಹೌದು ಹೌದು ಹೌದು. ಸಂಪತ್ತ ನಿಮ್ಮದು ಸಂಪತ್ತ ಸಂಪತ್ತನ್ನ ಪಂದು ಬಣ್ಣದಲ್ಲಿ ಮುದ್ದು ಒಗಟುನು ಬೀಜದ ದಕ್ಕು ಇರೋಣ. ಓಕೆ ಓಕೆ, ಬೀಜ ದಕ್ಕಲಿ ನಮಗೆ ಕ್ಯಾಚ್ ಬತ್ವ. ಮುದ್ದು ಭಾರಿ ಕಲುವೆರಣ್ಣ ಎಂ ಬಿ ಎನ್. ಎಂ ಬಿ ಅನ್ನ ಕಲ್ದೇರಾ? ಮುದ್ದು ಬಾರಿ ಕಲ್ದೇರ, ಎಂಗ ಕಲ್ವೇರ್ ಅಂತ ತೋಜಿನ ಕಲ್ದೇರನ್ನ ಎಂ ಬಿ ಅಂದ. Okay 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 okay. ಮುದ್ದು ಎಂ ಬಿ ಬಿ ಎಸ್ ಮಲ್ದೇರು. ಓ ಅಂದ. ಅಪ್ಪ ನಮಕ್ ಹುಷಾರಿಜ್ಜಿನ ಪ್ರಪೋಲ್ ಅಡೇನಿ ಇತ್ತೆ ಇರೇನು ಬೀಜ ದಕ್ಕೋ ಸಂಪತನ. ಸಂಪು ನಿನ್ನ ಜೊತೆ ಮಾತಾಡಲ್ವಾ? ನನ್ನ ಜೊತೆ ಮಾತಾಡ. ಪ್ರಿಯಾಂಕಾ ರಾಜ್ ಮಾ ರಕ್ಷಣ್ ಮಲಗಿದ್ಯಾ? ಇದ್ಯಾ, ಮಲಗಿದ್ಯಾ ರಕ್ಷಣ್? ಮಲಗಿಲ್ಲ. ಹಾಂ, ಮಲಗಿದಾದ್ರೆ ಮಲಗು, ಇಲ್ಲಾಂದರೆ ಸ ಪ್ರಿಯಾಂಕನ ಹತ್ರ ಸ್ವಲ್ಪ ಮಾತಾಡಾಯ್ತಾ ಸಂಪದನ್ನ. ಪ್ರಿಯಾಂಕಾ, ನೀವು ಮಾತಾಡಿ, ನೀವು ಮಾತಾಡಿ, ನೀವು ಮಾತಾಡಿ, ನೀವು ಮಾತಾಡಿ, ನೀವು ಮಾತಾಡಿ. ಹೌದು, ಮಾತಾಡಬೇಕು. ನೀವು ಮೆಸೇಜ್ ಹಾಕುತ್ತೇ ಇಲ್ಲ ಇವತ್ತು. ಕಮ್ಮಿ ಬಾರಿ ನಿಮ್ಮದು ಮೆಸೇಜ್. ಏನಾಯಿತು? ಬೇಸರ ಉಂಟು ನಮ್ಮ ಮೇಲೆ? ಅನ್ನ ಪೋಯರಿಗೆ ಏನೊಂದು ಮಹೇಶನ್ನೇ ಪೋತೀರಿ. ಯಾರು ಲೈಕ್ ಕೊಡ್ದು ಪೋಯಿರು. ಅಲ್ಲ ಅಣ್ಣ, ಕೆಲಸ ಇತ್ತು. ಹೌದಾ? ಓಕೆ ಓಕೆ ಓಕೆ. ಯಾರಾದರೂ ಮಾತಾಡಿ ಮಾರ್ರೆ ಅವಳಲ್ಲಿ. ಯಾರಾದರೂ ಮಾತಾಡಿ. ಹೌದೌದು. ಪ್ರಿಯಾಂಕಾ, ನಾಚಿಕೆ ಜಾಸ್ತಿ ಅನಿಸುತ್ತೆ ಅನ್ನ ಅವನದಲ್ಲಿ. ಹೌದಾ? ನಾಚಿಕೆ ಯಾಕೆ? ನಾವು ಲೈವಲ್ಲಿ ಮಾತಾಡೋದಲ್ಲ, ನಾಚಿಕೆ ಪಟ್ಟು ಎಂತ ಮಾಡೋದು ನಾವು? ಹೌದು ಸಂಪು, ಮುದ್ದು ಬತ್ತೇರಿ. ನವೀನ್ I love you ಅಂತಿದ್ದಾರೆ. ಯಾಕೇರಿ? ಮುದ್ದುಗು ನಾಚಿಕೆ ಏನಿಲ್ಲ, ಬಿಂದಾಸ್ ಪಣೊಂದುಲ್ಲೇರು. ಸೈಡ್ನಲ್ಲಿ ಎಂತ ತೆಪ್ಪು ಗುದ್ದುದು ಬನ್ನಿ ಇಲ್ಲಿ ಪಣೊಂದುಲ್ಲೇರು. ಅವ್ರು ಅಡ್ಡಿ ಜನ ಎನ್ನಾವೆ ಅಕ್ಲು ಮಂತ್ ಸೈಡ್ ಮೆಸೇಜ್ ಮಾಡೋದಿಲ್ಲ. ಏರೇನು ಮಾತ ಸಬ್ಸ್ಕ್ರೈಬ್ ಆಯರೆ ಪಂತಾರ ಅಕ್ಲೆನ ಲಿಂಕ್ ಎಂಕ್ ವಾಟ್ಸಪ್ ಕಡಪುರ್ಲೆ. ಆವ ಕಡಪುರ ಕಡಪುರ. ಪ್ರಿಯಾಂಕಾ, ನಾನು ನಾಚಿಕೆ ನೋವೇ ಚಾನ್ಸೇ ಇಲ್ಲ. ಹೌದಾ? ಓಕೆ ಓಕೆ ಓಕೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಬಂದು ಮೆಸೇಜ್ ಹಾಕಿ ಬನ್ನಿ. ಹಾಗೆ ಸಬ್ಸ್ಕ್ರೈಬ್ ಮಾಡಿದವರು ಸಬ್ಸ್ಕ್ರೈಬ್ ಮಾಡಿ. ಮುದ್ದು ಬಾಯ್ಸ್ ಅನ್ನ ಇರಿಗೆ ಗುದ್ದುವೆ ತೂಲೆ ಬಣದುಲ್ಲೇರು. ನಾನು ನಾಚಿಕೆ ನೋವೇ ಸಂಪತನ್ನ. ಪ್ರಿಯಾಂಕಾ, ಯಾಕೆ ನೀವು ನೆಗಡಿದ್ರಿ ಮತ್ತೆ? ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರುಷ ಎಂದು ಹೀಗೆ. ಪ್ರಿಯಾಂಕರವರೇ, ಸುಮ್ಮನೆ ತಮಾಷೆಗೆ ಅಂತ ಹೇಳಿದರು. ಉಲ್ಲಾಸದ ಪರಶುರಾಮನ ಮೂವಿ. ನೀವು ನಾನು ಬಾಯಿ ತೆಗೆದ್ರೆ ನೀವು ಮೂವಿ ಹೆಸರು ಹೇಳ್ತೀರಲ್ಲ. ತಂದಾನಿ ತಾನಿ ತಾನಿ ತಂದಾನೋ ಯಾನು ಒರಿ ಜೆಪ್ಪುಲಿಯಾ ಅಂದಕ್ಕೆ. ಯಾನೊರಿ ಜೆಪ್ಪುಲಿಯಾ ಅಂದಕ್ಕೆ. ಜೆಪ್ಪುಳೆ ಜೆಪ್ಪುಳೆ ಭಟ್ರೆ, ಇರ ಕಾಂಡೆ ಡ್ಯೂಟಿ ಬಾರಂಡತೆ. ಜೆಪ್ಪುಳೆ ಜೆಪ್ಪುಳೆ ಡ್ಯೂಟಿ ಎಂಗ್ಲೆಗ್ಲ ಉಂಡು. ಬಟ್ ಈ ರೇಪಲ ಲೇಟ್ ಜೆತ್ತದ ಜಿಲ್ಲೆ ಬೇಗ ಲಕ್ಕುನತೆ ಇನ್ನಿದ್ದಾನೆ. ಅಮೇಝಿಂಗ್ ಅಲ್ವಾ ನಾನು? ಹೌದೌದು, ನೀವು ತುಂಬ ಅಮೇಝಿಂಗ್ ಇದ್ದೀರಿ. ಸಂಪತ್ತನ್ನ ಮುದ್ದು ಐಡಿ ಬರೋಡ್ಚಿ ಪಣೊಂದುಲ್ಲೆರ್. ಮಲಿಂಗ ಭಟ್ರು ಗುಡ್ ನೈಟ್ ಪಣೊಂದುಲ್ಲೆರ್. ಮನು ಮನು bye bye, good night bro ಪಣೊಂದುಲ್ಲೆರ್. Bye bro, thank you so much for supporting. ಶುಭರಾತ್ರಿ ನಿಮಗೆಲ್ಲರಿಗೂ, ಶುಭರಾತ್ರಿ. ರಕ್ಷಣ್ ಕುಲಾಲ್, ಅಮೆಝಾನ್ ಪ್ರಿಯಾಂಕಾ ಅವರೇ, ಅಮೆಝಾನ್ ಪ್ರಿಯಾಂಕಾ ಅವರು ಒಂದು ಪಣೊಂದುಲ್ಲೆರ್. ಹೌದು, ಅಮೆಝಾನ್. ಪ್ರಿಯಾಂಕಾ ಅಮೇಝಿಂಗ್ ಗರ್ಲ್ ಅಲ್ವಾ ಅಂತ ಕೇಳೋದಿಲ್ಲ. ಹೌದು. Amazon. Meesho Priyanka ಅವರೇ, ಮುದ್ದು ತೆಲ್ತಂದ್ರೆ ಪ್ರಿಯ ಯಾಪೋ ಇವು ಆನ್ಲೈನ್ ಶಾಪಿಂಗ್ ನಾನು ಮಾಡಲ್ಲ, ಹೌದಾ? ಪ್ರಶಾಂತ್ ಬರ್ತೀರಾ? Hi Prashanth bro, welcome to live. ಎಂಚ ಉಳ್ಳರು? ಅರೇನು ಆನ್ಲೈನ್ ಮಾರುವರ ದಾದಕತ್ತು ಸಂಪತ್ತನ್ನು ಪಣದಲ್ಲಿರು. Hi doctor, thank you so much sir, ಬಂದಿದ್ದಕ್ಕೆ. ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಡಾಕ್ಟರ್ ಇಂಜೆಕ್ಷನ್ ಕಣವೇರು ಆಯಿತು ನಿಮ್ಮದು ಹೊಣದಲ್ಲಿ? ನಮ್ಮದು ಆಯಿತು ಸರ್. ಡಾಕ್ಟರ್ ಇಂಜೆಕ್ಷನ್ ಕಂತಾರ ಅನ್ನ ಹೊಣದಲ್ಲಿರು. ಪ್ರಿಯಾಂಕಾ ಇಂಗ್ಲೀಷ್ ಬರುತ್ತೆ, ಆನ್ಲೈನ್ ಕಡಪೂರ್ಗ ಮುದ್ದು ಹೊಣದಲ್ಲಿರು. ಮುದ್ದು ತೆಲ್ತಂದುಲ್ಲೇರು. ಪಾಪ ಏನು ಸಂಪತ್ ಅಂತ ಕೇಳ್ತಿದ್ದೀರಿ. ಮುದ್ದು ಕಾಂತಾರ ಮೂವಿ ತೂತಾರ ಏನಂದ್ರೆ ರಕ್ಷಣೆ. ನೀವು ಕಾಲೇಜ್ಗೆ ಹೋಗಬೇಕು ನಾಳೆ? ನಾಳೆ ಅಲ್ಲ, ಅವ್ರದ್ದು ಎಷ್ಟು 7 ತಾರೀಕಿಗೆ ಏನು ಸ್ಟಾರ್ಟ್ ಆಗ್ತದಂತ. ತೂತ ಸಂಪತ್ತನ್ನು ಚೌಕಿದಾರ್ ಸುಬೇದಾರ್ ಬರ್ತೀರಿ. ನಿಮಗೆ ಒಂದು ಪ್ರಶ್ನೆ, ಅರ್ಥ ಮಾಡಿದರೆ ನೋವಾಗುತ್ತೆ, ಫುಲ್ ಮಾಡಿದರೆ ಖುಷಿ ಆಗ್ತದೆ. ಏನು ಅರ್ಧ ಮಾಡಿದರೆ ನೋವಾಗ್ತದೆ, ಅರ್ಥ ಮಾಡಿದರೆ, ಫುಲ್ ಮಾಡಿದರೆ ಖುಷಿ ಆಗುತ್ತೆ, ಏನದು ಉತ್ತರಿಸಿ. ಚೌಕಿದಾರ್ welcome to live. ಮೊದಲಿಗೆ ನಿಮಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. ಮುದ್ದು ಭಾಗ್ಯೇಶ ತಿಳ್ತಂದ್ರೆ ಪ್ರಿಯಾಂಕರ ಚೌಕಿದಾರ್ ಅದು ಶಾಪಿಂಗ್, ಹೌದು. ಮುದ್ದು ಒತ್ತೆ ಒಣದಿದ್ದಾರೆ. ಫುಲ್ ಶಾಪಿಂಗ್ ಮಾಡಿದಾಗ ಹಣ ಸಹ ಖಾಲಿ ಆಗ್ತದೆ. ಮುದ್ದು ಬತ್ತೀರ ಮನೇಲಿ. ಅಣ್ಣ ಬಾಯ್, ಶುಭರಾತ್ರಿ ಬಂದಿದ್ದೀವಿ. Bye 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 bye. ಗುರುಪ್ರದಿ ಹಲೋ ಬಣ್ಣಂದ್ರೆ. ಗುರುಪ್ರದಿ ಅಣ್ಣ, thank you so much. ಕುಡರ ಬರ್ತಾರೆ ಮುದ್ದು ಒಂದು ಏರು ಬೇತೆ ಐಡಿದ ಅಣ್ಣ. ಮುದ್ದು ಐಡಿನ ಮಲ್ಪೋಡು ಮಲ್ಪೋಡ. ಅವು ಏರು ಗೊತ್ತುಜಿ, ಅವು ಆರ ದಾದನ ಗೊತ್ತುಜಿ. ಆರು ಬಂಡೇರು ಬಾಯ್ಸ್ ಒಂದು ಬಂಡೇರು ಬಾಯ್ಸ್ ಬಂಡೆ ನಮ್ಮ ಸೌದಿದಾರ ರೌಫು ಆರು ಅಂಚ ಪಾತೇರು ಉಂತುಜಿ ದಾದನ ಗೊತ್ತುಜಿ. ಸಂಪತ್ತನ್ನೇ ಹಾಯ್ ಬಣ್ಣಂದ್ರೆ. ಮುದ್ದು ಮುದ್ದು ಪೊರ್ಚು ಬಣ್ಣಂದ್ರೆ. ಸಂಪತ್ತನ್ನೇ ಪ್ರಿಯಾಂಕಾ ಹೇಳಿ ಬಣ್ಣಂದ್ರೆ. ಪ್ರಿಯಾಂಕಾ ಸಂಪು ನಿದ್ದೆ ಬಂದಿಲ್ಲ ಬಣ್ಣಂದ್ರೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಇದ್ದೀರಿ ಲೈವಲ್ಲಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಸಾಹುಲ್ ಅಹಮದ್ ಏರವು don't act doctor ಬಣ್ಣದಲ್ಲಿ. Don't act doctor Dadi, don't act ಏನು ಏನು ಆ್ಯಕ್ಟ್ ಅರ್ಥ ಆಗಿಲ್ಲ. ಸಂಪು ನಿದ್ದೆ ಬಂದಿಲ್ಲ. ಮುದ್ದು ಪುದರ್ ಚೇಂಜ್ ಮನ್ಪೆರೆ ಟೈಮ್ ಕೇನುಂಡು. ಓ ಅಂದೆ, okay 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 okay. Prashanth don't act act doctor ಬಣ್ಣದಲ್ಲಿ. ಸಂಪತ್ತನ್ನೇ ಸಾಹುಲ್ ಅಹಮದ್, ಸಾಹುಲ್ ಅಹಮದ್ ಗೊತ್ತುಜಿ. ಅರ್ನ ಪುದರ್ ಒಂದು ಗೊತ್ತುಂಡು, ರಾವುಫ್ ಒಂದು ಬಂದಿತ್ತೆ ರೆಂಡಾರು ಸೌದಿದಾರ್. ಸಂಪತ್ ಹಾಯ್ ಪಂಡ. ಸೆವೆನ್ ಬಾಯ್ಸ್ ಅಂದರ್ನ ಪುದರ್. ಸಂಪು ಏನು ಪ್ರಶಾಂತ್ ಫ್ಯಾ ಪಾರಸ್ ಡಾಕ್ಟರ್ ರಿಪ್ಲೈ ಪಣೊಂದುಲ್ಲೆರ್. ಸಂಪತ್ ಪ್ರೀ ಇದೇನಿ ಪಣೊಂದುಲ್ಲೆರ್. ಪ್ರಶಾಂತ್ ಪಾರಸ್ ಎಂತ ನೀವು ಏನು ಹೇಳಿದ್ರೆ ಅರ್ಥ ಆಗಲಿ. Don't act doctor ಪಣೊಂದುಲ್ಲೆರ್. ಮಾತೆರೆಗ್ಲ ಬಾಯ್ ಪಣೊಂದುಲ್ಲೆರ್. ಮುದ್ದು ಶ್ರೀ bye bye, thank you so much. ಮುದ್ದು ಸಂಪತ್ ಯಾನ್ ಸೆವೆನ್ ಬಾಯ್ಸ್. ಓ ಅಂದೆ, ಓಕೆ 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 ಓಕೆ. ಒಂದು ಏರು ಫೇಕ್ ಐಡಿಯಾ ಕೇನದಲ್ಲೇರು ಅತ್ತೆ. ಸೆವೆನ್ ಬಾಯ್ಸ್ ಪಂಡದು ನಮಕ್ ಸಬ್ಸ್ಕ್ರೈಬರ್ ಉಳ್ಳೇರು ಸೌದಿರ್ದು. ಅರ್ನ ಪುದರ್ ರಾವುಫ್ ಪಂಡದು. ಸೊ ಆರೊಂದು ಪಂಡೇರೆ ಕಡ ಅಂಚ ಕೇನ್ನೆಕ್. ಸಂಪತ್ತನ್ನ ಬುಡ್ಲೆ ಪನೊಂದುಲ್ಲೆರ್. ಒಂದು ಏರ್ ಫೇಕ್ ಐಡಿ ದಾದ ಪೂರ ಆವೊಂದುಂಡು ಆವೊಂದುಂಡ ದಾದ ಪೂರ ಆವೊಂದುಂಡ ಅದಕ್ಕೆ ಅವು ಅರ್ನ ಐಡಿ ಅತ್ತೆ ಪನೊಂದುಲ್ಲೆರ್. ಅಂದ್ ಅಂಚ ಪಂಡೇರ್ ಅವು ಎನ್ನ ಐಡಿ ಪಂಡೇರ್ ರಡ್ಡ್ ಐಡಿ ಬತ್ತೇರ್ ಆರ್ ಟೋಟಲ್. ಒಂಜಿ ಲೋಕ್ ಟಾಕ್ ಎಂಜಿನ ಟಾಲ್ ಎಂಜಿನ ಲೋಕ್ ಆಲ್ ಅಂದ್ ಬತ್ತೇರ್, ಬೊಕ್ಕ ಮುದ್ದು ಅಂದ್ ಪಂಡೇರ್. ಆರ್ ಪಂಡೇರ್ ಯಾನ್ ಸೆವೆನ್ ಬಾಯ್ಸ್ ಅಂದ್. ಸೊ ಆರೇನ ಅತ್ತ ಬೇತೇರ್ಲ ಅರ್ನ ಪುದರ್ಡ್ ಬೈದೆರ ಗೊತ್ತುಜ್ಜಿ. ಸಂಪತ್ತನ್ನೇ ಪ್ರೀ ನಿದ್ದೆ ಬಂದಿಲ್ಲ ಬಂದೇರು. ಪ್ರಿಯಾಂಕಾ ಇಲ್ಲಿ ಸಂಪು ಇಲ್ಲ ಸಂಪು ಮೂಲು ಸಜ್ಜಿಗೆ ಬಜಿಲು ರೆಡಿ ಆವೊಂದುಂಡು ಕಾಂಡೆಗ್. ಪ್ರಿಯಾಂಕಾ ಪ್ರಿಯಾಂಕಾ ಇಲ್ಲ ಸಂಪು ಲೈವ್ ಆಗೋವರೆಗೂ ಬರಲ್ಲ, ಲೈವ್ ಎಂಡ್ ಆಗೋವರೆಗೂ. ಹೌದಾ? ಸೊ ನಾನು ಎಂಡ್ ಮಾಡ್ಬೇಕಂತ ನೀವು ಹೇಳ್ತಾ ಇದ್ದೀರಾ? ಅಲ್ಲ ಸ್ವಲ್ಪ ಹೊತ್ತು ಕೂತ್ಕೊಳ್ಳೋಣ. ರಕ್ಷಾ ನಿದ್ರೆ ಆರ್ಪುಂಡು ಹೆಜ್ಜದ ಈ ಕಾಂಡೆ ಲೇಟ್ ಲಾಕುಂಡ ಬೊಕ್ಕ ಚೂರು ವಾಶ್ರೂಮ್ ಪೋದರ್ ನೀರು ಚೂರು ಬೋಡ. ಗುಡಿಸೋರಿಲ್ಲ, ಬಂಗ್ಲಾ ತೊಳೆಯೋರಿಲ್ಲ, ನಿಂಗೆ ಬರಳನ್ನ ಮದುವೆಗೆ. ಅಂಗ್ಲಾಕೆ ಆಲಿಡುವೆ, ಬಂಗ್ಲಾಕೆ ತುತ್ತಿಡುವೆ, ಅಂಗ್ಲಾಕೆ ಆಲಿಡುವೆ, ಬಂಗ್ಲಾಕೆ ತುತ್ತಿಡುವೆ, ಜೋಕೇನೆ ನಿನ್ನ ಕರೆದೊಯ್ಯುವೆ, ಜೋಕೇನೆ ನಿನ್ನ ಕರೆದೊಯ್ಯುವೆ. ಕುದುರೇನ ತಂದೀನಿ, ಚಿನ್ನವ. ಫ್ರೀ ಹೋದ್ರಾಗೇನಂದ್ರೆ ಮುದ್ದು ಅತಿ ಚೆನ್ನಾಗಿ ಚೇಂಜ್ ಮಲ್ಪರ ಆಪುಜಿದ್ದಾನೆ. ಪ್ರಿಯಾಂಕ ಅವರಿದ್ದರೆ ದಾದೆ ಇರ್ನ ಕಿರಿಕಿರಿ ಬಣ್ಣದಲ್ಲಿರು ಏರು ಎನ್ನ ಎನ್ನನ ಸಂಪು. I like your thinking, Priyanka. Live end ಆವಾಗ ಬರಲ್ಲ. ಓಕೆ ಪ್ರಿಯಾಂಕಾ, ನಮ್ಮನ್ನು ಬಿಟ್ಟು ಹೋಗಲ್ಲ ಅಲ್ವಾ ಅವನಲ್ಲಿ. ಸಂಪತ್ ಹೌದಾನೆ ಪ್ರೋ ಪುದರ್ ಚೇಂಜ್ ಆಪುಜಿ ಕೇನ್ಲೆ ಎಂದು ಬಂದೆ. ಅವುಜಿ 14 ಹೊರ ಪುದರ್ ಚೇಂಜ್ ಮಂತ್ 14 ದಿನ ಚೇಂಜ್ ಆಪುಜಿ ಪುದರ್, ಬೊಕ್ಕ ಕೂಡ ಚೇಂಜ್ ಮಾಡ್ಬೋದು ಅಂಚ. ಪ್ರಿಯಾಂಕಾ ಅವರೇ ಇದ್ದೀರಾ? ಅತ್ತೆ ಚೇಂಜ್ ಮಲ್ಪರೆ ಆಪುಜಿ ತಾನೆ ಎಂದು. ಅವು 14 ದಿನ ಆಪುಜಿ, 14 ದಿನ ಬೊಕ್ಕ ಆಪುನು. ಸಂಪತ್ತನ್ನು ಪ್ರಿಯಾಂಕಾ ಹೋಗಬೇಡಿ ಅಂದ್ರೆ ಇರಲಿ ಬಿಡಿ ಮುದ್ದು. ಸಂಪು ಪ್ರೀ ವೇದ್ರ ಪ್ರೀ ಹೋಗಿ ಹೋಗಿಲ್ಲ ಅವನಲ್ಲಿ. ಪ್ರಿಯಾಂಕಾ ಲೈವ್ ಚೆನ್ನಾಗಿದೆ, ಅದಕ್ಕೆ ಇರ್ತೀನಿ. ಇಂಟ್ರೆಸ್ಟ್ ಇದೆ ಆ್ಯಂಡ್ ವೆರಿ ವಾರಗೂ ಇರ್ತೀನಿ. ನೀವು ಓದು, ನಾನು ಹೋಗಲ್ಲ, ನೀನು ಓದು. ಹೌದಾ? ಓಕೆ ಓಕೆ ಪ್ರಿಯಾಂಕಾ, ಏನಾದರೂ ಕಾಮಿಡಿ ಮಾಡಿ. ಹೌದೌದು, ಕಾಮಿಡಿ ಮಾಡ್ತಾ ಇರಿ ಏನಾದರೂ. ನಮಗೆ ಕಾಮಿಡಿ ಮಾಡಿದರೆ ನಗು ಬರ್ತದಲ್ವಾ? ನಗು ಬಂದರೆ ನಮಗೆ ಮಾತಾಡಲಿಕ್ಕೆ ಖುಷಿ ಆಗ್ತದೆ, ನಿಮಗೆ ಸಹ ಬಂದೊಂದು ಸಪೋರ್ಟ್ ಆಗ್ತದೆ. ನಗು ನಗುತ್ತಾ ನಲಿ ನಲಿ. ಹ್ಮ್ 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 ಹ್ಮ್. ಹ್ಮ್ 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 ಹ್ಮ್. ಪ್ರಿಯಾಂಕಾ ಕಾಮಿಡಿ ಮಾಡ್ತಾರೆ ಅಲ್ವಾ ಅವನಲ್ಲಿ. Lakshan, you are looking so cool ಬಣದಲ್ಲಿ. ಪ್ರಿಯಾಂಕಾ, ಏನಾದರೂ ಕಾಮಿಡಿ ಮಾಡಿ. ಹಾಂ, ಅದೇ ಕಾಮಿಡಿಯಾ? ಬಜಿ ಬಜಿ ಬಿಸಿ ಬಿಸಿ ಮಾಡ್ತಾರೆ. ಸಂಪು ಪ್ರೀ ಕಾಮಿಡಿ ಬಣದಲ್ಲಿ. ಪಯಾಮ್ ನಮಿಲ್ ಮೋಹನ್ ಬಣದಲ್ಲಿ. ರಕ್ಷಣ್, ಎನ್ನ ನನ್ನ ಟೊಪ್ಪಿ ಯಾರಿಗಾದರೂ ತೆಗಿಲಿಕ್ಕೆ ಆಗ್ತದ? ಓ, ಟೊಪ್ಪಿ ನಿಂಡುಂಡತ್ತೆ. ಅಚ್ಚ, ಅವ ಜಾಸ್ತಿ ಮೆಸೇಜ್ ಮಾಡುವಾಗ ಯಾರಿಗೆ ತೆಗಿಲಿಕ್ಕೆ ಆಗುದಿಲ್ಲ. ರಕ್ಷನ್ ನನ್ನ ಟಪ್ಪಿ ಎಂಕ್ 18 ಮಾತುಂಡತ್ತೆ ಪನೊಂದುಲ್ಲೆ. 18 ಮಾತುಂಡ ನನ ಒಟ್ರಾಸಿ ಪೋಚಿ ಸಾದಿ ತೂವೊಂದು ಪೋಲ. ರಕ್ಷನ್ ದಾನೆಂಬೆ 18 ಇಲ್ಲಾಂದ್ರೆ ನಿದ್ರೆ ಬರ್ತದೆ. ಹೌದೌದು, ಕಾಮಿಡಿ ಮಾಡಿ. ಹೌದೌದು, ಹೀಗೆ ಕಾಮಿಡಿ ಮಾಡಿ, ಇಲ್ಲಾಂದ್ರೆ ಅವನಿಗೆ ನಿದ್ರೆ ಬರ್ತದೆ. ಪೂರ್ವ ಜನ್ಮದ ಪುಣ್ಯದ ಫಲವು. ಸಂಪತ್ ಪ್ರೀಕು ಪನೊಂದುಲ್ಲೆರ್. ನಮ್ಮ ಒಂಜಿ 500 ಸಬ್ಸ್ಕ್ರೈಬರ್ ಏತ್ ಬಂಗವಾಯ್ತದ. ಅವ್ಲು ಬೊಕ್ಕ ವಾಮಂಜಿ ಉಡ್ಬೋದು ನಮ್ಮ ಪೋಸ್ಟ್ ಮಾಡಿನಿ. ಅಂಡ ಅಪ್ಪಗಪುರ ಮೈನಸ್ ಆವಂತು ಜಿತ್ತೆ ಇತ್ತೆ ಶುರುವಾಯಿನ ಮೈನಸ್ ಆಯ್ರೆ ಪೂರ ವೇಸ್ಟ್. ಕೆಲವು ಈ ಐಡಿಲು ಪೂರ ಮಂತದ್ದು ಬುಡ್ಪೇರತ್ತ, ಬೊಕ್ಕ ಅಕುಲು ಅವೆನ್ ಯೂಸ್ ಮನ್ಪುಜೆರ್. ಅವು ಪೂರ ಯೂಟ್ಯೂಬ್ ನನ್ನ ಮೈನಸ್ ಮನ್ಪುಂಡು. ಅಂಚೆ ಏರ್ನ ಸಪೋರ್ಟ್ ಇತ್ತು ಅವೆನ್ ಪೂರ ಮೈನಸ್ ಮಂತ್ ಹೋಗ್ಪುಂಡು. ಅಂಚೆ ಅದು ಕಮ್ಮಿ ಆಪಿಂಡು ಪೂರ. ಐಕೆ ಪೊನ್ನುಲೆಗ್ ಯೂಟ್ಯೂಬ್ ಮಂತ್ ನೆಡ್ಡೆ. ಪೊನ್ನುಲು ಪೂರ ಯೂಟ್ಯೂಬ್ ಮಂತ್ ಪಕ್ಕ ಗ್ರೋ ಆಯರೆ ಆಪುಂಡು. ಗ್ರೋ ಪಂಡ ಅಂಚೆದಲತ್ ಪಂಡ ಸಬ್ಸ್ಕ್ರೈಬರ್ ಪಕ್ಕ ತಿಕ್ಕುವೆರ್, ವಾಚ್ ಅವರ್ಸ್ ಬರ್ಪುಂಡು ಬೇಗ. ಬೊಕ್ಕ ಎಡ್ಡೆ ಕಂಟೆಂಟ್ ಪಂಡ ಬೇಗ ಜಾಸ್ತಿ ಆಪುಂಡು ಸಬ್ಸ್ಕ್ರೈಬರ್, ಕಾಸುಲ ಬರ್ಪುಂಡು. ನನ್ನ ಕಾಮಿಡಿ ಕೇಳಿದ್ರೆ ಅಕ್ಷನ್ ನಿದ್ದೆ ಮಾಯ ಪನೊಂದುಲ್ಲೆರ್. ಹೌದು. ಹಾಯ್ ಡಲಿ ಇದ್ದಾರೆ ಬ್ರೀ ಪನೊಂದುಲ್ಲೆರ್. ಹಾಯ್ ಡಲಿ ಇದ್ದಾರೆ. ರಕ್ಷಣೆ ಕೊಡ್ಮನ್ the ಗುಡ್ಡೆಡ್ ಬಯ್ಯನ ಕಳ್ಳ ಮಾತ. ಆಂಡ ಇತ್ತೆ ಲೈವ್ ಬತ್ತೆ ಕೆಲವು ಜನ ಲೈವ್ ಇಡ ತಿಕ್ಕ್ಯರ್ ನಂಗೆ. ಅಂಚ ಅವು ಒಂಜಿ ಎಡ್ಡೆ, ಲೈವ್ ಇಡು ಸಬ್ಸ್ಕ್ರೈಬರ್ ತಿಕ್ಕುವೆರ್ ಲೈವ್ ಅಂತನ್ನ. ಓಂಡಲ ಒಂಜಿ ವಿಡಿಯೋ ವೈರಲ್ ಆಂಡ ಸರಿ ಆಪುಂಡು. ತೂವೊಡು, ದೇವೆರ್ ವೈರಲ್ ಮಂತೆಂಡ ಓಕೆ. ಇಜಿನ ಚೇರಿ ದುಂಪು ಉಂಡ ತೊಂದರೆ ಇಜ್ಜಿ. ನಮ್ಮ ಫಸ್ಟಿಗೆ ಮಲ್ತುದುಂಡ ಏತ್ ಪೊರ್ತು ಆತು ಯಬ್ಬ. ಅವು ಏಪನೆ ಆತು, ಅವು ಏತ ಪಂಡಿನಿ ಯಾನ್. ನಮ್ಮ ಫೇಲ್ ಆಯಿನ ಅಂಚ. ಒಂಜಿ ವೇಳೆ ಯಾನ್ ಒಂಜಿ ತಿಂಗಳು ಊರುಡುಪ್ಪುನಗನೆ ಲೈವ್ ಮಂತುದುಂಡ ಸಾಧಾರಣ ಸಬ್ಸ್ಕ್ರೈಬರ್ಲ ಆತು, ವಾಚ್ ಅವರ್ಲ ಆತು, ಇತೊರ್ತು ಮೋನೋ ಆದಾತು. ಬ್ರೋ, ಬಿಸಿ ನೀರು ಕುಡಿದು ನಿದ್ದೆ ಮಾಯ ಮಾಡ್ಕೋತಾ ಇದ್ದಾರೆ. ಅಲ್ಲ, ಬಿಸಿ ನೀರು ಕುಡಿಬೇಕಾಗ್ತದೆ ಸ್ವಲ್ಪ. ಇಲ್ಲದಿದ್ದರೆ ಮೆಂತ ಮತ್ತೆ ಎಂತ ಮಾಡು? ಕೂತ್ಕೊಂಡು ಮಾತಾಡಬೇಕಲ್ಲ, ಅದಕ್ಕೆ. ಇನ್ನೊಂದು 18% ಆಗಲಿಕ್ಕೆ ಉಂಟು. ಅದಾದರೆ ಮತ್ತೆ ಅದನ್ನು ಅಪ್ಲೋಡ್ ಮಾಡಿ ಮಲಗೋದು ನಾನು ರಾತ್ರಿ. ಯಾರಾದ್ರು ನೋಡಿದರೆ ನೋಡ್ತಾರೆ, ಇಲ್ಲದ್ರೆ ಬೆಳಿಗ್ಗೆ ಬರ್ತದೆ ನೋಡಿ, ಆಯಿತಾ? ಒಂದು ಸಣ್ಣ ವಿಡಿಯೋ ಇದು, ನಮ್ಮ ಇದರದ್ದು ಭಾಷಣದ್ದು ವಿಡಿಯೋ. ಅಂದರೆ ಗಣಪತಿದು ನಾಡಿದ್ದು ಬರ್ತದೆ. ಇವತ್ತೊಂದು ಭಾಷಣದ ವಿಡಿಯೋ ಹಾಕ್ತಾ ಇದ್ದೇನೆ. ಇಬ್ಬರು ಭಾಷಣ ಮಾಡಿದ್ದಾರೆ ಒಳ್ಳೆ ಮಾಡಿ ಅದು. ಉಮಾನಾಥ್ ಕೋಟೆ ದುಬೈ ಬತ್ತಿತ್ತೇನೆ ಮುರಣಿ. ಸಂಪತ್ತನ್ನೇ ಪ್ರಿಯಾಂಕ ತುಳು ಕಳಿಸಿ ಅನ್ನ ಪನೊಂದುಲ್ಲೆರ್. ಅವ್ರಿಗೆ ತುಳು ಬರ್ತದೆ ರೀ, ಅವ್ರು ತುಳುವವರೇ. ಕೇಳಿ ಅವ್ರ ಹತ್ರ, ಅವ್ರು ತುಳುವವರೇ. ಯಾರೋ ತುಳುವವರೇ ಅವರು ಮಾತಾಡೋದು. ನೀವು ತುಳುವಲ್ಲಿ ಮಾತಾಡುವಾಗ ಅವರಿಗೆ ಎಲ್ಲ ಅರ್ಥ ಆಗ್ತಾ ಉಂಟು. ರಕ್ಷಣೆ ಮಲ್ಕೋಬೇಡಿ, ಬನ್ನಿ ಮಾರ್ರೆ ಒಣಗಿದ್ದಾರೆ. ಹೌದೌದು, ರಕ್ಷಣೆ ಮಲ್ಕೋಬೇಡಿ, ಬನ್ನಿ, ಮಾತಾಡಿ, ಸ್ವಲ್ಪ ಮೆಸೇಜ್ ಹಾಕಿ. ಮತ್ತೆ ನಾವು ಬಂದ್ ಮಾಡೋ ತೊಂದರೆ ಇಲ್ಲ. ನನಗೆ ಸಹ ನಿದ್ರೆ ಬರ್ತಾ ಉಂಟು ತುಂಬ. ಯಾನು ಜೆಪ್ಪುಜಿ ಪ್ರಿಯಾಂಕಾ ಒಣಗಿಲ್ಲಿರಿ. ಹಾಂ, ಓಕೆ ಓಕೆ. ಅವ್ರು ಹೇಳಿದ್ರು ನೋಡಿ ತುಳುವಲ್ಲಿ, ನಿಮ್ಗೆ ಅರ್ಥ ಆಯ್ತಾ? ಹೌದಾ ಪ್ರಿಯಾಂಕಾ, ತುಳು ಬರುತ್ತಾ? ಪ್ರಿಯಾಂಕಾ ಅವರೇ, ಇನ್ಸ್ಟಾದಲ್ಲಿ ಇದ್ದೀರಾ? ಹಾಂ, ಇದ್ದಾರೆ ಇದ್ದಾರೆ. ನಾನು ಫಾಲೋ ಮಾಡಿದೆ ಅವರನ್ನು. ಓ ಪ್ರಿಯಾ, ಓ ಪ್ರಿಯಾ, ಪ್ರಿಯಾ. ಯಪ್ಪೋ, ನನಗೆ ಒನ್ ವರ್ಡ್ ಬರಲ್ಲ ಅವನಂದ್ರೆ. ಹೌದಾ? ಒನ್ ಅಂದರೆ ಒಂಜಿ ಅಂತ ಅರ್ಥ. ಒಂಜಿ ವರ್ಡ್ ಬರಲ್ವ ನಿಮಗೆ? ಹೌದು. ಭಾಗ್ಯದ ಬಳಿಗಾರ ಹೋಗಿ ಬಾನಂತವರಿಗೆ, ಭಾಗ್ಯದ ಬಳಿಗಾರ ಹೋಗಿ ನಾನಂತವರಿಗೆ, ಅನ್ನ ತವರೂರ ನಾನೇನು ಬಲ್ಲೇನು, ನಿನ್ನ ತವರೂರ ನಾನೇನು ಬಲ್ಲೇನು, ಗೊತ್ತಿಲ್ಲ ಎನಗೆ ಗುರಿಯಿಲ್ಲ ಎಲೆ ಬಾಲೆ. ದೇವರಾಣೆ ತುಳು ಬರಲ್ಲ. ಹೌದಾ? ಬೇಡ ಬಿಡಿ, ದೇವರನ್ನ ಹಾಕ್ಬೇಡಿ. ಬರದಿದ್ರೆ ನಾವು ಕಲಿಸುವ, ಸಂಪತ್ತನ್ನ ಕಲಿಸ್ತಾರೆ, ಆಯ್ತಾ? But I will try. Ah, okay okay okay. If you have to learn interest, then you can try, no problem. ನೀವು ತುಂಬ ಒಳ್ಳೆ ಇಂಗ್ಲೀಷ್ ಮಾತಾಡ್ತೀರಿ ಮಾರ್ರೆ. ಎಲ್ಲಿ ನೀವು ಎಷ್ಟರವರೆಗೆ ಕಾಲೇಜ್ ಮಾಡಿದ್ದೀರಿ? ನೀವು ಮೊನ್ನೆ ಹೇಳಿದ್ರಿ, ನಾನು ರೈತ, ಹಾಗೆ ಹೀಗೆ ಅಂತ, ಏನು ಓದಲಿಲ್ಲ ಅಂತ. ಎಂಕ್ ಎಕಡೆ ಮೆಸೇಜ್ ಮಲ್ತಿತ್ತೀರಿ, ಯಾನು ಗುರ್ತ ಇಜ್ಜಿ ಪಂಡೆ ಅರೆಗ್. ಏರ್ ಇನ್ಸ್ಟಾಡ? ಆ, ಈ ಇನ್ಸ್ಟಾಡ್ ಉಲ್ಲನಾ? ಹಾಂ, ಇನ್ಸ್ಟಾಡ್. ಅಚ್ಚ ಅಚ್ಚ. ದಾದ ಗೆಂಡೆ, ನಿನ್ನ ಗುರ್ತಂಡ ಗೆಂಡೆರಾ? ಪ್ರಿಯಾಂಕಾ, ನಾನು ಕಳಿಸ್ಲಾ ಅಂದ್ಕೊಂಡಿರು. ಬೊಕ್ಕಲ ಪಂಡೇರು ನವೀನ್ ಅವರು ವ್ಲಾಗ್ ಅಲ್ಲಿ ಬರ್ತೇನೆ ಎಂದು. ಅಪ್ಪ, ನಿಕ್ ನಲ್ಲ ಬೊಕ್ಕಲ ಗೊತ್ತಾಯ್ತ? ಪ್ರಿಯಾಂಕಾ, ಪ್ರಿಯಾಂಕಾ ಪಂಡ ಐಕೆ ಆನ್ ಪಂಡೆ ನವೀನ್ ಯಾ ಏರಿಂದು. ನವೀನ್ ತುಳು ವ್ಲಾಗ್ಸ್ ಬ್ರೋ. ಎಂತದ ನೀನು? ಸೆಕೆಂಡ್ ಪಿಯುಸಿ, ಬಟ್ ಬೇಗ ಮದುವೆ ಆಗಿದ್ದು. ಕಾಲೇಜ್ ಲೀಡರ್ ನಾನು, ಸೈನ್ಸ್ ಸ್ಟೂಡೆಂಟ್. ಹೌದಾ? ಓಕೆ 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 ಓಕೆ. ಬೊಕ ಪಂಡು ಈರು ತಪ್ಪು ಭಾವಿಸಿದ್ದೀರಿ, ನಾವು ರಕ್ಷಣೆ ಹತ್ತಂದು. ಬೊಕ ಪಂಡು ಈರು ತಪ್ಪು ಭಾವಿಸಿದಿರಿ, ನಾವು ರಕ್ಷಣೆ ಹತ್ತಂದು ಅಂದ. ಓಕೆ ಓಕೆ ಪ್ರಿಯಾಂಕಾ, ಪ್ರಿಯಾಂಕಾ, ಆದರೆ ಎಜುಕೇಷನ್ ಡಿಸ್ಕಂಟಿನ್ಯೂ. ಹೌದಾ? Okay okay okay, no problem. ಇಷ್ಟು ಮಾತಾಡಲಿಕ್ಕೆಲ್ಲ ಬರ್ತದಲ್ಲ, ಸಾಕು. ಯಾವ ನಿಕುಲ್ ಜೆಪ್ಪೋಟ ಜೆಪ್ಪುಳೆ ಅವ ಲೇಟ್ ಆಡದ. ಸಂಪತ್ತನ್ನ ದಾದ ಅನ್ಪರೀರು ಜೆಪ್ಪುನಾ? ಇಂಕೊಂಜಿ ನನ್ನ 45 ನಿಮಿಷ ಉಂಡು ಅಂದ್ ಮರ ಅವು ಅಪ್ಲೋಡ್ ಆವೊಂದಿಜ್ಜಿ. ರಾತ್ರಿ ಅಂಚನೆ ಮಾರೆ, ವೈಟ್ ಬಾರಿ ಸ್ಲೋ, ಮಾತೆಲ್ಲ ಅಪ್ಲೋಡ್ ಬಂತೊಂದು ಪೋಯಿರ ಅಂದಾಪುಣ. ಆ ಅಂಚತ್ತದ, ನಮ್ಮ ಒಂದು ನೆಟ್ ಕಮ್ಮಿ ಉಂಡು ಅಂಚ. ಆದರೆ ಎಜುಕೇಷನ್ ಡಿಸ್ಕಂಟಿನ್ಯೂ. ಹೌದು. ಸಂಪತ್ತನ್ನ ದಾದ ಮಲ್ಪುವೆರ್ ಮಲ್ಪುವಾರ ಅಂದ್ ಏರ್ ನಿಗುಲು ಪಲ್ಲೆ ಎಂಚಿನ ಅಂದ್ ಯಾನ್ ಬೋಡನ ಬೊಕ್ಕ ಮ್ಯೂಟ್ ದೀಪೆ ಅಂತೆ. ಹಿಂದಿ ಬರುತ್ತೆ, ಹೌದಾ? ಹಿಂದಿ ಬಾತ್ ಕರೋ. ಏತ್ ಜಿಬಿ ಉಂಡು ಅಂದ್ ಕೇನೊಂದೇರು. ಇತ್ತೆ ನಿಕ್ಕ ಜೀಬಿದ ವಂಡೆ ಚೇಜದ ರಕ್ಷನ್ ಕುಲಾಲ್. ವಿಡಿಯೋ ಏತ್ ಜಿಬಿ ಉಂಡು? ವಿಡಿಯೋ ಖಾಲಿ 80 ನಿಮಿಷ ಉಪ್ಪುಂಡು ಮಾರಾಯ. ಅವು ಪಂಡ ಯಾನ್ ಉಂದು ಲೈವ್ ಪೂರ ಚಾಲು ಉಂಡತ್ತ, ಅಂಚ ಲೈಕ್ ನೆಟ್ ಕಮ್ಮಿ ತಿಕ್ಕುಂಡು ಅಂಚ ಅದು. थोड़ा थोड़ा, अच्छा, थोड़ा थोड़ा आता है। हमें भी थोड़ा थोड़ा आता है, लेकिन बहुत मुश्किल होता है। थोड़ा थोड़ा आएगा तो ಮೋಲು ಸರಿತ ಜತ್ತಲ ಅಂದದ ಅನ್ಪಿನ್ ಮನ್ಪುಗ. ಹೋ ಪ್ರಿಯ, ಹೋ ಪ್ರಿಯ, ಪ್ರಿಯ. प्रियंका, पूरा आता आता है, थोड़ा जाता है। पूरा पूरा आता है, थोड़ा थोड़ा जाता जाता है। ಯಾರೊಂಜಿ ವಿಶೀಲ್ಡೆ ಒಂಜಿ ಭಜನೆ ಮನೋಡ ಮುರणे ट्राई मानते हैं। प्रियंका, पूरा आता है, जाते हमारा जाता है बनोंदे। प्रियंका, क्या डाटा जाता है? डाटा, डाटा जा रहा है। Data, data, data. Priya alias ಏನು ಹುಲಿ, ಎನ್ನು ಹುಲಿ, ಹೌದಾ? Okay okay. Rakshan alias, alias Priyanka, Priya alias Priyanka. ಬಿಸಿಲಾದರೇನು, ಮಳೆಯಾದರೇನು, ಬಿಸಿಲಾದರೇನು, ಮಳೆಯಾದರೇನು. ಎನ್ನು ಹುಳಿ, ಲೇಡಿ ಡಾನ್, ಲೇಡಿ ಟೈಗರ್. ಹೆಣ್ಣು ಬೆಕ್ಕಲ್ವಾ? ರಕ್ಷನ್ ಅವರ ಮನೆಯಲ್ಲಿ ಎರಡು ಒಳ್ಳೆ ಬೆಕ್ಕುಂಟು. ರಕ್ಷನ್, ಆ ಪುಚ್ಚೆ ಗೊಬ್ಬುನಾಗ ಪುರ ಇಂಕೊಂಜಿ ಶಾರ್ಟ್ಸ್ ಮಂತ್ ಕಡಪ್ರಿಯ ವರ್ಟಿಕಲ್ ಮಂತ್ ಕಡಪ್ರ ಇಂಕ್ ಯಾನ್ ಶಾರ್ಟ್ಸ್ ಮಾಡ್ದೆ. ಸಾರಿ. ಆ ಅಪ್ಪು ಸರ್ ಬರ್ತೀರಿ, ಅಪ್ಪು ಸರ್ ಬರ್ತೀರಿ. ಸಾರಿ, ವರ್ಕ್ ಫಿನಿಶ್ ಮಾಡೋಕ್ಕೆ ಹೋಗಿದ್ದೆ ಸರ್. ಹೌದಾ? Okay okay okay, no problem ಅಣ್ಣ. ಮಲ್ಲೆಜ್ಜಿ, ಲೇಡಿ ಟೈಗರ್ ಮಾಲಾಶ್ರೀ ವನದಲ್ಲಿ. ಹೌದೌದಾ? ಒಂಜಿ ಸೈಡ್ ಉಂಡಿ. ಓ ದೇವ್ರದೇ ಎಡು ಅಂದ ಶೇ ಬುಕ್ಕೊಂಜಿಗಿತ್ತ ಬೇಜಾರಾವದ. ದಾದ ನಾಯ್ಕ ಹೆಲ್ತ್ ಇಶ್ಯೂ ಅಂದ. ನಾನು ತಿಂತ ನಾನು ಬೇರೆ ಗೊತ್ತು. ಲ ಲ ಲ ಲ ಲ ಲ. ಪಿರೊಂಜಿ ಅವು ಇಜ್ಜಿಂಡ ಇತ್ತೆ ಪೆಟ್ಟಿಗೆ ಪೋಪುಂಡು. ಪಿರೊಂಜಿ ಅವು ಇಜ್ಜಿಂಡ ಇತ್ತೆ ಪೆಟ್ಟಿಗೆ ಪೋಪುಂಡು ಅಂದ. ಓಕೆ ಪ್ರಿಯಾಂಕಾ ಅಣ್ಣ, ನಾನು ನೀನೇ ಹೇಳಿದ್ನಲ್ಲ. I am very serious, but ನಿಮ್ಮ ಲೈವ್ನಲ್ಲಿ ಕಾಮಿಡಿ ಮಾಡ್ತೀನಿ. ಹೌದಾ? Okay okay, no problem, thank you so much. ಅಯ್ಯೋ, ನಾ ನಿಮ್ಮನ್ನು ಅನುಭವ ಅಂತ ಕರ್ದಿಕ್ಕ ಸರ್, ನಾ ತುಂಬಾ ಚಿಕ್ಕವನು. ಅಯ್ಯೋ ನನ್ನ, ಅಯ್ಯೋ, ನಾ ನಿಮ್ಮನ್ನು ಅಣ್ಣ ಅಂತ ಕರಿಬೇಕು. ನಾ ತುಂಬ ಚಿಕ್ಕವನು. ತುಂಬ ಚಿಕ್ಕವನು ಅಂದರೆ ಎಷ್ಟು ವರ್ಷ ಆಯ್ತು ನಿಮಗೆ? ಸಂಪತ್ತನ್ನ ಪ್ರೀ ಮಾತಾಡಿ ಬಂದ್ರೆ ಲಕ್ಷಣ ಕುಳಾಲ್ ಅವು ಇಪ್ಪುನಗ ರಡ್ಡೆಲ ಒಟ್ಟಿಗೆ ಇತ್ತು. ನಾನು ನಿಮ್ಮ ಫೋಟೋ ನೋಡಿದೆ, ತುಂಬ ಚಿಕ್ಕವರಾಗಿ ಕಂಡ್ರಿ ನನಗೆ. ಅಂದರೆ ಎಷ್ಟು ಚಿಕ್ಕವರು ಅಂತ ಗೊತ್ತಿಲ್ಲ, ಒಂದು 28 ಆಗಿದಾ, 25 ಆಯ್ತಾ, 26 ಆಯ್ತಾ, ಹಾಗೆ ಕಾಣ್ತು ನನಗೆ ಫೋಟೋ ನೋಡಿದಾಗ. 23? ಹೌದಾ? ಕಾಲೇಜ್ ಮುಗಿಸಿ ಸೀದಾ ದುಬೈಗೆ ಜಾಬಿಗೆ ಬಂದಿದ್ದ? ಎಷ್ಟು ವರ್ಷ ಆಯಿತು ನೀವು ದುಬೈ ಬಂದು? ಒಂದೇ ವರ್ಷ ಆಗಿದ್ದಾ? Okay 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 okay, no problem, no problem. ಸಿಗೋಣ ಯಾವಾಗಾದರೂ. ಸಂಡೇ ನಿಮಗೆ ಅದು ಅಲ್ಲಿ ಬರಲಿಕ್ಕೆ ಟೈಮ್ ಇದ್ದರೆ ಬನ್ನಿ. ಅಲ್ಲಿ ಪ್ರೋಗ್ರಾಮ್ ಉಂಟು ಯಕ್ಷಗಾನದ್ದು, ಏನಾದರೂ ಯಾರೋ ಬರ್ತಾರೆ, ಅವ್ರದ್ದು ಎಲ್ಲ ಪ್ರೋಗ್ರಾಮ್ ಇರ್ತದೆ. ಆಕ್ಷನ್ ಅವು ಇಪ್ಪುನಗ ಅವು ಇಪ್ಪುನಗ ರಡ್ಲ ಒಟ್ಟಿಗೆ ಇತ್ತು ನಂದಂದು. ಯಾ ನಾಣಿಯವರು ಒಂಚೂರು ಶೂಟ್ ಬಂತೆ ಮಾರೆ. ಅವು ಬೊಕ್ಕ ಸರಿ ಬತ್ತಿಜಿ ಮಾತ್ರ. ರಡ್ಲ ಒಂಜೇ ಲೆಕ್ಕ ಒಂದು ಬಂತಿಜಿ. ಅವು ಅಂಚಿಂಚಿ ಪೋಣಂತೆ. ಇಂಕ ಗೊಬ್ಬರನ ಮಂಡೆ ಪೋತುಜಿ ಜಿನ. ನಾನು ಗೊಬ್ಬದ ಮಂತದ್ದು ಶೋಕ್ ಮಂತ್ ರಡ್ಡೆಲ್ಲ ವೈರಲ್ ಆವು ಅಂತ. ಇತ್ತೆಲ್ಲ ಗೊಬ್ಬವಲಿ ನಿಕ್ ಒಂಜಿ ಸೀಂಕಿರಿ ಉಂಡದ ಮೊಬೈಲ್ ಕೈಟ್ ಬತ್ತನು. ಆ ಸೀಂಕಿರಿ ಒಂಜಿ ಪೇಪರ್ ದಿಕ್ಕದು ನಮ್ಮ ಪುಚ್ಚೆನ ಗೊಬ್ಬ ಅಂಚ ಗೊಬ್ಬವು ಒಂದು ಎಂಚ ಎಂಚ ಬರ ಮಂತದ್ದು. ಅವು ಗೊಬ್ಬುಂಡು ಬೊಕ್ಕ ಅವಿನ ಮಂತ ಹೆಂಗೆ ಕಡಪುರು ಇಂದೆಟ್ಟು ನಮ್ಮ ಅವು ಗು ಫೋಟೋ ಕಡಪನ ವಾಟ್ಸಪ್ ಪ್ಲಸ್ ಉಂಡತ, ಆ ಪ್ಲಸ್ ಕ್ಲಿಕ್ ಮಂತದ ಐಟ್ ಡಾಕ್ಯುಮೆಂಟ್ಸ್ ಉಂದು ಐಟ್ ಕಡಪುರ ಕ್ಲಿಯರ್ ಬರ್ಪುಂಡು. ಇಜಿನ ಎಚ್ ಡಿ ವಾಟ್ಸಪ್ ಬಾಡಪುರ. ನಾನು ಪತ್ತೊಂಜಿ ಜನ ಉಳ್ಳೇರು ಹೈಡಿ ಉಳ್ಳೇರು. ಅವು ಬರ್ಪೇರು ಪೋಪೇರಿ ತೂವೊಂದು ಉಪ್ಪೇರು. ರಡ್ಡು ಜನ ಎನ್ನ ಉಳ್ಳೇರು ಸಪೋರ್ಟರ್. ಅಕ್ಲು ಪಾತುಜೇರು, ಅಕ್ಲು ಆ ಖಾಲಿ ಹಾರ್ಟ್ ಕಡಪುಂಡು. ಸಂಪತ್ ನಿದ್ದೆನಾ? ನೀಂದಾರ ಆಯ್ಕೆ ಸಂಪತ್ ಬಾಯ್. ನಾನು ಒಂಜಿ 10 ನಿಮಿಷ ಉಂಡು, ಬೊಕ್ಕ ಮೂಜಿ ಗಂಟೆ ಆಪುಂಡು. ಬೊಕ್ಕ ಬಂದು ಅನ್ಪುಗ. ಓಕೆ, ಜೆಪ್ಪೋಟ ಜೆಪ್ಪುಲೆ ತೊಂದರೆ ಜಿ. ಆನಂಚನೆ ಮ್ಯೂಟ್ ದೀಪ ಒಂಚೂರು ಪಾತೆರೊಂದು. ಒಂಜಿ ಭಜನೆ ಬನ್ಕನ. ಕಾನದ ಕಡಲಿಗೆ ಒಂದು ಹಾಡು ಹಾಡೋಣ, ನಿದ್ರೆ ಬರ್ಬೋದಾ ನಿಮಗೆ? ಕಾನದ ಕಡಲಿಗೆ. ಅಪ್ಪು ಸ್ವರ್ಗ, ನಾನು ಮೊದಲು ಶಿಲ್ಪಿ ವರ್ಕ್ ಮಾಡುತ್ತಿದ್ದೆ ಸರ್. ನಾನೊಬ್ಬ ಶಿಲ್ಪಿ ಸರ್. ಮತ್ತೆ ನಾನು ಲೇಸರ್ ಇಂಜಿನಿಯರ್ ಮಾಡಿದ್ದು. ಹೌದಾ? ಕೋರ್ಸ್ ಮಾಡಿದ್ದ laser engineer? Okay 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 okay. So ನಿಮಗೆ ಇಲ್ಲಿ ಲೇಸರ್ ಇಂಜಿನಿಯರ್ ಅಂದರೆ ಇಲ್ಲಿ ವೇರ್ ಹೌಸಲ್ಲಿ ವರ್ಕ್ ಉಂಟಾ, ಅಲ್ಲ ಸೈಟಲ್ಲಿ ಹೋಗಿ ವರ್ಕ್ ಮಾಡೋದಾ? ಲೇಸರ್ ಕಟ್ಟಿಂಗ್ ಎಲ್ಲ ಮಾಡ್ತಾರೆ ಅದೇಯಾ? ನಮ್ಮೊಬ್ಬರು ಫ್ರೆಂಡ್ ಇದ್ದಾರೆ ಶಾರ್ಜಾದಲ್ಲಿ, ಅದೇ ಸೇಮ್ ಕಂಪನಿಯಲ್ಲಿ ಲೇಸರ್ ಕಟ್ಟಿಂಗ್ ಎಲ್ಲ ಮಾಡ್ತಾರೆ, ಸ್ಟೀಲ್ ಎಲ್ಲ. ಅದು ಅದಾ? ಪ್ರಿಯಾಂಕಾ ಹೋದ್ರ ಹಾಗೇನದಲ್ಲಿ. ಇನ್ನು 10 ನಿಮಿಷ, ನಾವು ಸಹ 10 ನಿಮಿಷ ಇರ್ತೇವೆ, ಮತ್ತೆ ಹೋಗುವ. ಎಲ್ಲರಿಗೂ, ಲೈವಲ್ಲಿ ಇದ್ದವರಿಗೆ ಎಲ್ಲರಿಗೂ thank you. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಯಾರಾದರೂ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮತ್ತು ನಾಳೆ ಸಿಗೋಣ. ಇವತ್ತು ಬಂದ್ ಮಾಡಿದರೆ ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಪ್ಲೀಸ್ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರು ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ. ತುಂಬ ತುಂಬ ಧನ್ಯವಾದಗಳು. ಹಾಂ, ನೀವು ಅಕ್ರಿಲಿಕ್ ಶೀಟ್ ಕಟ್ಟಿಂಗಾ? ಓಕೆ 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 ಓಕೆ. ಪ್ರಿಯಾಂಕರ್ ಅವರೇ, ಹೋಗಲ್ಲ ಮನದಲ್ಲಿ. ಅಪ್ಪು ಸ್ವರ್ಗ, ವಿಡಿಯೋ ಹಾಕಿದ್ದೇನೆ ನೋಡಿ ಸರ್. ಹಾಂ, ಓಕೆ, ನೋಡ್ತೇನೆ ನೋಡ್ತೇನೆ ನೋಡ್ತೇನೆ. ಆಯಿತಾ ಸಂಪತ್ತನ್ನ. ಪ್ರಿಯಾಂಕ 10 ಮಿನಿಟ್ ಮನದಲ್ಲಿ. ಹಾಂ, ಇನ್ನು 10 ನಿಮಿಷ, ಮತ್ತೆ ಹೋಗುವ. ಓಕೆ ಓಕೆ, 10 ನಿಮಿಷ ಇಲ್ಲ, ಒಂದು 7 ನಿಮಿಷ ಉಂಟು ಅಷ್ಟೇ. 6 ನಿಮಿಷ ಸಾಕು. ಮತ್ತೆ ನನಗೆ ಸಹ ನಿದ್ದೆ ಬರ್ತಾ ಉಂಟು. ನೋಡುವ, ಇದೆಲ್ಲ ಬಂದ್ ಮಾಡಿದರೆ ಅದು ಸ್ವಲ್ಪ ಫಾಸ್ಟ್ ವರ್ಕ್ ಆಗ್ತದೆ. ಜೀನಾ ಯಹಾ. 20 ಮಿನಿಟ್ಸ್ ಆಗಲಿ ಬಿಡಿ. ನವೀನನ್ನ ಮಾತು ಕೇಳುವ, ನವೀನನ್ನ ಮಾತು ಕೇಳುವ. ಮಾತಾಡಲಿಕ್ಕೆ ನೀವು ಮೆಸೇಜ್ ಹಾಕ್ಬೇಕು, ಆಗ ನಮಗೆ ಮಾತಾಡ್ಲಿಕ್ಕೆ ಆಗ್ತದೆ. ಇಲ್ಲಾಂದ್ರೆ ಮಾತಾಡೋದು ಎಂತ ಅಂತ ಆಗ್ತದೆ. ಮೆಸೇಜ್ ಆಗ್ತಾ ಇದ್ರೆ ನಾನು ಓದ್ತಾ ಹೋಗ್ತೇನೆ. ಅವು ವಿಸಿಲ್ ಎಂಚ ಪಾಡುನು ಅಂತ ಕೇಂಡಲಿ. ಅವು ಸ್ಪೆಷಲ್ ಅವು, ಎನ್ನ ಸ್ಪೆಷಲ್. ಬಾಯಿ ಪಂದು ನೆಜ್ಜಿ ಐಟೇನು ಪದ್ಯ ಎಲ್ಲ ಬಂತು ಪನೋಡ ಒಂಜಿ ಪದ್ಯ ಅಲ್ಲಿಯ. ಮೆಸೇಜ್ ಮಾಡ್ತಾ ಇದ್ದೀನಿ. ಹೌದೌದು, ನೀವು ಮೆಸೇಜ್ ಮಾಡ್ತಾ ಇದ್ದೀರಿ. ಓಕೆ ಸರ್, ನಾನು ರೂಮ್ಗೆ ಹೊರಟಿದ್ದೇನೆ. ಇನ್ನು ಹೋಗಿ ಊಟ ಮಾಡಬೇಕು ಅಷ್ಟೇ. Okay okay, no problem. Thank you so much support ಮಾಡಿದ್ದಕ್ಕೆ, ಆಯಿತಾ? ಪಲ್ನೆ ತುಕ ಬರಲ್ಲ. Bye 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 bye. ಎಂಚ ಸರಿ ಕೇಂಡ ನಿಗ್ಲೆ ಭಜನೆದ ಲಗನೆ ಕೇಂಡವು. ಅವರ ಬಾಯನ್ನು ನೋಡಿ 200% ಒಣದಿದೆ. ವಿಸಿಲು ಹಾಕುವಾಗ ದಾದಾ ಎಂತ ಮಾರೆ, ನೀವು ಈಗ ಹೇಳಿದ್ರಿ ನಿದ್ರೆ ಬರ್ತಾ ಅಂತ. ಪಲ್ಯ ತೂಕ. ಓಕೆ ಓಕೆ. ಚಮಕ್ಕು ಚಂಪು ಜಗತ್ತಿನ 8ನೇ ವಿಸ್ಮಯ. ಈರು ಬಾಯಿಡ್ರೆ ಬಾಯಿರ್ದೇ ವಿಸಿಲು ಪಾಡುನತ್ತೆ. ಬೊಕ ಹೋಲ್ತಾ ಬರೀಟ್ಕೊಳ್ಳೊಂದು ಎಲ್ಲ ಪಡೊಂದುಲ್ಲೇರ ಯಾನ್ ಒರಿಯಪ್ಪು. ಸ್ವಾಮಿ ಅಯ್ಯಪ್ಪ ಶರಣಮಯ್ಯಪ್ಪ ಅಂದೆ. ಅವರ ಬಾಯನ್ನು ನೋಡಿ 200% ವಿಸಿಲ್ ಹಾಕುವಾಗ ಅವನದಲ್ಲಿ ದಾದಾ ದಾದಾತು. ಅಂದೆ ಅಂದ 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 ಆ ಪಕ್ಕಡೆ ಟೈಮ್ ಉಪ್ಪುನಾಗ ಅಂಚನೆ ವಿಸಿಲ್ ಪಾಡೊಂದು ಉಪ್ಪುನು ವಿಸಿಲ್ ಮಾಸ್ಟರ್. ಅಯ್ಯೋ ದೇವರೇ. ಬನ್ನಿ ಗೆಳೆಯರೇ, ಬನ್ನಿ ಗೆಳತಿಯರೇ, ಇರೆಗ್ ಬಸಟ್ಟು ಪಾಡೊಲಿ ಅತೆ. ಬಸಟ್ ಪಾಂಡ ಪೂರ ಅಂಚಿ ತೂಯೆರು ಒಂದು ಏರು ವಿಸಿಲು ಪಾಡೊಂದುಲ್ಲೆರ್. ದಾರಿ ಕಾಣದಾಗಿದೆ ಕರೆಕ್ಟಾ? ಏರು ಪಾಡ್ದಿನಿ ಎಂದು ಗೊತ್ತಾಯ ಬಲ್ಲೆ. ಅವ ಅಂಚ ಬರ್ಪುಜಿ ಎಂಕ್ ಮಲ್ಲ ವಿಸಿಲ್ ಬರ್ಪುಜಿ. ಇಂದು ಎಲ್ಲಿಯ ವಿಸಿಲ್ ಮಾತ್ರ ಪದ್ಯ ಬನ್ನಿಯರೆ ಅಂಚ ಬರ ಅಲ್ವಾ ಅಣ್ಣ? ನಿಜ ತಾನೇ? ಹೌದೌದು, ನಿಜ. ಅಲ್ಲ, ಮಾಸ್ಟರ್ ಅಲ್ಲ ನಾನು, ಹಾಗೆ ಸ್ವಲ್ಪ ಕಲಿತು ಮಾಡೋದು ಅಷ್ಟೇ. ಅದು ಸರಿಯಾಗುವುದು ಸರಿಯಾಗುವುದಿಲ್ಲ, ಸ್ವಲ್ಪ ಸ್ವಲ್ಪ ಆಗ್ತದೆ. ಒಂದೆರಡು ಲೈನ್ ಕರೆಕ್ಟ್ ಬರ್ತದೆ, ಮೂರು ಲೈನ್ ಕರೆಕ್ಟ್ ಬರ್ತದೆ. ಕಾಫಿ ರೈಟ್ ಬರ್ಪುಜ ನೆಕ್. ಇಂದೆಕ್ ಬತ್ತನ ತುಕ ಏರಿಗೆ ಪಾಡು ತೂಕ ಕಾಪಿ ರೈಟ್ ಹಾಕುದು. ಎಲ್ಲ ತೂಡು, ಎಲ್ಲ ಗೊತ್ತಾವು. ಅವು ಉಂಡು ಶಬರಿಮಲೆತ ಪದ್ಯ ಕಾಪಿರೈಟ್ ಉಂಡು. ಮುರಣಿ ಒಂಜಿ ಪಾಡ್ರೆ ಟ್ರೈ ಮಂತೆ. ಇತ್ತೆ ಎಂಕ ಲಚ್ಚು ಬ್ಲಾಗ್ಸ್ ಐಡಿಯಾ ಕೊಡ್ತೀರಾ? ಒಂಚೂರು ಟೆಂಪ್ ಅಂದ್ ಮನ್ಪೆ ತೂವೊಡು ನಾನು. ಕಾಣಿಸದೆ ಕಲ್ಲು ಕಲ್ಲಿನಲ್ಲಿ ಕನ್ನಡ ನುಡಿ. ಅದು ಎಲ್ಲಿಂದ ಸೌಂಡ್ ಬರ್ತದೆ ಅಂತ ಗೊತ್ತಾಗುದಿಲ್ಲ. ಹೌದು, ಅದೇ ಕರೆಕ್ಟ್. ಅದು ನಮ್ಮ ಇವನಿಗೆ ಗೊತ್ತುಂಟು, ನಮ್ಮ ಕೀರ್ತನಿಗೆ ಗೊತ್ತುಂಟು. ಅವ ಕೇಳಿದ್ದು ಅದು ಹೇಗೆ ಮಾಡುದು ನೀವು ಅಂತ. ಅವರನ್ನು ಊರಿಗೆ ಬಂದರೆ ಮೇಲೆ ಟೆಸ್ಟ್ ಮಾಡಬೇಕು. ಹೌದೌದು, ಟೆಸ್ಟ್ ಮಾಡ. ನಾನೇನು ನಿಮ್ಗೆ ಮೋಸ ಮಾಡಿ ಏನು ಮಾಡಲಿಕ್ಕೆ ಉಂಟು ಸರ್? ನನಗೆ ನಮ್ಮ ಕಂಟೆಂಟ್ ಎಲ್ಲ ಒರಿಜಿನಲ್ ಇದೆ ನೋಡಿ. ನಾವೆಲ್ಲ ಕಾಪಿ ಮಾಡಲ್ಲ. ನಮಗೆ ಎಲ್ಲಿ ಕಂಟೆಂಟ್ ಸಿಗ್ತದೆ ಅದನ್ನು ಮಾತ್ರ ಮಾಡಿ ಹಾಕುವುದು ಮತ್ತು ನಮ್ಮ ಓನ್ ಕಂಟೆಂಟ್ ಮಾಡೋದು. ಇನ್ನೊಬ್ಬರನ್ನು ಕಾಪಿ ಮಾಡಲಿಕ್ಕಿಲ್ಲ. ಇನ್ನೊಬ್ಬರನ್ನು ಇನ್ನೊಬ್ಬರನ್ನು ಇನ್ಸ್ಪಿರೇಷನ್ ಆಗಿ ತಗೊಳ್ಬೋದು. ಯಾಕಂದರೆ ಅವರು ಏನಾದರೂ ಮಾಡಿದರೆ ಅದನ್ನು ನೋಡಿ ಅದರಿಂದ ಕಲಿತು ಹಾಗೆ ನಾವು ಸಹ ಮಾಡಿ ತೋರಿಸ್ಬೋದು. ಅದರಿಂದ ಏನು ಪ್ರಾಬ್ಲಮ್ ಇಲ್ಲ. ನಮ್ಮದೇ ಒರಿಜಿನಲ್ ಇರಬೇಕೆಲ್ಲ. ಅವ್ರದ್ದು ಎಂತ ಕದೀಲಿಕ್ಕಿಲ್ಲ. ಅವ್ರದ್ದನ್ನು ನೋಡುವುದು, ತಿಳಿದುಕೊಳ್ಳುವುದು ಅಷ್ಟೇ. ಬೆಲ್ಲಿ ಕಾಲುಂಗುರ ಮೂವಿ ಅನ್ನೋದ್ರೆ ಹೌದು ಅಲ್ಲ? ನಿನಗೆ ನನಗೆ ಚೇರ್ನ ಅಡಿಯಿಂದ ಸೌಂಡ್ ಬರ್ತದೆ. ಚೇರ್ನ ಅಡಿಯಿಂದ ಅಷ್ಟು ಸೌಂಡ್ ಬರಲ್ಲಪ್ಪ. ಬಂದರೆ ಒಮ್ಮೆ ಬರ್ಬೋದು. ಅಯ್ಯೋ ದೇವರೇ. सुहेल, सॉरी यार, कल सुबह आने का उधर उधर एक कारपेट क्लीनिंग है। छोटा जगह है कारपेट क्लीनिंग करने का, विला में थोड़ा काम है उधर। ओके, कल वहां पर आने का विला में। ओके। ಆ ಪದ್ಮನ ಪಾಂಜಿ ಮೇಲದ ಬರೀತಿದ್ಯಾ ರೆಡ್ಡಿ ಅಂತ? ಅರೆ ಪಂಡ ಆತನ ಅಕ್ಲೆಗೆ ಕಡೆ ಅಕುಲೆಲ್ಲ ವೇಟ್ ಮಾಡ್ಬಾರ್ದು. ಮೇಲ್ಲ ನಮ್ಮ ಕನ್ಫರ್ಮ್ ಅಂತದೆ ಆಲ್ರೆಡಿ. ಅಡೆ ಎರಡು ಜನ ಕಡಪುಲ್ಲ ಬೊಕ್ಕೋಲ್ ತನ್ನ ಒಂಜಿ ಕಮ್ಮಿ ಅನ್ಪುಲ್ಲ ಗೊತ್ತಾ ಜಬಲಲ್ಲಿದ ಮಿನಿ. ಅದು ಈ ಕಡೆ ಕನ್ಫರ್ಮ್ ಅಂದಿರತ್ತೆ. ನಾನು ಇತ್ತೆ ಹೋಳು ಅಕುಲು ಪತ್ತೆ ಅಂಡೆ ಜೆತ್ತುದು ಬೇರೆ ಅವಳ ನಮ್ಮ ಪಂಡದ ಪೂರ ಇಮೇಲ್ ಪೂರ ಮಂತಾದ. ಮತ್ತೆ 12 ಒಂಜಿ ಕೇಳ್ನೆ ತುಡೆ. Okay, Rakshan, good night. Okay Sampu, ನೀವಾದರೂ ಬನ್ನಿ. ಪ್ರಿಯಾಂಕಾ, ಎಲ್ಲಿಗೆ ಓಡುವುದು? ಓಡಿಗೆ ಒಬ್ಳಿಗೆ ಬೇಜಾರಾಗ್ತದೆ. ಹೌದೌದು ಹೌದು. ಸಾಕು, ನಾವು ಇವತ್ತು ಬಂದ್ ಮಾಡುವ, ಆಯಿತಾ? ಗಂಟೆ 3 ಆಯ್ತು. ಇನ್ನು ಮಲಗಬೇಕು. ನನಗೆ ಸಹ ಮಲಗಲಿಕ್ಕೆ ಉಂಟು. ಸ್ವಲ್ಪ ಇದು ನೋಡಿ, ವಿಡಿಯೋ ಇದು ಮಾಡಿ ಮತ್ತು ಮಲಗುವುದು. ಇನ್ನೊಂದು ಅರ್ಧ ಗಂಟೆ ತೋರಿಸ್ತಾ ಉಂಟು. 89% ಆಯಿತು. ಸೊ ನಿಮಗೆ ನಿದ್ರೆ ಬರುವುದಾದರೆ ನೀವು ಮಲಗಿ. ನಾಳೆ ಸಿಗೋಣ. ನವೀನ್ ಅಣ್ಣ, ಗುಡ್ ನೈಟ್. ಎನ್ನ ಆಶೀರ್ವಾದ ಏಪಲ ಉಪ್ಪುಂಡು. Okay okay, thank you so much ಅಣ್ಣ ಇರೆ, thank you so much. ಪ್ರಿಯಾಂಕರ್ ಅವರೇ, bye, good night, sweet dreams, take care bro. Thank you so much, thank you so much, thank you so much Rakshan. Bye bye, good night. ಸಂಪತ್ತಣ್ಣ, ಪ್ರಿಯಾಂಕರ್ ಅವರೇ, ಎಲ್ಲರಿಗೂ ಗುಡ್ ನೈಟು. ನಾನು ಸಹ ಬಂದ್ ಮಾಡ್ತೇನೆ. ನನಗೆ ಸ್ವಲ್ಪ ಮತ್ತೆ ನಿದ್ದೆ ಎಲ್ಲ ಬರ್ತಾ ಉಂಟು. ಮತ್ತು ಅದನ್ನೊಂದು ಕ್ಲಿಯರ್ ಮಾಡಿ ಮತ್ತೆ ಮಲಗ್ತೇನೆ. ನಾಳೆ ಸಿಗುವ ಸರಿಯಾದ ಸಮಯಕ್ಕೆ. ಇಷ್ಟೊತ್ತಿಗೆ ನೀವೆಲ್ಲ ಮೆಸೇಜ್ ಮಾಡಿ ನನಗೆ ಸಪೋರ್ಟ್ ಮಾಡಿದ್ದೀರಾ. ನಿಮಗೆಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳನ್ನು ಹೇಳುತ್ತಾ ಇವತ್ತಿನ ಕಾರ್ಯಕ್ರಮವನ್ನು ಇಲ್ಲಿ ಮುಗಿಸುತ್ತಿದ್ದೇವೆ. Thank you, bye bye.